ముందు అలా అంచేనే ముంతల ఇటు పడి నడుతా అలా అవులే నడుతా తించా అవుతే కవడడా ఏ ఏ ఆదిత్యకి ఇంటి వరకు ಜಾತ ಅಮ್ಮಯ್ಯನಿ ಮಾತ್ರೆ ಬರ್ತೀನಿ ಅಜ್ಜಿ ಮಾತ್ರೆ ಕೇನು ನೆಜ್ಜಿದೆ ಚಿನ್ನ ಅವಸ್ಥೆನಮ್ಮ ಅಮ್ಮ ರಡ್ಡು ಕೊಡ್ತದೆ ತೊಂದ್ರೆ ಇಂಚಿನ ವಸ್ತೆ ನೆನಪಿತ್ತನಲ್ಲ ದೇತೋ ನೆಜ್ಜಿದೆ ಎಂಚಿನ ಮಾರೆ ಎಂಕ ನೆನಪು ಉಪ್ಪು ಜತ ಶೋಭಾ ಹಾಯ್ बघा मस्त दिनांडा तू अंद मस्त दिनांडा तू अंद ಬಾರಿ ಬಿಸಿಯಾ ದಿನೋಲ ಅಮ್ಮಲ್ಲಿ ಎತ್ತಂಬಾರ ನಿಂಗೆ ಮರದಿಗೆ ಹೆಂಗೆ ಮುಲ್ಕುಲ್ ಸೆಕೆ ಪುಡಿ ಯಾಕಂದ್ರೆ ನೆಟ್ಟಿ ಕೊಂದಿದ್ದು ಕಾತ್ ಸಾಕ ನಿಂಗೆ ಬೊಕ್ಕ ಮುಲ್ಪ ಕಂಡಿದವರಿಗೆ ಬರ್ಬೇದ ಅದನ್ನ ನೆಟ್ಟ ದಿಕ್ಕು ನಿಂಗೆ ತೋಜುನ ಸೆಕೆ ಪುಡು ಎಂಕಲು ಮಾರ್ನಿಂಗ್ పోదు ఈవినింగ్ ಬರ್ತೀನಿ ಮಾನಸ ಅಂದ ವಾಟರ್ ಪಾರ್ಕ್ಗ ಶೋಕುಂಡ ಅಜ್ಜಿ ದಾದ ಬಂಡ ಅಜ್ಜಿ ಕೊಂಡ್ರ ಕುಟ್ಟಿ ಓಲಲ್ಲ ಶೋಭಾ ಬಯ್ಯ ಬಲ ಮಗ ಬಂಡೆ ಯಾವಣ್ಣ ಬಯ್ಯ ಬರ್ಪೆ ಮಧ್ಯಾಹ್ನ ಬರ್ತಿತ್ತೀರಿಯಾ ಐಕಾರ್ ಬಂದ್ಬಿಟ್ಟು ಬಯ್ಯ ಬಲ ಮಗ ಸೂಪರ್ ಐನು ತೈವ ಓರಿ ಒಬ್ಬದು ಯಾವರ ವನಸ್ಪುರ ಅಕಲ್ನೇನಾ ವನಸ್ಪುರ ಇರ್ನ ಅಕಲ್ನೇನೆ ಬರೀ ಬರ್ತಿತ್ತಲ್ಲಿಯ ಮಧ್ಯಾಹ್ನ ಹುಸೇನೆಂಕ್ ಮಾತ ಬರ್ತಿತ್ತೇರು ಬೊಕ್ಕ ಕೂಡ ಹೊಸ ಜನ ಮತ್ತೆ ಎಂಟ್ರಿ ಆಯ್ರಿ ಬಯ್ಯ ಬರ್ಬೇಕು ಸೆಕೆಯ ಇಚ್ಚಿ ಕಾಲಿ ಪೀಸ್ ಮಾರ್ಲ ಗೊಬ್ಬರ ಪೂರೆಟ್ಲುಂಡಾ ನಿಕ್ಲೆಗ ನೈಟ್ ಕವಿತಾ ಒಲ್ಲಲ್ಲ ಅಚ್ಚು ಬರ್ಬಿಸಲ್ಲ ಪಂತಯ್ಯ ನೀನು ಮನ್ಪಂದು ನನ್ನ ಜಾತ್ರೆ ಮುಗಿಂಡತೆ ಬಲೆ ಬಂತದು ಹಾವು ಬಂತ ಎಡ್ಡೆ ಉಂಟು 10 ಮುಟ 10 ಮುಟ ಐನದು ಕೊರ್ನಲ ಐನತವ ಕೊರ್ನಲ ಬೇಜಾರಿಜ್ಜಿ ಬೈಜಲ ಕುದ್ರೊಳಿರ್ದು ಅಪ್ಪಲೆ ಕಡ್ಬೋತೀರು ಕಾಂಡೆ ಆಲ ಅಮ್ಮನಗಳು ಮಾತ ಬೋದಿಡೆ ಪೋತೀರು ಒಡೆಗ ಉಚ್ಚಿಲ పోదు ಬೈಜ್ಜರ ಇದು ಕೊಡ್ತು ಕುಳ್ಳು ಜರಗಳು ಬತ್ತಿಪ್ಪೊಡು ಬೇಗ ಬರ್ತೀರ ಪಂಡಲ ಅಂದ ಐದು ರಾತ್ರಿಡ ಕುಲ್ವರಾಲು ಬರ್ಬೇರಿತ್ತು ಅಂತ ಬರ್ತು ಉಂಟು ಅಜ್ಜಿ ಬರು ಈ ಫೋನ್ ಅಂತ ನಾಚುಗು ಕೋರಿಯಾ ಅತ್ಯ ಅಚ್ಚು ಕಾಲ್ ಮಂತಾನೆ ಕವಿ ಕಾಲ್ ಮಂತಾನ ಕವಿತಾ ಕಾಲ್ ಮಂತಾನ ಬರ್ಪಿಜ್ ಬಂಡಾಲ ಈತ ಬರ್ತು ಕುಲ್ಲು ಸೇರಿ ಹಾಕಲು ಕುದ್ರೋಲಿಡು ಸೆಕೆ ಮೆಸೇಜ್ ಯಾಪ ಇತ್ತೇನಾ ಕುದ್ರೋಡಿಲ್ಲ ಇಲ್ಲ ಎಂಗ್ಳು ಬಣ್ಣ ಉಚ್ಚಿಲ ಬೋದ ಇದೆ ನಂದು ಕಾಲ್ ಬರ್ತಿಲ್ಲ ನೋಟಿಫಿಕೇಶನ್ ಟಿ ಬಂದ್ಬಿಡಿ ಅಂದ
ಬರ್ಪುಡು ಬರ್ಪೇರು ಅಂತೇಳಿ ಪ್ರೋ ರೈಡರ್ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಏ ಶೋಭಾ ಲೈಕ್ ಕೊರಿಯನಾ ಕಿಶೋರ ಹಾಯ್ ಭಾರಿ ಅಪರೂಪ ನಾನೇ ಮಾರ ಇನ್ನು ಪೋತು ಜನ ಕುದ್ರೊಳಿ ಪಾರಿಜ್ಜ ಅಜ್ಜಿಗೆ ಬಾರಿ ಜನ ಬರ್ಪುಡಿಯ ಪಾಪ ಬರ್ತೇನೆ ಕುದ್ರೊಳಿ ಪೋತು ಜನ ವನಸಾಂಡೆ ವನಸ್ಸು ಆಂಡ್ ಕೊರಿಯಾ ಕಿಶೋರ್ ಲೈಕ್ ಕೊರು ಯಾನು ಇಜ್ಜಂಡಿ ದಾನಿ ದೂರ ಓದಿತ್ತ ಈ ದೂರ ಓದಿತ್ತ ಇತ್ತೆ ಬಿದ್ದಾಡಿನ ಓ ಇತ್ತೆ ಬಿದ್ದಾಡಿನ ಮಾತ ಪೋತೇರೆ ಹಿಂಗಾಗಿ ಮಾತ ಪೋತೇರೆ ಅಲ್ಲ ಈ ಜನ ಉಂಡತ್ತ ಗುಡ್ ನೈಟ್ ಒಂದೊಂದೇ ಬರ್ಪುನಿ ಕಾಡಿ ಮಧ್ಯಾಹ್ನ ಬತ್ತೆ ಮಧ್ಯಾಹ್ನ ಗುಡ್ ನೈಟ್ ಅನ್ನೆ ಅನ್ನು ಪೂಜಾರಿ ಅರೆ ಗುಡ್ ನೈಟ್ ಗುಡ್ ನೈಟ್ ಲೈಕ್ ಕೊರ್ಲೆ ಒಂಜಿ ಈ ಜನ ಬರ್ಪುನಿ ಗುಡ್ ನೈಟ್ ಬನ್ಪುನಿ ಅಂದ್ ಬರ್ಪಿನಿ ಈಗ ಗುಡ್ ನೈಟ್ ಬಂಪಿನಿ ಬಕ್ಕ ಮುಳಿ ಇಜ್ಜೇರ್ ಬನ್ಪಿನಿ ಯಾನ್ ಅರಮನೆ ಎತ್ತ ಅದೇ ಶೋಭಾ ಯಾನ್ ಅರಮನೆ ಎತ್ತ ಒದ ಸಂಡೆ ಲೈಕ್ ಕೊರ್ದು ಆತನು ಓಲ್ ಹೆಂಗ್ ಬೈಜ್ಜಿ ಕನ್ನ ಚಾ ಎಫೆಕ್ಟ್ ಅಂದ್ ಉಳ್ಳೇರ ಮುಲ್ಪ ಮಾತ ಉಳ್ಳೇರು ಅವು ರೈಡರ್ ಪ್ರೋ ಉಳ್ಳೇರು ರೈಡರ್ ಪ್ರೋ ಇನಿ ಬರ್ವೇರಿ ಇನಿ ಬಂಡ ಇನಿ ರಾತ್ರಿ ಜಲಕ ಕೆಲರು ಪೋಪೇರು ಕೆಲರು ಪೋಪುಜೇರು ಕನ್ನ ಚಾಗೇರು ಶೋಭಾ ಓಲಾರು ತೂವರನೆ ಇಜ್ಜರು ಶೋಭಾ ಓಲಾರು ತೂವರನೆ ಇಜ್ಜಿ ಆ ಲೈವ್ ಮಂತನ ತಾಳ್ ತೂಪುನು ವನಿತೀನಿ ಬರುವಲ್ಲ ಇನಿ ಯಾಕ್ಲೆ ಬುದ್ಧಾರಿಗೆ ಆತ ವನಸಾಂಡಿ ವನಸಾಂಡ್ ಕಿಶೋರನ್ನ ಯಾನ್ ಒಳ್ಳೆ ಊರುಡೆ ದಾದ ಸ್ಪೆಷಲ್ ಎಂಗ್ಲೆ ಕೊಕ್ಕ ಲಾಸ್ಟ್ ಆತ ಜಾತ್ರೆ ಅಂಜನಿ ಮಂತೀನಿ ಒಲ್ಪ ಊರಿಗೆ ಶೋಭಾ ಮ್ಯಾಮ್ನ ಇರಿ ಇತ್ತೆಡ ತೂತುನೆಜ್ಜ ಶೋಭನು ಓಲುಂದು ಅಲ್ಲ ಊರು ಬಂಟ್ವಾಳ ಕೋರಿಂಡು ಸಾರ್ ಮಂದಿ ಮೆಗ್ದಿ ಆಸತ್ರೆ ಪೋದು ಬಂದಾಗ ಅತಿ ಶೋಭ ಹೆಂಗ್ ದಿನೋಲ ಪಾರುಂಡಿಯ ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿತ್ತು ಸಮೋಸ ಹಾಯ್ ಹೇಗಿದ್ದೀರಿ ತುಂಬಾ ಸಮಯ ಆಯ್ತು ನೋಡದೆ ಕೊಕ್ಕ ಸೈತುಂಡ ಜೀವದನ ಎಂಕುಲ್ ಮುಟ್ಟೆ ಜೀವತ್ತಿರದ ಅದನ್ನ ಅಂಗಡ್ಡು ಇತ್ತೆ ಸೈದಿತ್ತನು ಎಂಕ್ಲೆಗ್ ಇನಿರ್ದು ವೆಜ್ 9 ದಿನ ತಿರುಪತಿ ಬಬ್ಬರ ಅಂಜನ ಪ್ರೀತಿಯಲ್ಲಿ ಮೋಸ ಅಕ್ಕ ಹೇಳಿ ವನಸಾಂಡ್ ಪ್ರೋ ರೈಡರ್ ಯಾನ್ ಚಾನಲ್ ಆಯ್ನ ಇಜ್ಜಾವೆ ಬೇಜಾರ್ ಮನ್ಪುರ್ಚಿ ಅಂತ ತೂಪೇವೆ ಶೋಭಾ ಲೈಕ್ ಕೊಡಿ ಕಜಿಪು ಕೊಕ್ಕ ಎಂಕು ಗೊತ್ತೇ ಇಜ್ಜಿ ಶೋಭಾ ಹಬ್ಬ ದೇವರ ಲೈಕ್ ಡನ್ ಥ್ಯಾಂಕ್ ಯು ಆಯ್ತಾ ನಿಕ್ಲೆ ಸೈತಿನ ಕೋರಿಲ ತಿನ್ಪಾರಿ ಬೊಕ ನಿಕ್ಲೆ ಜೀವ ನಾಗಿ ತಿನ್ಪುನ ಅಂದ ಜೀವ ಅಗ್ಗದೆ ತಿನ್ಪುನ ಎನ್ ಟೀಚರ್ ಅಂಡ ಸಿಲ್ ಪನ್ಪುನಿ ಅನ್ನ ಅದಾಗಿ ಲೈಕ್ ಕೊರಿಯೇ ಲೈಕ್ ಕೊರಿ ಐವಾಗೆ ದಾದಿ ಅಯ್ಯವ ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿತ್ತು ಸಮೋಸ ಅಕ್ಕ ನಮ್ಮ ಅಣ್ಣ ಸತ್ತೋಗಿ 6 ದಿವಸ ಆಯ್ತು ಅದಕ್ಕೆ ನಾನು ಬಂದಿಲ್ಲ ಓ ಹೌದಾ ಯಾರಣ್ಣ ಇವ್ರೆ ಓ ಇರು ಟೀಚರಾ ಶೋಭಾ ಮೇಡಮ್ ಜೀವದೇನು ಕೆರ್ದು ತಿನ್ಪುನಿ ಹೆಂಗು ಲಂಚನೆ ಮಂತೀನಿ ಸೈತಿನ ಒಲ ಬೂರ್ದಿರ ತಿಂದಿನ ಹತ್ತನಿ ಕಲಾಕ ಯಾನಂಚ ತಿನ್ಪುಜಿ ಉಂತಲೆ ಮಾತ ಇತ್ತೆ ಒಂಜಿ ಪರಬ್ ಬರೋಡು ಬರ್ಪುಣಿತ್ತೆ ಮೊರ್ಡೇನಜ್ಜಿ ಪ್ರೋ ರೈಡರ್ ಪರಬ್ ಬರ್ಪುಂಡು ಮಾರೆ ಕಾಪಲೆ ಬಂತೆ ಭಾರತಿ ಮೇಡಮ್ ಪಲ್ಲೆ ದಾದೆ ಭಾರತಿ ಮೇಡಮ್ ಪಲ್ಲೆ ಪರಬು ಓ ದೊಡ್ಡ
ನೀ ಇಂಕ 50 ರೂಪಾಯಿ ಲೈಕ್ ಬಿಡ್ದುನಾ ಶೋಭಾ ಜನ ಕಮ್ಮಿಯಾ ಅವರು 50 ರೂಪಾಯಿ ನಥಿಂಗ್ ಪಲ್ಲೆ ಮಾರ ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿತ್ತು ಸಮಸ್ಯೆ ನಮ್ಮ ಅಣ್ಣ ಅಂದರೆ ನಮ್ಮ ತಾಯಿಯ ತಾಯಿಯ ಮಗ ಅವನಿಗೆ ಕಿಡ್ನಿ ಲಿವರ್ ಎರಡೂ ಹೋಯ್ತು. ಓ ಹೌದಾ, ಪಾಪ ಮಾರೆ. ಅದಕ್ಕೆ ಹೇಳುದು ಫಸ್ಟಿಗೆ ನಾವು ಅದನ್ನೆಲ್ಲ ಜಾಗ್ರತೆ ಮಾಡಿ ನೋಡಬೇಕು. ನಮ್ಮ ಮನೇಲಿ ಹಾಗೆ ಆಗಿತ್ತಲ್ವಾ. ಈಗ ನಾವು ಮದ್ದಿಗೆ ಅದು ಸ್ಟಾರ್ಟಿಂಗ್ ಫಸ್ಟ್ ಸ್ಟೇಜ್ ಅಮ್ಮಂದು, ಆದರೆ ಈಗ ಪರವಾಗಿಲ್ಲ, ಆಪರೇಷನ್ ಎಲ್ಲ ಆಯಿತು. VRG ಕೋಟಿಯನ್ ಹಾಯ್ ಶೋಭಾ ಎಬೋ ಅಲ್ಪ ಲೈಕ್ ಸೋ ಎಂಚ ಹೆಂಗೆ ಗೊತ್ತಿದೆ ಶೋಭಾ. ಅಯ್ಯೋ ತೋರ್ಬಾ ಇಮ್ಮ ಉಪ್ಪುನು ಮೂಜಿ ಜನ. ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿ ಇತ್ತು ಸಮೋಸ ಯಾವ ಅಣ್ಣ ಅಂತ ಕೇಳಿದ್ದೀರಾ, ಅದಕ್ಕೆ ಹಾಗೆ ಹೇಳಿದ್ದು ನಮ್ಮ ತಾಯಿಯ ಮಗ ಅಂತ ಹೇಳಿ. ನಿಮ್ಮ ತಾಯಿಯ ಮಗ ಅಂದ್ರೆ ನಿಮ್ಗೆ ನೀವು ಕೂಡ ಅವರ ಮಗ ಅಲ್ವಾ ಶೋಭಾ ಅಜಿಪ್ಪ. ಪಾಪ ಐನಿಕ್ ಜಾಗ್ರತೆ ಮಲ್ಪೊಡು ಅಂದಿ ಅನ್ನು ಪೂಜಾರಿ ನಿಜ ಜಾಗ್ರತೆ ಮನ್ಪೊಡು ದಾದ ಮನ್ಪುಂಡು ಪಲ್ನೆಗೆ ಪರಿಸ್ಥಿತಿ ಹಂಚೊಪ್ಪುಂಡತೆ ಅದ ಶೋಭಾ. ಓ ಅಜ್ಜಿ ದೊಡ್ಡ ಕಿದರೆ ಹೊರ ಬಲೆ ಮಾರ್ರೆ ಮಧ್ಯಾಹ್ನ ಪಾನ ಬಂಡಿರ ಬಯ್ಯ ಬರ್ಪ ಬಂಡದು ಶೋಭಾ ಎಂಕ್ ವಿಚಿತ್ರ ಪುನ ಐವ ಎಂಚ ಉತ್ತಿಜ್ಜಿಯ ಫಸ್ಟ್ ಟೈಮು ದಾದ ಅಜ್ಜಿಪ್ಪ ಪ್ರೋ ಏನ್ ನೆಗಡದು ನೀವು ದಾಯದಲ್ಲಿ ಪುನಿ ಆಜಿಗೆ ಮುಪ್ಪ ಪಾಡಡು ಸೊನ್ ಪಾಪ ನಿಂಗೆರ ಪುನ ಹೆಂಗ್ ಗೊತ್ತುಂಡೆ ಹೆಂಗ್ 90 ಇತ್ತ 60 ಬರ್ಲೇವೆ ಅವ ಎಂಚ ಶೋಭಾ 4 ಜನ ಪ್ರಿಯ ಬತ್ತದ ಲೈಕ್ ಹೋದ್ ಪೋಯರ ಅದು ಮಸ್ತ್ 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 ಥ್ಯಾಂಕ್ಸ್ ಅವೇ ಏರ್ ಕೊರಿಯರ್ ಹಾಕ್ಲಿ ಮುಪ್ಪ ಪಾಡ್ಲೆ ಅಡಿಗೆ ಸೊನ್ ಪಾಪ ವಿಚಿತ್ರ ಆಯ್ತಾ ಶೋಭಾ. ಹೆಂಗ್ ಜನ ಮಾತ್ರ ಒಂಜಿ ತೋಚ್ಪವನು ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿತ್ತು ಸಮೋಸ. ಕಿಡ್ನಿ ಲಿವರ್ ಹೋಗಿದ್ದು ಹೀಗೆ ಅಂದರೆ ಎಣ್ಣೆ ಕುಡಿದು ಜಾಸ್ತಿ ಆಯಿತು. ಎಣ್ಣೆ ಕುಡಿದವರಿಗೆ ಹೇಳಿದರೆ ಏನು ಅರ್ಥ ಆಗುವುದಿಲ್ಲ. ನಿಜ ನಿಜ ಆ ಮೂರ್ತಿಯಲ್ಲಿ ಮೋಸ ಇವರ ನೀವು ಹೇಳುದು ನಿಜ. ಈ ಕುಡಿತದ ಚಟ ಅಂದೆ ಎಂತ ಗೊತ್ತುಂಟಾ, ಲಿಮಿಟ್ ಇರುವುದಿಲ್ಲ ಅವರಿಗೆ. ಅವರಂದ್ರೆ ಒಮ್ಮೆ ಕುಡಿದ್ರೆ ಅದು ಸಾಲಲ್ಲ, ಅವರು ಇನ್ನೂ ಕೂಡ ಅದನ್ನು ಕುಡಿತಾ ಇರ್ತಾರೆ. ಅದೇ 90 ಲೈಕ್ ಹೆಂಗ್ ಗೊತ್ತಿಜ್ಜಿ ಅನ್ನ ಪೂಜಾರಿ ಎಂಚ ಬತ್ತನು ಈರ್ ಕೊರ್ನಿಯ ಹೆಂಗ್ ಏರು ಕೊರ್ನಿ ಮಾರೆ ಕೊರ್ನಾಕ್ಲೆ ಮಸ್ತ್ ಧನ್ಯವಾದ ಮಾರ್ರೆ. ಅದು ಎಂಚ ಬತ್ತನು ಶೋಭಾವು ಅಲ್ಲ ಜನ ಇಜ್ಜೇರಿ ಹೆಂಗ್ ಬೆಚ್ಚಾಪುಣ್ ಶೋಭಾ ಬಾಲ ದಾದ ಮಾರೆ ಟು ಫೇರ್ ಸಾಂಗ್ ರಿಕ್ವೆಸ್ಟ್ ಆದ ಪದ್ಯ ರಿಕ್ವೆಸ್ಟ್ ಬಂತಂದಿಲ್ಲ ನಿಗುಲು ದಾದ ಮೆಸೇಜ್ ಆಗಿಡು ಸಿಸ್ಟಿಗೆ ನನ್ನ ಮುಪ್ಪ ಪಾಡ್ಲಿ ಮುಪ್ಪ ಈರ್ ಪಾಡ್ಲಿ ಸೊನ್ ಪಾಪುಡು ಇಂದ ಆದ ಲೈಕ್ ಅಜ್ಪ ಲೈಕ್ ಬುಡ್ದಿನದ ವೈ ಸಬಾ ಪೂರ ರೈಡರ್ ಇದಿಪ್ಪು ಏನೆಯಾ ಪೂರ ರೈಡರ್ ಎಂಚ ಆಪಿನಿ ರೈಡರ್ ಡಪ್ಪುನು ಒಂಜೇತ ಅವೆಂಚ ರೈಡರ್ ಆಪಿನ್ಯಾ ಪ್ರೋ ರೈಡರ್ ಆದಿ ಪ್ರೋ ರೈಡರ್ ಅಜಿಪ ಎಂಚ ಕೊರ್ಪುನ ಆರು ಒಂಜೆ ಕೊರ್ಪುನತ ಒಂಜಿ ಚಾನಲ್ದಾಗ್ಲಿ ಒಂಜಾತ ಅವೆಂಚ ಓಲರ್ ರೈಡರ್ ಒಂಚೂರು ಪಲ್ನೆಗೆ ಈರ್ಕೊರ್ನ್ಯಾ. ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿತ್ತು ಸಮೋಸ. ನಾನು ನಿಮ್ಮ ಲೈವಿಗೆ ಬಂದಿದ್ದಕ್ಕೆ ನಿಮಗೆ ಬೇಜಾರಾಯ್ತು ಅಕ್ಕ. ನಿಮ್ಮ ಭಾಷೆ ನಮ್ಮ ಭಾಷೆ ಬೇರೆ. ಇಲ್ಲ, ನೀವು ನನ್ನ ಹತ್ರ ಕನ್ನಡ ಮಾತಾಡಿದ್ರೆ ನಾನು ಕೂಡ ನಿಮಗೆ ಕನ್ನಡ ಮಾತಾಡ್ತೇನೆ ಆಯ್ತಾ. ನಮ್ಮ ಭಾಷೆ ನಿಮಗೆ ಅರ್ಥ ಆಗ್ಲಿಲ್ಲ ಅಂದ್ರೆ ಪರವಾಗಿಲ್ಲ, ನೀವು ಮಾತಾಡಿದ್ದಕ್ಕೆ ನಾನು ನಿಮ್ಗೆ ಆನ್ಸರ್ ಕೊಡ್ತೇನೆ. ಮತ್ತೆ ನೀವು ಆ ಥರ ಮಾತಾಡಿದ್ರೆ ನಮ್ಗೆ ಏನು ಬೇಜಾರಿಲ್ಲ ಆಯ್ತಾ. ಆದ್ರೆ ನಂಗೆ ಸ್ವಲ್ಪ ಕನ್ನಡ ಬರೋದಿಲ್ಲ, ಒಂಥರ ಕಟ್ಟುತ್ತದೆ ಹಾಗೆ. ಗೋಪಾಲ್ ಕೃಷ್ಣ 60 ಲೈಕ್. ಗೋಪಾಲ್ ಕೃಷ್ಣ ಹಲೋ ಪಲ್ಲೆ ಹೇಳಿ ಕೂಡ ಮುಪ್ಪ ಕೊರಿಯ ಅವರ ಇದಾದೆ ಮುಪ್ಪ ಕೊರಿಯರಿಗೆ ಅಡಿಗೆ 90 ಆ್ಯಂಡ್ ಮೇ ಓಲೆರಾರು ದದ್ದಲ್ನೇ ಎಣ್ಣೆ ಕುಡಿದ್ರೆ ಮನಸ್ಸು ಹಾಳು, ಮನೇನು ಹಾಳು. ಹೌದು, ಓ ಮಾತಾ ಅವರು
ಹಾಳಾಗದಿದ್ರೆ ಮನಸ್ಸು ಹಾಳು. ಹೌದು, ನಿಜ ಶೋಭಾ. ದಾದಾ ಪ್ರೋ ರೈಡರ್ ತಿಳಿಪುನಿ ಈ ದಾದಂದು ಪೊಕ್ಕಡೆ ದಾದನ ತಮಾಷೆ ಮಂತೀರ್ ನೆಟ್ ಲೈಕ್ ಕೊಟ್ಟವರಿಗೆ ಥ್ಯಾಂಕ್ಸ್. ಆದ್ರೆ ಇದು ಪ್ರೋ ನೀವೆಂತ ಕೊಟ್ಟದ? ಎಲ್ಲರೂ ವೆಯ್ಟ್ ಮಾಡಿ. ಅಜ್ಜಿ ಉಂಟು, ಅಜ್ಜಿ ಹತ್ರ ಸ್ವಲ್ಪ ಮಾತಾಡಿ. ಅಬ್ಬ ರಾಜ್ಕುಮಾರ್ ಬರ್ತೀನಿ ನೈಟ್. ಅಜ್ಜಿ ನಮಸ್ತೆ ಸಹೋದರಿ, ನಮಸ್ತೆ ನಮಸ್ತೆ, ನ್ಯೂ ಜಾಯಿನ್, ಥ್ಯಾಂಕ್ ಯು. ರಾಜ್ಕುಮಾರ್ ಬರ್ತೀರ್. ಬನ್ನಿ ಬನ್ನಿ ನಮ್ಮ ಲೈವಿಗೆ, ನಿಮಗೆ ವೆಲ್ಕಮ್. తార్తుల రాజ్ప్రో దాదా తెలుపునియే ರಾಜ್ಕುಮಾರ್ ಎಂಚ ಉಳ್ಳಾರು ಯಾನ್ ಸೌಖ್ಯ ಈರೆಂಚ ಉಳ್ಳಾರು ಸೌಖ್ಯನೇ ಒನಸಾಂಡೆ. ರಾಜ್ಕುಮಾರ್ ಲೈಕ್ ಕೊಡಿ, ರಾಜ್ಕುಮಾರ್ ಲೈಕ್ ಕೊಡಿ ಆಯ್ತಾ. ಆ ತುಳುಬಾ ತಿರುವಿರಿ ರಾಜ್ಕುಮಾರ್. ಎಂತ ಪ್ರೋಸ್ ಆಯ್. ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿತ್ತು ಸಮೋಸ. ಓಕೆ ಬಾಯ್ ಅಕ್ಕ. ಇರಿ ಪ್ರೀತಿಯಲ್ಲಿ ಮೋಸ ಹೋಗ್ಬೇಡಿ, ಮಾತಾಡಿ, ಸ್ವಲ್ಪ ಮಾತಾಡಿ. ನಿಮ್ಮ ಮನಸ್ಸಿನ ಬೇಜಾರೆಲ್ಲ ನಮ್ಮ ಹತ್ರ ಹೇಳಿ, ನಿಮ್ಮ ಮನಸ್ಸಲ್ಲಿದ್ದ ಬೇಜಾರೆಲ್ಲ ಹೋಗ್ತದೆ ಆಯ್ತಾ. ಸ್ವಲ್ಪ ಇಲ್ಲಿ ನಿಂತ್ಕೊಂಡು ನೋಡಿ. ನ್ಯೂ ಮೆಂಬರ್ಸ್ ಕಮಿಂಗ್. ಎಸ್ ಗೋಪಾಲ್ ಕೃಷ್ಣ ಮಧ್ಯಾಹ್ನಡು ಒಂಜಿ ನರಮಣಿ ಇಜ್ಜಕ್ಕ ಅಂದೇ ಗೋಪಾಲ್ ಕೃಷ್ಣ ಮಧ್ಯಾಹ್ನ ಬರ್ಪುಜೇರು ಯಾನ್ ಆಂಡ್ರ ತುಕ ಉಲ್ಲೇರ ತುಕ ಐಡಿಯರ್ ಬರ್ತೀನಿ ಬತ್ತಿತ್ತೇರು. ರಾಜ್ಕುಮಾರ್ ನ್ಯೂ ಜಾಯ್ನ್. ಓಕೆ, ನೀವು ನಾನು ಇದು ಚಾನಲ್ ಉಂಟಾ ನಿಮಗೆ? ಲೈಕ್ ಕೊಡ್ತಾರಮ್ಮ. ಇಂದೇ ರಾಜ್ಕುಮಾರ್ ಇರೇಗ ಚಾನಲ್ ಉಂಡಾ? ಯೂಟ್ಯೂಬ್ ಚಾನಲ್ ಉಂಡಾ? ಬಲ್ಲೆ ನಾನು ಬ್ಲೂ ಕೊರ್ಪೆ ಯೂಟ್ಯೂಬ್ ಚಾನಲ್ ಉಂಡಾ? ಬ್ಲೂ ಕೊರ್ಪೆ ದೇ ಪ್ರೋ ಈಗ ಕೊಂಚ ಕಮೆಂಟ್ ಮಾಡ್ಲಿ ಮಾರ್ರೆ, ಹಿಂಗ್ ಚಾನಲ್ ತಿಕ್ಕೊಂದಿಜ್ಜಿರ್ನ. ರಾಜ್ಕುಮಾರ್ ನಿಮ್ಗೆ ಚಾನಲ್ ಉಂಟಾ? ನೂತ 15 ದಾದನ ಉಂಡು ಮೋಸ ನೆಟ್ ಚಾನಲ್ ಉಂಡು ನಮ್ಮನ ಅಂದೆ ಎಂಕೊಂಜಿ ಇರ್ ಸಬ್ಸ್ಕ್ರೈಬರ್ ಆತರತೆ ಎಂಕೊಂಜಿ ದಾದಾನ್ಲ ಕಮೆಂಟ್ ಮಾಡ್ಲೇವೆ ಯಾನು ಇರೆಗ್ ಯಾಲ ಇರೆಗ್ ಸಬ್ಸ್ಕ್ರೈಬ್ ಆಪೆ. ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿತ್ತು ಸಮೋಸ. ನನ್ನ ಮನಸ್ಸಿನ ನೋವು ದೇವರಿಗೆ ಅರ್ಥ ಆಗುವುದಿಲ್ಲ. ನಾನು ನಿಮ್ಮ ಹತ್ತಿರ ಹೇಗೆ ಹೇಳುವುದು ಅಕ್ಕ. ನಮ್ಮ ಕಷ್ಟ ಬೇರೆಯವರಿಗೆ ಹೇಳಿದ್ರೆ ಕಷ್ಟ ಜಾಸ್ತಿ ಆಗುತ್ತೆ ನಮಗೆ ಅಕ್ಕ. ನಿಜ ನಿಜ, ನೀವು ಹೇಳಿದ್ದು ನಿಜ ಆಯ್ತಾ. ನಮ್ಮ ಕಷ್ಟ ಬೇರೆಯವರಿಗೆ ಅರ್ಥ ಆಗುದಿಲ್ಲ. ನಾವು ನಮ್ದು ಎಂತ ಕಷ್ಟ ಉಂಟು ಅದು ನಾವೇ ನೋಡ್ಕೋಬೇಕು, ಇನ್ನೊಬ್ಬರಿಗೆ ಗೊತ್ತಾಗೋದಿಲ್ಲ. ಲೈಕ್ ಕೊರಿ ಯಾವಿ ಕೊರ್ಲೆ ದಾದವ ಹೆಂಗ್ ಗೊತ್ತಿಜಿಡಕಂತ ಗೊತ್ತ ದಾದೆ ಬ್ರೋ ದಾದೆ ದಾದೆ ಮಲ್ಪುನಿ ಚಾನಲ್ ಉಂಡಾ? 122 ಎಂಚ ಲೈಕ್ ಬರ್ತೀನಿ ಹೆಂಗ್ 122 ಎಂಚ ಲೈಕ್ ಬರ್ತೀನಿ. ಶುಗರ್ದ ಅವು ಶುಗರ್ದ ಒಂದು ಒನಸ್ ಖಾಲಿ ಬಂಜ ಜೊತೆ ಸೀಪೆ ಬಂಡದ ಗ್ಯಾಸ್ ನಲ್ಲಿ. ಹಾ ಗೋಪಾಲ್ ಕೃಷ್ಣ ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ಏನ್ ಗೊತ್ತಾ ಪ್ರೀತಿಯಲ್ಲಿ ಮೋಸ ಏನ್ ಗೊತ್ತಾ, ಈಗ ನನ್ನ ತಾಯಿಗೆ ಆಯ್ತಲ್ಲ ಅದು ನಾನು ನಿಮ್ಮ ಹತ್ರ ಹೇಳಿದಕ್ಕೆ ನನ್ನ ಯೂಟ್ಯೂಬ್ ಫ್ಯಾಮಿಲಿಯವ್ರ ಹತ್ರ ನಾನು ನನ್ನ ಕಷ್ಟನ್ನೆಲ್ಲ ಹೇಳ್ಕೊಂಡಿದ್ದೇನೆ. ಅವರಿಗೆ ಅವರು ಎಂತ ಮಾಡ್ತಾರೆ, ನನಗೆ ಸಮಾಧಾನ ಮಾಡ್ತಾರೆ. ಏನಾಗಲ್ಲ ನಿಮ್ಗೆ ಅದೆಲ್ಲ ಸಮಾಧಾನ ಮಾಡ್ತಾನೆ. ಆದ್ರೆ ಅವರ ಪ್ರೀತಿ ಉಂಟಲ್ಲ, ನಮ್ದು ಫ್ಯಾಮಿಲಿ ಅಂತ ಎಂತ ನೆನೆಸಿದ್ದೇವೆ, ಆ ಪ್ರೀತಿ ಉಂಟಲ್ಲ, ಆ ಪ್ರೀತಿ ಮತ್ತೆ ಅದು ದೇವರ ಆಶೀರ್ವಾದ ಎಲ್ಲ ಒಂದಾಯ್ತಾ. ಎಲ್ಲ ಪ್ರೇ ಮಾಡಿದ್ದಾರೆ ಹಾಗೆ. ಬೆನ್ನೆ ಕೃಷ್ಣ ಯಾ ಮತ್ತೆ ಬಲೆ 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 ಇರ್ ಬರಡು. ರಾಜ್ಕುಮಾರ್ ಸಬ್ ಡನ್ ಕಮೆಂಟ್ ಡನ್ ನಿರ್ನ ಬಾಕಿ. ಓಕೆ ಯಾನಿರೇ ತೂದ್ ರಿಟರ್ನ್ ಮನ್ಪೇವೆ ಖಂಡಿತ ಮನ್ಪೆ. ಬೆನ್ನೆ ಕೃಷ್ಣ ಬಲೆ ಅರೆ ಕೊಂಚ ತುಳು ಕಲ್ಪಾಡಿತ್ತು ನಿಗೆ ಸಾಧಾರಣ ಕಲ್ತಾರ ಅಂಡ್ ಬೆನ್ನೆ ಕೃಷ್ಣ ಈ ರೀತಿ ಓಲಿತ್ತಾರೆ ಮಾರೆ ಸುದ್ದಿ ಜೀರ್ಣ ಸುಮಾರು 1 ವಾರ ಅಂಡತೆ. ಏನು ಅಮ್ಮನ ಆಪ್ರೇಷನ್ ಪೂರ ಆಂಡ್ ಯಾನು ಆಪ್ರೇಷನ್ ಆದು ಅಮ್ಮನ ಹುಷಾರಾದು ಇಲ್ಲ ಬತ್ತೆ ಸಬ್ ಡನ್. ಥ್ಯಾಂಕ್ ಯು. ಅಮ್ಮ ಎಂಚ ಉಳ್ಳೇರು, ಅಮ್ಮ ಹುಷಾರು ಉಳ್ಳೇರಮ್ಮ, ನಮ್ಮ ಹುಷಾರು ಉಳ್ಳೇರು. ಆಪ್ರೇಷನ್ ಅದು ಕಟ್ ಮಂತೇರು ಇತ್ತ ಡೈಲಿ ಹಾಸ್ಪಿಟಲ್ ಪೋಯರಂಡು. ಹಾಸ್ಪಿಟಲ್ ಪೋದು ಎಂಕ್ ದಿನಕ್ಕೆ ಪೋದು ಅಮ್ಮನ ಬ್ಯಾಂಡೇಜ್ ದೆಪ್ಪೋಡು ಡ್ರೆಸ್ಸಿಂಗ್ ಮಂತ್ ಬರೋಡು ಅಂಚ ದಿನವಲ್ಲ ಪೋದು ಕಾಂಡೆ ಪೋದು ಬರ್ಪೇನ್ ಆಸ್ಪತ್ರೆಲ್ಲ ತಂಬೋದು. ಯಾನ ವೀಡಿಯೋ ತೂಪೆ ಯಾಲ ಇರ್ನ ವೀಡಿಯೋ ತೂಪೆ
ಅಂಡ ಪುಡ್ಸೊತ್ತು ಪೂಜೆ ಯಾನ ಹಾಸ್ಪಿಟಲ್ ಬೋದು ಇಲ್ಲಡ್ ಬೇಲೈತೆ ಮೆಗ್ದಿ ಬತ್ತಿನಟ್ಟೆ ಇಂಕೊಂಚೂರು ರೆಡ್ಡೆ ಹಾಪುಂಡು ಮಸ್ತ್ ಒಂಚೂರು ಉಪಕಾರ ಮಂತಂದಿಲ್ಲ ಯಾನ್ ಫೋನ್ ಆಗಿಲ್ಲ ಪೋಪಲ್ಲ ಬೊಕ್ಕ ಯಾನೆ ತೋಡು ಹಾಲಿತ್ತಿನಟ್ಟೆ ಇಂಕೊಂಚೂರು ದಾಲ ಗೊತ್ತಾಪುಜಿ ಅಂಚೆನೆ ನಿಕಲ್ಲ ಒಂಜಿ ದೇವೇಡ ಬೇಡಿನ ಒಂಜಿ ಬ್ಲೆಸ್ಸಿಂಗ್ ಉಂಡತೆ ಅವು ಏಪಲ ಎನ್ನೊಟ್ಟಿಗೆ ಇತ್ತಂದು ಅಂಚ ಬೇಗ ಹುಷಾರಾದ್ ಬರ್ತೀರಮ್ಮ ಬಕ ಎಂಚೊಲ್ಲಾರು ಮೈಸೂರು ದಸರಾ ತೂಯ ಪೋತಿನ ಎಂಕಲ್ ಮೂಲೆ ಬಾಕಿ ಎಂಕ್ ಒಂದ ಸಮಯ ಹಾಸ್ಪಿಟಲ್ ಇತ್ತೇನು ನವರಾತ್ರಿ ನಾನು ಅಮ್ಮನ ವಿಡಿಯೋ ನೋಡಿದ್ದೇನೆ. ಓಕೆ, ಥ್ಯಾಂಕ್ ಯು. ರಾಯರು ಇದ್ದಾರೆ ನಿಜ, ಸಾಯಿಬಾಬಾ ರಾಯರು ಎಲ್ಲ ಇದ್ದಾರೆ. ಅದಕ್ಕಿಂತ ಹೆಚ್ಚಾಗಿ ನನ್ನ ಯೂಟ್ಯೂಬ್ ಫ್ಯಾಮಿಲಿಗಳು ನನ್ನ ತಾಯಿಗೋಸ್ಕರ ತುಂಬ ದೇವರ ಹತ್ರ ಭೇಟಿ ಮಾಡಿದ್ದಾರೆ, ಪ್ರೇ ಮಾಡಿದ್ದಾರೆ. ಹಾಗೆ ಅದೆಲ್ಲ ನನಗೆ ತುಂಬ ಖುಷಿ. ಮತ್ತೆ ರೈಡರ್ ಹೋಲರ್ ಮಾರ್ರೆ ಅಮ್ಮ ಇರು ತುಳುಪಾತಿರ್ಲೆ ನಂದಿನಿ ಅಮ್ಮ ಇರು ತುಳುಪಾತಿರ್ಲೆ ಶೋಭಾ ಅಲ್ಲ ಮೇರ್ ಬೆನ್ನೆ ಕೃಷ್ಣ ಲಾಕ್ದವ್ರು ಬರ್ತೀರ ಅಲ್ಲ ತುಳುಪಾತಿರ್ಲೆ ಬಜ್ಜಿ ಗಲಾಟೆ ಬೆನ್ನೆಕ್ಕ ಗಲಾಟೆ ಹೋಲು ಮೈಸೂರುಡೆ ಗೊತ್ತಿಜ್ಜಿ ಶೋಭಾ ದಾದ ಗೋಲ್ ಮಲಾತಿ ಫ್ರೋ ದಾದನ ಮಂತೇರು ದಾದೆ ಫ್ರೋ ಈ ದಾದೆ ಮಂತಾರು ಆ ನಮ್ಗೆ 122 ಚಾನಲ್ ಎಂಕ್ ಲೈಕ್ ಬರೋಣ ಅದು ಈದ್ನೆ ಟಾವ್ ಅಂದಿದ್ದೀನಿ ಹೇಳಿ ಹೆಣ್ಮ ಆತೆ ಇಂಬೆಲ್ಲ ಬರ್ಪೇರಾ ಇನ್ನೆಲ್ಲ ಇವಾಗ ಅಂದಿಯೇ ಮಸ್ತ್ ಖುಷಿ ಅದೇ ಎಂಕುಲ್ಲ ಬರ್ಪ ಶೋಭಾ ಬರ್ಪೇರು ಬಕ್ಕ ಶೋಭಾ ಬರ್ಪಲ್ ಪ್ರೋ ಈರು ಉಪಸದ ಬರ್ತೀನಿ ಅದೇ ಬರಂದುಲ್ಲಾರು ಹೌದಾದ ಲೈಕ್ ಅಮ್ಮ ಗೊತ್ತಿಜ್ಜೆ ಶೋಭಾ ಎಂಕ ಮಂಡೆ ಹಾಳಾತನು ಸತ್ಯ ಈ ಪ್ರೋದಾದನ ಮಂತೀರ್ ಕೂಡ ಮುಪ್ಪ ಬೋಡ ಬಂಡದು ಮಂಡೆ ಬರಗೆ ಯಾನ್ ಮೈಸೂರುಡುಲ್ಲೆ ಅಂದೆ ಫುಲ್ಲು ತಿರ್ಗಲೆ ಜಾಲಿ ಅಜ್ಜಿ ಕತೆ ಎಲ್ಲ ಬೈಜ್ಜಿ ಬೆನ್ನೆ ಕೃಷ್ಣ ಲಾಗ್ದಾರ ಮೈಸೂರುಳ್ಳೇರ್ಗೆ ಇನಿ ದಸರಾ ಲಾಸ್ಟ್ ನಿಜವಾದ್ಲ ನಮ್ಮ ಕುಡ್ಲಾಡ್ 9 ದಿನ 11 ದಿನ ಅಂದೋತ ಇನಿ ಲಾಸ್ಟ್ ಇನಿ ಎಲ್ಲ ಪುಲ್ಲೆ ಕೊಲಗು ಶಾರದ ನೀಡುಪಾಡುವೇರು ಇನ್ನು ಪುಲ್ಲೆ ಮುಟ್ಟುಂಡು ಬೆರವಣಿಗೆ ಯಾ ಪೋತುಜಿ ಈ ಸದ್ ಕೋಡ್ ಬಂದಿತ್ತೆ ಶೋಭಾ ನಮ್ಮ ಮುಲ್ತುರ್ದ ಮೈಸೂರು ಮೇಯ್ನ್ ಆತ ಆಡ ನೆಟೆ ನಮ್ಮ ಕುದ್ರೋಲಿಡು ಮಸ್ತ್ ಎಡ್ಡೆಂಡು ಈ ಸರ್ತಿ ಏತ ಟ್ರಕ್ ಉಂಡುಗೆ ಪಿಲಿ ಉಂಡುಗೆ ಮೈಸೂರು ಪಿಲಿಂಡ ಮೈಸೂರು ಪಿಲಿಂಡೆ ಓ ಅನ್ನ ಪೋಯ್ನವಾಯಿರು ಶೋಭಕ್ಕ ಎಂಕ್ ಸಬ್ಬು ಕೊರ್ತು ಜೇರು ಓ ಶೋಭಾ ರೈಡರ್ ಒಂಜಿ ಸಬ್ಬು ಕೊರಿಯಾ ಒಂಜಿ ಸಬ್ಸ್ಕ್ರೈಬ್ ಆಲಯ ಬೆನ್ನೆ ಕೃಷ್ಣ ಬ್ಲಾಗ್ ಪ್ರೋಗ್ ಕೈ ಮುಗಿಯೊಂದುಲ್ಲೇರು ನಮಸ್ಕಾರ ಆರ್ಕೇರೊಂದುಲ್ಲೇರು ಬೆನ್ನೆ ಕೃಷ್ಣಲ ಇನ್ನ ಬ್ಲಾಗು ಬರ್ಪೇರಾ ಆರು ಬರ್ಪೇರು ಯಾನ್ ಮಾತ್ರ ಲೈವ್ ಒಂದಸೆ ಮಾಡಿ ಪೋಂದಿಜ್ಜಿ ಅಂಕ ಇಲ್ಲಡೆ ಒಂಚೂರು ಅಡೆ ಅಮ್ಮರನೆ ಒಂಜಿ ಬರೋದಿಂಚಿ ಬ್ಲಾಗು ಬೈಜ್ಜಿ ನಿನ್ನ ಚಾನಲ್ ಇಜ್ಜಿನ ಮಲ್ಲೆಜ್ಜಿ ಪ್ರೋಗು ಒಂಜಿ ಕಮೆಂಟ್ ಬಾರ್ದು ಒಂಜಿ ಸಬ್ ಮಾಲೆ ಶೋಭಾಗ ಕೊರಡ್ಚಿ ಬೆನ್ನೆ ಅಕ್ಕ ಹೇಗಿದ್ದೀರಾ ಅಲ್ಲ ಬೆನ್ನಕ್ಕ ಹೇಗಿದ್ದಿ ಓ ಏನೊಂದುಲ್ಲೇ ಈ ಅನ್ನು ಇರ್ದಾದೆ ಏರ್ಲಾ ಇಜ್ಜೇರಿಗೆ ಈ ನಮ್ಮನೆ ಜನ ಇಂಚ ಪಾತಿರಂದು ಉಪ್ಪುನಾಗ ಇಜ್ಜೇರ್ ಬರೊಂದುಲ್ಲಾರ ತಮಾರ ಇದು ಅಂಜೋಗು ಕನ್ನ ತೋಜೋಡು ಕನ್ನಡಕ ಪಾಡ್ಲೆ ಓ ಅನ್ನ ಪೂಜಾರಿ ಕನ್ನಡಕ ಪಾಡ್ಲೆ ಎನ್ನ ವಿಡಿಯೋ ತೂತಾರ ಯಾನು ತುಳು ಕಲ್ಪುವೆ ಈರ್ ಕಲ್ಪಲೆ ಕರೆಕ್ಟ್ ಬಂಡಾರು ಕಲ್ಪಲೆ ಈರ್ ಕಲ್ತದ ಇರ್ನ ಬ್ಲಾಗ್ ನನವರ ಪಾತೆರ್ನಾಗ ತುಳುಟು ಬ್ಲಾಗ್ ಮನ್ಪಲೆ ಆಯ್ನ ತುಳು ಪಾತೆರ್ದು ಇರ್ನ ಬ್ಲಾಗ್ ಒಂಜಿ ದಿನ ಅಂಡಲ್ಲ ಈಡ್ ತುಳು ಪಾತೆರ್ದು ಇರ್ನ ಬ್ಲಾಗ್ ಸ್ಟಾರ್ಟ್ ಮನ್ಪಲೆ
ಕನ್ನಡಕ ಶೋಭಾ ಮೇಡಮ್ನ ಗೆತ್ತ ನೋಡು. ಶೋಭಾ ಕನ್ನಡಕ್ಕೆ ಹೆಜ್ಜಿ ಕಲ್ಪಲೆಕ್ಕ ತುಳು ನಮ್ಮ ಕುಡ್ಲದ ಭಾಷೆ ಕಲ್ಪಲೆ ತುಳು ಅಪ್ಪೆನ ಜೋಕುಲೆ ಎಂಕುಲು ಐಕ್ ಬನ್ಯಾನು ತುಳುನಾಡ್ದ ಭಾಷೆ ಕಲ್ಪಲೆ ಎಂಗ್ಲಿಗೆ ಬೇತ ಭಾಷೆ ಕಲ್ಪನಿರ್ದು ತುಳು ಭಾಷೆ ಉಂಡತೆ ಮಸ್ತ್ ಈಸಿ ಮಸ್ತ್ ಸುಲಭ ಕಲ್ಪರೆ. ಒಂಜಿ ವರ್ಷ ಟೈಮ್ ಬೇಕು ಅತ್ತು ಬೋಡು. ಒಂಜಿ ವರ್ಷ ಟೈಮ್ ಬೋಡು ಬೇಕು ಬಂಡ ಬೋಡು ಎಂಕ್ಲ ಇಜ್ಜಿ ಕನ್ನಡಕ ಸೋಬಗುಂಡು ಕನ್ನಡಕ ಟೀಚರ್ ಅದ ಎನ್ನ ಕನ್ನಡಕ ಎನ್ನ ಸ್ಕೂಲ್ ಜೋಕುಲು ಪತ್ತೊಂದು ಉಡತ್ತು ಬಾರ್ದೇರ ಬೊಕ ಯಾ ನಮೂನೆ ಜೋಕುಲಿಗೆ ಹಾಕನಾಗ ದರ್ಪಂದ ಕುಲ್ವೇರ ಎಂಕಲ ಅಜ್ಜಿ ರಾತ್ರಿ ಬರ್ಪೆ ಬಂತೇರು ನೈಟ್ ಬಲ ಮಗ ಬರ್ಪೆ ಬಂಡದು ಅಜ್ಜಿನುಂಡತ ಯಾನು ಬರ್ವೇರು ಪಂಡ್ರ ಅಪ್ಪಜಿ ಬರ್ವೇರು ದೇ ಪ್ರೋ ಇನ್ ಚೆನ್ನಾಗ ಗುಡೋರಂಗ ಕಮೆಂಟ್ ಮಾಡ್ಲಿ ಯಾನ್ ತೂ ಓಡದ ಇಂಕ್ ಒಂದಿಜ್ಜಿ ಶೋ ಒಂದಿಜ್ಜಿ ಚಾನಲ್ ಇಂದು ಸ್ವಂತ ಪಾಡೆ ಯಾನ್ ಒಂಜಿ ವರ್ಷ ಟೈಮ್ ಬೋಡು ಬೇಕು ಬಂಡ ಬೋಡು ಬೋರ್ಡು ಬಂಡ ಬೇಕು ಅಂಚ ಅವನು ಬೋರ್ಡುನು ಯೂಸ್ ಮಾಡ್ಬೋಲೆ ಟೀಚರ್ ಜೋರು ತೋಜೋರು ಜೋಕ್ಲೆ ಸಾರಿ ಬಾಡ್ವೇರು ಪೆಟ್ಟು ಅಕ್ಕ ಬೆನ್ನೆ ಅಕ್ಕನ ಲೈವ್ ಪೋಪರ ಯಾನ್ ಡೈಲಿ ಪೋನಿತ್ತೆ ಕೇಳ್ನೆ ಗೆರಡ ಯಾನ್ ಅರ್ನೆಗ್ ಪೋನಿತ್ತೆ ಸಪೋರ್ಟ್ ಬಂತಂತೆ ಎರಡ ಪಾತಿರಂದಿತ್ತೆ ಅದು ಹೊರ ಏನಾರ ಪ್ರಾಡಕ್ಟ್ಲದೆ ತೊಂದೆ ಅವೇನು ಯೂಸ್ ಮಾಡ್ದಂತೆ ಅಲ್ಟ್ ಬಕ್ಕ ಎಂಕ್ ಈ ಗಂಟೆ ಬೇನೆ ಕೈ ಬೇನೆ ಮಾತಿತ್ತಿಂದ ಮಸ್ತ್ ಅವ ಎನ್ನ ವಿಡಿಯೋ ಅರ್ನ ಚಾನಲ್ ಉಂಡು ಎನ್ನ ವಿಡಿಯೋ ಏನಾರೆ ಕಡುಪುಡ್ದೆ ಪ್ರಾಡಕ್ಟ್ ದೇತೊಂದಿನ ಅಂಚ ಅರ್ನ ಚಾನಲ್ ಉಂಡು ಆ ವಿಡಿಯೋ ಮಂತ್ ಪಾರ್ದಿರಾರೆ ಎಂಕಲ್ನ ವಿಡಿಯೋ ಅದು ಕನ್ನಡ ಬರ್ಪಿಜಿ ಮಾರ್ರೆ ಯಾಂಕ್ ಆಂಡೆಲ್ಲ ಪಾಡ್ದೆ ಅಂದು ಟೈಮ್ ಆಂಡು ನನ್ನಲ್ಲ ಪೋಲಿ ಬೇಗ ಸಬ್ಸ್ಕ್ರೈಬ್ ಆಪುಂಡು ಖಂಡಿತ ಹೆಂಗೆ ಅರ್ನ ಚಾನಲ್ ಪೋಯ್ಬೇಕುಂಡತೆ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ಅಕುಲೆ ನಾಡಂಬತ್ತದ ಸಬ್ ಮನ್ಪೇರು ಎಂಕುಲ ಅಕ್ಲೆ ಕೊರ್ಪ ಪೋಪೆ ಅರ್ನ ಟೈಮ್ ಹೆಂಗೆ ಗೊತ್ತಾ ಒಂದು ಇಜ್ಜಿ ಇತ್ತದ ಅದ ಪಂಡ ಈ ಸಮಯ ಒಂದು ಸಮಯ ಬಿಸಿ ಇತ್ತೆ ಯಾನು ಅಂಚ ವನಿತಾ ಬತ್ತಲತ್ತ ಎಂಕಲ್ಲ ದನಿ ಥ್ಯಾಂಕ್ ಯು ಬ್ರೋ ಪಿಲೀಜ್ ಅಂದೆ ಬುಕ್ಕ ಮೈಸೂರು ಪಿಲಿ ಉಂಡಾ ಗೊತ್ತಿಜ್ಜಿ ವನಿತಾ ಲೈಕ್ ಕೊರಿಯಾ ಬೆನ್ನೆ ಕೃಷ್ಣ ಈರುಂಡತೆ ನನ್ನ ಸರಿ ತುಳುಟು ಬ್ಲಾಗ್ ಮನ್ಪುಲೇವೆ ಪಾತೇರ್ದು ಖುಷಿ ಆಪುಂಡು ಈ ಕನ್ನಡ ಪಾತೇರ್ನಕುಲು ತುಳು ಪಾತೇರ್ನಾಗ ಅವು ಕೇಂದ್ರಿ ಖುಷಿ ಆಪುಂಡು ಈತ ರಕ್ಷಿತ ತುಲೆ ಅಲ್ಲಿ ತುಳು ಪಾತೇರ್ದು ಕನ್ನಡ ಪಾತೇರ್ನಾಗ ಮಸ್ತ್ ಖುಷಿ ಆಪುಂಡು ಅಂಚ ಚಾನಲ್ ತೋಜುಜಿ ಬ್ಲೂ ಇಜ್ಜಿ ಏರ್ನ ಚಾನಲ್ ತೋಜ್ಜಿ ವನಿತಾ ಕೊರಿಯನಾ ಲೈವ್ ಟೈಮು ಆಯಿತು ಎಲ್ಲರಿಗೂ ಬಾಯ್. ನಿಮ್ದು ಎಷ್ಟು ಗಂಟೆಗೆ ಟೈಮು ಏನು ನಲ್ಪ ತೋರುಂಬಾಗ ಬೇಗ ಮನ್ಪರ ಲೈವು ಬೆನ್ನೆ ಅಕ್ಕ ನಮಸ್ತೆ ಈರು ಎನ್ಮರೇಕ್ ಮನ್ಪುನ ಲೈವು ಇದು ಟೈಮ್ ಚೇಂಜ್ ಆಯ್ತು ನಾನು ಬೈದು ಹೋಯ್ತೀನತ್ತ ಲೈವ್ಗೂ ಟೈಮ್ ಇತ್ತು ಬೈದು ಯಾನು ಇಟ್ಟಿತ್ಯಾನು 8 ಗಂಟೆಗೆ 8:15 ಬರ್ತೀನಿ ಅದೇ ಬೆನ್ನೆ ಕೃಷ್ಣ ಯಾನ್ ತೂಪೆ ಅಂದ ತೂಗೊಂದುಪ್ಪನ ಅಲ್ಲ ಇರ್ನ ಕುಡಂಜಿ ಸಬ್ಸ್ಕ್ರೈಬರ್ ಬತ್ತೇರು ಬೆನ್ನೆ ಕೃಷ್ಣ ವನಿತಾ ಸಾಲಿಯನ್ ಬತ್ತೇರು ಇರ್ನ 7 ಗಂಟೆ ಮುಟ್ಟೊಪ್ಪು ಲೈವ್ ಬೆನ್ನೆ ಕೃಷ್ಣ ಲೈವ್ 7 ಗಂಟೆ ಮುಟ್ಟೊಪ್ಪುಂಡು ಯಾರನ್ನ ತೂಪ ಯಾರನ್ನ ಚಾನಲ್ ಪುರ ಯಾನ್ ಫಸ್ಟ್ ತೂಗೊಂದಿತ್ತೇನೆ ಲೈವ್ಗಳ ಸುಮಾರು ಸತಿ ಪೋತೇನೆ ಯಾನ್ ಲೈವ್ ಮಂದೊಂದು ಇತ್ತೀಜಿ ಫಸ್ಟ್ ಮೊಕಲ ಪುರ ಲೈವ್ ತೂದೆ ಅನ್ ಮಂಪರ ಸ್ಟಾರ್ಟ್ ಬಂತೀನಿ ಕೊಕ್ಕ ಮಾಲುಂಡ ಉಂಡೆ ಬರಿಟ ದೀಕ ಬೆನ್ನೆ ಅಕ್ಕನ ಯಾನ ಲೈವ್ ಜಾಯಿನ್ ಆನಾಗ ಅರ್ನ 10K ಸಬ್ಸ್ಕ್ರೈಬ್ ಆಯ್ತು ಅಂದಿಯೇ ಅಣ್ಣ ಇತ್ತು ಜಾಸ್ತಿ ಅನ್ನತೆ ಅರೆಗ ಹೌದಾದೆ ಬರ್ಪುಂಡತೆ ಪ್ಲೇ ಬಟನ್ ಅವು ಬೈದನತೆ
ಖುಷಿ ಹಣ್ಣು ಮಾರ್ರೆ ಆ ನಾನು ಯಾನುಂಡದೆ ಅರ್ನ ಲೆವೆಲ್ ಬೋರ್ಡ್ ನಾನು ಉಂಡು ಬಲೆ ಅದೇ ಬ್ರೋ ಈರ್ಲ ಪೋಡು ನಮ್ಮ ಮಾತೆರ್ಲ ಪೋಡು ಅರ್ನ ಲೆವೆಲ್ ಪೋಯರ್ ಆವಂದು ಕನ್ನಚ ಆಕಿಜಿಂಡ ಆವಾಗೆ ಅಪ್ಪಗ ಎನ್ನ ಚಾನೆಲ್ ಪುದರ್ ತುಳುನಾಡು ರೈಡರ್ ಚಾನೆಲ್ ಅಂದ ಐತ ಚಾನೆಲ್ ಚೇಂಜ್ ಆಂಡ ಇರ್ನ ಏತಾತನು ಚಾನೆಲ್ ಎನ್ನ ರಡ್ಡಿಕೆ ಕೊಂದಂತೆ ಮುಟ್ಟ ಮುಟ್ಟ ಬರೋದುಂಡು ಆ ಪರಬುನು ನಂಬೆರೆಗು ಗೋವಿಂದ ಇಜ್ಜಿ ಐನಿ ಬರ್ಪಂತೇರು ವಾವ್ ಮಾಲಿಗೆ ಎಲ್ಲ ಬಲ್ತೇರು ಅನ್ನ ಪೂಜಾರಿ ಗೋಯಿಂಗ್ ಅದು ಬಲ್ತಿಂದುಲ್ಲಗೆ ಪಿಡ್ಚು ಮಾರ 19 ಈ ಮೊಲ ವನಿತಾ ಮಾಲ್ದೀತಾನ ಅಲ್ಲ ತುಲ ಅಂದೇ ಅನ್ನ ಪೂಜಾರಿ ಸರಿ ಬರ್ಪಾರ ಅಲ್ಲ ಅವ್ರು ತುಯ್ಯಾರ ಒರಿಯನ ಅನ್ನೆ ಪೊಯ್ನಿಗೆ ಹಾಯ್ ಹೆಲ್ಪಿಂಗ್ ಹಾಯ್ ನಮಸ್ತೆ ಇರ್ನ ಲೈವ್ ಏಪಂದು ಪಲ್ಲೇವೆ ಏನು ಬರ್ಪಿನ ವರದಿಂಚಿ ಏನು ಮಾತ ಲೈವ್ಗ್ಲ ಜಾಯಿನ್ ಆಪೆ ದಯಪಂಡ ಇತ್ತೆ ಟೈಮ್ ಒಂಚೂರು ಕುಡ್ಸೋತಿತ್ತಿಜ್ಜಿ ಅಮ್ಮನ ವಿಷಯ ಒಂಚೂರು ಮರ್ದು ಮಾತ ಪೋನಾಗ ಅವನಿತ್ತಿಜ್ಜಿ ಈಸ್ ಬೇಜಾರು ಮನ್ಪುರ್ಚವೆ ಏರ್ಲ ತುಳುನಾಡು ರೈಡರ್ ಚಾನಲ್ 25K ಸಬ್ಸ್ಕ್ರೈಬ್ ಇತ್ತುಂಡು ಒಂತೆ ಪ್ರಾಬ್ಲಮ್ ಆಂಡು ಡಿಲೀಟ್ ಮಂತೆ ಓದೇ ಅವರೇ ಆತು ಚಾನಲ್ ಡಿಲೀಟ್ ಮಂತಿನ ಮಾರೇರು ಎಂಚ ಉಳ್ಳಾರಕ್ಕ ಯಾನ್ ಸೌಖ್ಯ ಈರೆಂಚ ಉಳ್ಳಾರು ಯಾನ ಒಂಜಿ ವಾರ ಬತ್ತಿತ್ತಿಜ್ಜಿ ಲೈವ್ಗು ಮಾಲ್ ಬರ್ದು ಕೊಲ್ಪ ಡ್ಯಾನ್ಸ್ ಮಲ್ಪಲೆ ಅಂದು ಗೊತ್ತಾಂಡಕ್ಕ ಇಟ್ ಈಸ್ ಓಕೆ ಚಾನಲ್ ಲೈವ್ 8 ಗಂಟೆಗೆ ಹಿಂಗೊಂದು ಟೈಮಿಂಗ್ ಒಂಜಿ ಪಂದು ಬಿಡ್ಲೇವಾ ಹೆಂಗ್ ನೋಟಿಫಿಕೇಶನ್ ಬರ್ಪುಂಡು ಆಂಡ ಹೆಂಗೆ ಆ ಟೈಮ್ ತುಯೇರ ಆಪುಜಿ ಹೆಂಗ್ ಅಲ್ಲಿಂದ ಬರ್ಪುಂಡು ಹೆಂಗ್ ವಾಟರ್ ಪಾರ್ಕ್ಸ್ ಫುಲ್ ಜೋಲಿ ಅಕ್ಕ ಫುಲ್ ತಿರ್ಗ್ಯಾರ ಪಾಪ ಬೆನ್ನ ಕೃಷ್ಣ ಬರ್ತೀರ ನೋಟಿಫಿಕೇಶನ್ ಬರ್ತದೆ ದಸರಾ ವ್ಯವಸ್ಥೆಗೆ ಎನ್ನ ಮೂಜೆರೆಕ್ ಬೊಕ್ಕ ನೈಟ್ ಟೈಮು ಇತ್ತುಂಡ ಲೈವ್ ಮಲ್ಪೆ ನೈಟ್ ಮನ್ಪುಜಾರ ಲೈವ್ ಬೆನ್ನೆ ಅಕ್ಕ ಅರೆಗ್ ಗೊತ್ತು ತುಳುನಾಡು ರೈಡರ್ ಚಾನೆಲ್ ಅಂದ ಐತೆ ಏತಾತ ನೀರಿಗ ಬ್ರೋ ಇವ್ರನ್ನ ಉದಯ ಚೇಂಜ್ ಮಂತೀನಿ ಅವು ಎತ್ತದು ಅತ್ತ ಐಟ್ ಎತ್ತದು ಅತ್ತ 25K ಬಂಡ ಏತು ಆದಿಪ್ಪು ಮಾರ ಮಸ್ತ್ ಆದಿಪ್ಪು ಅರೆ ಮಸ್ತ್ ಸಪೋರ್ಟ್ ಮನ್ಪುಡವೆ ಏರೆಗ್ ಬೆನ್ನೆ ಕೃಷ್ಣ ಇರುತ್ತೆ ಆರ್ನ ಪ್ರೈಡ್ ಅರೆ ಏತು ಪೂರ ಮಂತೊಂದುಲ್ಲೆ ಇರ್ತುಲ್ಲೆ ಅರೆ ಮಸ್ತ್ ಸಪೋರ್ಟ್ ಮನ್ಪುಡು ಮಾತ ನೈಟ್ ಟೈಮ್ ತಿಕ್ಕುಂಡ ಮಲ್ಪು ಅಕ್ಕ ಲೈವ್ ಓಕೆ ಡೈಲಿ ಮೂಜರಂಟಿಗ ಓಕೆ ಬರ್ರೆ ಟ್ರೈ ಮನ್ಪೆ ನಾವ ನಮ್ಮ ಲೈವ್ಗೆ ಮಾತ ಬರ್ತಾನೆ ನಮ್ಮ ಅಕ್ಕಲ ಲೈವ್ಗಳ ಪೋಡತ ಹಾಗೆ ನೇ ಪ್ರೋ ಬೊಕ ದಾದ ಅಂಡಿ ಇನ್ನ ಸ್ಟೋರಿ ಬಲ್ಲೆ ದಾದೆ ಪ್ರಾಬ್ಲಮ್ ಅಂಡ ದಾಯದ ಎತ್ತೀನಿ ಇತ್ತದು ಅತ್ತ ಲೈವ್ ಬಂದ ಕಾಸು ತಿಕ್ಕೊಂಡು ಅನ್ನ ಪೂಜಾರಿ ಎಲ್ಲೆಡ್ದು ಸ್ಟಾರ್ಟ್ ಮನ್ಪಲೇವೆ ಮಸ್ತ್ ಕಾಸು ತಿಕ್ಕೊಂಡು ಇರೇಗ್ಲ ಹೆಂಗ್ ಚಾಟ್ ಮನ್ಪುಗ ಒಂಜೇಲ ಕೊಪ್ಪುಗ ರೈಡರ್ ಕಾಸು ತಿಕ್ಕೊಂಡಾಗೆ ಅಲ್ಲೇ ಅನ್ನ ಪೂಜಾರಿಗೆ ಏನು ಆರು ಅಲ್ಪ ಫಾರಿನ್ಗಳು ಒಂದು ಮನ್ಪೇರು ಅಕ್ಕ ಕನೆಕ್ಟ್ ಅವರೇ ಪಲ್ನಿ ಪ್ಲೀಸ್ ಸಪೋರ್ಟ್ ಮನ್ಪ್ಲೆ ನೇ ಪ್ರೋ ಮೇರು ಪ್ರೋಗ್ಲೇ ಇರತ್ತೆ ಆರ್ಲ ಚಾನಲ್ ಉಂಡವೆ ನೇ ಪ್ರೋ ರೈಡರ್ ಮೇರೆ ಹೆಲ್ಪಿಂಗ್ ಉಳ್ಳೇ ಇರುತ್ತೆ ಅರೆ ಕನೆಕ್ಟ್ ಆಲೆ ಅನ್ನ ಶೋಭಾ ಹೆಲ್ಪಿಂಗ್ ಉಳ್ಳೇರತ್ತ ಅರೆಗ್ ಕನೆಕ್ಟ್ ಆಲೆ ಮಾತ ಅರೆಗ್ಲ ಲೈವ್ ಉಂಡುಗೆ ಮುಜರೆಂಟಿಗೆ ನಮ್ಮ ಮಾತ ಸೇರಿದಾರ್ನ ಲೈವ್ಗ್ಲ ಪೋಯಿ ಅಲ್ಪ ಇಂಚೆನೆ ಕುಶಾಲು ತಮಾಷೆ ಪಾತಿರ್ಗ ಅಲ್ಪ ಇತ್ತಿನಾಗ್ಲೆ ನಮ್ಮ ಚಾನೆಲ್ಗೆ ಹೋಯ್ಪುಗ ಅವಾಗ ನಮ್ಮಕ್ಲ ಮಸ್ತ್ ಜನ ಬರ್ಪೇರು ಅರೆಗ್ಲ ಮಸ್ತ್ ಜನ ಪೋಪೇರು ಕಾಸು ಪಾಡೋನ ಅದೇ ಗೋಣಿ ಬೋಡು ಕಾಸು ಪಾಡೋಣ ಗೋಣಿ ಬೋಡು ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಖಂಡಿತ ಹೆಲ್ಪಿಂಗ್ ದಾದಿ ಗೊತ್ತೇ ಎಂಕ್ಲು ಇನ್ನ ಚಾನಲ್ ಬತ್ತ 4 ಜನ ಎಂಕ್ಲು ಹೋಯ್ತಂಬತ್ತಡ ಎನ್ನ ಚಾನಲ್ ಜಾಸ್ತಿ ಅಪ್ಪನ ಕೂಡ ಎನ್ನ ಚಾನಲ್ಗೆ ನೀನು ಬರ್ಬರತ್ತ ಈ ಎಂಕಲ್ ಚಾನಲ್ ಇತ್ತಿನಕ್ಲೆ ಪೂರ ಹೋಯ್ತಂಪಲ್ಲ ಮುಜರಂಟೆಗೆ
ಮುಜರಂಟೆಗಾರನ ಲೈವ್ ಉಂಡಿಗೆ ಮಾತ ಪೋಲೆ ಅವೇ ಯಾಲ ಬರ್ಪ ಒಟ್ಟು ಸೇರಿದ ನಮ್ಮ ಪಾತೆರ್ಗ ಮಾತ ಜಾಲಿ ಮನ್ಪುಗ ಎಂಕ್ ಬುರ್ಚಿ ಮೂಲು ಜಪ್ಪೆರೇನೆ ಟೈಮ್ ದಿಕ್ಕುಜಿ ನಾನ ಓಡೆ ಲೈವ್ ಇದು ಮನ್ಪುರ್ಚಿ ಲೈವ್ ಹೆಲ್ಪಿಂಗ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಡನ್ ಅಲ್ಲೇ ಇರಿಗೂ ಸಬ್ಸ್ಕ್ರೈಬ್ ಮಂತಿರವೆ ಹೆಲ್ಪಿಂಗ್ ಇರ್ಲಾರೆಗ ಸಬ್ಬ ಆಲೇವೆ ಅಂದ್ ಹೆಲ್ಪಿಂಗ್ मेरे प्रो को सब वाले वे कनेक्ट आले गोनी बोका कासु दिन जा रहा थैंक यू ब्रो हेल्पिंग इरलारे सब वाले वे ईर गोनी पता मरा चीर गोनी बन्ना गेलंज पता मले इंक्ले अबे अरे फॉरेन बर्पे रहते अप्रैल बर्पे गे माता उंदा दिलेवे चाक्लेट पर कम पेरार ಏರಿಗೆ ಸಾಬೂನ್ ಬೋಡು ಯಾ ಮಾರ ಆಮೇಲೆ ಕಂತು ಕೊಡ್ತೀರಿ ಯಾರದೇ ಮಾರು ಹೆಲ್ಪಿಂಗ್ ರಿಟರ್ನ್ ಕೊರ್ಲೆ ನೆನಪುಡು ವನಸಾಯಿ ಬುಕ್ಕ ಮಾರೆ ಪುದು ಹೆಲ್ಪಿಂಗ್ ಪಾಪ ಆರ್ಕೊರ್ నేను ರಿಟರ್ನ್ ಕೊರ್ಲೆ ಮಾರೆ ಪ್ರೋ ಸಬ್ ಡನ್ ಥ್ಯಾಂಕ್ ಯು ಸತ್ಯ ಪನ್ಪೆ ಪರಬಿಜ್ಜ ಪರಬುಲೆಪ್ಪೆ ಒಂಚು ಶೋಭಾ ಮಸ್ತ್ ಕೊನಲೆ ಅಂದು ಯಾಲ ಪಮ್ಮಿಡ ಅವೇನೆ ಅಲ್ಲ ಹೆಲ್ಪಿಂಗ್ ಕುರಿಯರಿಗೆ ಅವೇ ಪ್ರೋ ದೆತ್ತಲ್ನೆ ಅರೆ ಪೋಡಿಗೆ ಪ್ರೋ ಯಾವ ಕೊಡ್ತೆ ನನಗೆ ಚೀಪೊಂಜ ಹೋದು ಚೆತ್ತನ ಮೀನು ಉಂಡುದು ಅರೆಗಿಜ್ಜಿ ಅಜ್ಜಿ ಅಜ್ಜಿ ಥ್ಯಾಂಕ್ ಯು ಪಿಂಗ್ ಅಕ್ಕ ಥ್ಯಾಂಕ್ ಯು ಲೇಲ್ ಅರ್ನ ಮೂಜರಂಟೆ ಗುಂಡಿಗೆ ನಮ್ಮ ಪೋಯವೆ ಯಾನು ಏರಿಗೆ ಬಂದು ಕೊಡ್ತೀನಿ ಈರು ಎಂಡ ಕಂತು ಕೊರ್ಲಿ ಹಂಗೆ ಕೊರ್ಪೆ ಏನ್ ಅಂಗಡಿ ದೀಪ ಅಜ್ಜಿ ಸಾಧನದ ಪಾಡ್ರೆ ಪೋಯಿನ ಒಂದು ಸಾರದಾಗ ಗೋತ್ರದ ಅದನ್ನ ಗೊತ್ತಿಜ್ಜಿ ಬರ್ವೀರಿಯ ಪಾಪ ಬರಂದಜ್ಜಿ ಕಲ್ಪವೇ ಎಕಡಿಗೆ ಏನು ಮಧ್ಯಾಹ್ನ ಕಂಡ್ರೆ ಬಿಟ್ಟು ಶೋಭ ಬೋಲಲ್ಲಿಗೆ ತೆಲ್ತೊಂದಲ್ಲಿ ಯಾನ್ ಖಾಲಿ ಕೈ ಬರ್ಪುನಿ ದಾದೆ ಇದು ಬೊರ್ಚ ಹಬ್ಬ ಡೌಲೆ ಕುಲ್ಲೀರು ಅಕ್ಕ ಕೊರ್ಲೆ ಅಂದಂದು ಯಾಕೆ ಕೊರ್ಪೆ ಅವ ಅನ್ನು ಅನ್ನ ಎಂಕ್ ಇಂಜಿ ನೂದು ಸಬ್ಸ್ಕ್ರೈಬ್ ಕೊರ್ಲೆ ಅರ್ಬ ಕನನ ನೀ ಹೇಳ್ತಿರ್ದು ನೂದು ಕಲ್ನೆ ಬೇರೆಗ ಗೋಣಿಡು ಬತ್ತಂಬಲೆ ಅರೆ ಕೊರ್ರೆವೆ ಅವೇ ಅರ್ ಕಣ್ಪೇರ ಪೋಟಿ ಉಡ್ಚಿ ಇರೇ ನೂದು ಕರ್ರೆಗೆ ಕೊಂಚ ಇವ ಕನ್ನಡ ಅರೆ ಯಾವ ಎಂಕ್ ಜಾಸ್ತಿ ಬರ್ಚಿ ಗೊಂತೆ ಯಾವ ನೂದು ಯಾವ ಬ್ರೋ ನೂದು ಯಾವಾಗೆ ಬ್ರೋ ಪ್ರೋ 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 ಬೇಗ ಒಂಜಿ ಮಾಂಟೈಸರ್ ಮನ್ಪ್ಲೆ ಅರೆಗೆ ಒಂಜಿ ಸದ್ಯಗಿತ್ತೆ ಒಂಜಿ ಕೊರ್ಲೆ ಬಕ್ಕ ಸಂಪತ್ತರ ಮೇಲೆ ಒಂಜಿ ಬನ್ನಾಕಲ್ನೆ ಇತ್ತೆ ಒಂಜಿ ಪೋದ್ ಸಬ್ಬಾಲೆ ಯಾವ ನನ್ನ ರೈಡರ್ಗೆ ಒಂಜಿ ಕೊರ್ಲೆ ಇರ್ನ ಕಡಿಡ್ದು ಸಂಪತ್ತರ ಮೇಲೆ ಒಂಜಿ ಕನ್ನಲೆ ಅವೇ ಅವಾಗ ಹೆಂಗೆ ಕೊಂತಾರೆ ಗೊಂತ ಪ್ರೋ ಇರ್ನ ಮಾಂಟೈಸರ್ ಮಂದರ ಮೋನಾತನ ಎನ್ನ ಆತಿಜಿ ವಾಚ್ ಅವರೇ ಕಂಪ್ಲೀಟ್ ಆತಿಜಿ ಸಬ್ಬೆ ಒಂದು ಪೋನುಂಡು ಜಾಸ್ತಿ ತಾದ ಅವಸ್ಥೆ ನಮ್ಮ ದಾದೆ ತೆಲ್ಪುನಿ ಅಂಚಲ ಮಸ್ತ್ ಕೊನಲೆ ಬುಕ್ಕ ಎಂಕ್ಲು ಇರೆಗ್ ಪುಲಿ ಮುಂಚಿ ಕೊರ್ಪ ಇರೆಗ್ 6-4 ಒಂಜಿ ಪುಲಿ ಮುಂಚಿ ಉಂಡವೆ ಎನ್ನ ಕುಡುಂಜಿ ಚಾನೆಲ್ ಉಂಡು ಮಾಂಟೇಜ್ ಚಾನೆಲ್ ಉಂಡು ಅಂದ ಆವಲಿ ಮಾರೇರು ಎಂಚ ಉಲ್ಲಾರಕ್ಕ ಪುರಂದರ ಮೇರ್ ಫಸ್ಟ್ ಅವರು ಬರ್ತಿರ್ತಾರತೆ ಸುಮಾರು ಟೈಮ್ ಅಂಡ್ ಬರಂದೆ ಇರು ಎಂಚ ಉಲ್ಲಾರಕ್ಕ ಯಾನ್ ಸೌಖ್ಯ ಉಲ್ಲಿ ಇರು ಎಂಚ ಉಲ್ಲಾರು ಗೋಪಾಲ ಕೃಷ್ಣ ಪ್ರೋ ಅನ್ನನು ಬುಡೊಡ್ಚಿ ಅರೆಡ ಲೈಕ್ ಸ್ಟಾಕ್ ಉಂಡು ಪ್ರೋ ಸೂಪರ್ ಅಂದ ಮಸ್ತುಂಡ ಯಾನ ನೆಕ್ಸ್ಟ್ ಗುರುವಾರ ಬರ್ಪುನಿ ಆಂದಿ ಎಂಚ ಬಂಡ್ರೆ ದಿನಲ್ಲ ಬಲಿ ನಮ್ಮ ಸೌಖ್ಯ ಉಲ್ಲ ಅಂದೆ ಸೌಖ್ಯ ಉಲ್ಲಾರತೆ ಇಂಚೆನೆ ಆರೋಗ್ಯವಾದ ಉಪ್ಪುಲೇವೆ ನಾತೆಗೇನು ಮಾತೆಲ್ಲ ಆರೋಗ್ಯವಾದ ಉಪ್ಪುಲೆ ಆರೋಗ್ಯದೇನೆ ತಿನ್ನೆ ಅನ್ನೊಂದಲಕ 90 ಪರೋಡ್ಚಾವೆ 6 ಬತ್ತದ 90 60 ಕೇಳಿ ರೈ ಕಾರ್ನಲಕ ಪರೋಡ್ಚಿ ಸೋಪ ತೇಲ್ತೊಂದಿಲ್ಲ 60 ಬರಲಿ ಆರೋಗ್ಯ ಫುಡ್ 60 ಬಂದು ಹಾಲು ಬರ್ಚು ಜ್ಯೂಸ್ ಬರಲಿ
ಯಾಂತುಲ್ಲೆ ಜೀರಿಗೆ ಕಷಾಯ ಮಾತ ಬರ್ಪಿನ ಅಂತ ಸಪ್ರ ಅವಡ್ ಬಣ್ಣದು ಏತು ಸಪ್ರಾಯ ಗೊತ್ತುಂಡೆ ಮಸ್ತ್ ಸಪ್ರಾಯ ಅಂದಕ್ಕ ಎಕ್ಕಡು ಒಂಜಿ ಅಕ್ಕಡ ಸಬ್ಬು ಕೇಂಡಿನ ಆರು ಭದ್ರಡಾಯರ ಅಂದ್ ಇಜ್ಜಿ ಕೊರಿಯರ್ ಲೈಕ್ ಸಬ್ ಡನ್ ಬಣ್ಣ ಹೆಲ್ಪಿಂಗ್ ನಮ್ಮ ಪಂಡ ಇಲ್ಲಡ್ ಗಿಡ ಪೇರು ಅಬ್ಬಕ್ಕ ಅಂಚೊಪ್ಪೊಡಿ ಜೋರು ಪೊಡು ಓಲೇರು ಅರಬದ ಹೆಲ್ಪಿಂಗ್ ಕೊರ್ತ ಜನ ಮಾರವೋ ಉಲ್ಲೇರು ಕೊಡ್ತೇರಾ ಡ್ಯೂಟಿ ಅಂದ ಡೇ ನೈಟ್ ಒಂದು ಮಿತ ಓಡು ಟಾರ್ಗೆಟ್ ಅಂದೆ ಮನ್ಪ್ಲೆ ದಾಳ ಬುರ್ಚಿ ಮಾರ್ರೆ ದಿನೋಲ ಬಲ್ಲೆ ಅನ್ನ ಅಂದಿ ಬರಂದೆ ಕುಲ್ಲೊಡ್ಸಿ ನಾನು ದಿನೋಲ ಬಲ್ಲೆ ಎಂಕು ದಾಲಕ್ಕೆ ಏನು ಜೈರುಡ ಎಂಕ್ ದಾಲಕ್ಕೆ ಎಂಕ್ ಚಾಕ್ಲೇಟ್ಲ ಸೆಂಟ್ಲ ಕಂತು ಕೊರ್ಲಿ ಹೆಲ್ಪಿಂಗ್ ಕೊರ್ತೆ ಇತ್ತೇರಿ ಹೆಂಗೆ ಹಾಕದು ಹೊರಕಲ ಇಡು ಪ್ರೌಂಡತೆ ಹೆಂಗೆ ಹಾಕದು ಬೇರಿತ್ತೆ ಬರ್ತದೆ ಅಂತ ತಿಂತೋಡು ಬೆಟ್ಟು ಹೆಂಗೆ ಮಾಲ್ಬೋಡು ಇರೇ ಮಾಲತ್ತ 4 ರೂಪಾಯಿ ಅತಿ ಬೇರೆ ಹೆಲ್ಪರ್ ಕೊರ್ತಿಜರ್ ಬಂತೀರು ಯಾನಲ್ಲ ಕೇಳಡೆ ಬಂದೊಡಿತೆ ಕೊರ್ತಿಜನ ಯಾವಲ್ಲ ಕೊಡ್ತೀಯೇ ನೇ ಅರೆಗ್ ಮಾಲ್ಬೋಡ್ಗೆ ಇರ್ಬಾಡ್ವರ ಇದು ಉಚ್ಚಿಲಾಗ ಬೈದರೆ ಯಾನ್ ಬೈದತ್ತೆ ಮುರಣಿ ವಿಡಿಯೋ ಉಂಡು ಅಯ್ಯೋ ರಾಧೆ ಅಯ್ಯೋ ಗೋಪಾಲನ್ನ ವನಸಾಂಡೆ ಅಲ್ಲೇ ಗೋಪಾಲನ್ನ ಇರ್ನ ವನಸಾಂಡೆ ಹೌದಾಯ್ಗೀರ ಅಯ್ಯೋ ಬಣ್ಣಿನಿ ಕಾರಿಗೆ ಮುಳ್ಳುಗಂತನಾ ಶೋಭಾ ಅಜ್ಜಿ ಇಜ್ಜ ಅಂದ ನಿಕ್ಕು ಬೋರಾಪುಣ ಕವಿ ಇಜ್ಜಿ ಕವಿ ಕುದ್ರೋಳಿ ದೇವಸ್ಥಾನ ಹೋಗ್ತಾಳಿಗೆ ಬಕ್ಕ ಇರ್ಲಿಜ್ಜೆ ಬರ್ಪು ನೋಡ್ತಿ ಅನ್ನ ಚಾನಲ್ಗೆ ಒಂಜಿ ಕವಿ ಶೋಭಾ ಈ ಅನ್ನಿ ನೀತ ಹೊಸ ಜನ ಬರ್ತೀರಿ ಮಸ್ತ್ ಜನ ಖುಷಿ ಅಣ್ಣ ನಿಂತು ನಮ್ಮ ಊರು ಕಾಪು ಅಂದೆ ಏನ್ ಬರ್ತೈತಿ ಕೋಡತ್ತು ಮುರಣಿ ಉಚ್ಚಿಲಗೆ ಬೈತತಿ ಅಂದ ದೇವರ ಅಲ್ಲ ಆಂಡ ದೇವರ ಆಂಡಿಗೆ ಇರೇಗ ಕನದಿನ ಬೊಕ್ಕ ದಾಯೆ ಭಾರತಿ ಮ್ಯಾಮ್ ಇರೇಗ ಕನವಂದಿನ ಬೊಕ್ಕ ದಾಯಿಗು ಅಲ್ಪಪ್ಪುನು ಅವೇನೆ ಬನ್ನಿನ ಕನಲೆಂದು ಶೋಭಾ ಪಾನೊಚ್ಚಿಯ ಇಂಕ ಮಂಡ ಬೆಚ್ಚಾಪುನು ಯಾನ್ ಲೈವ್ ಒಂದು ಪೋಯಿ ಬೊಕ್ಕ ಕಮ್ಮಿ ಆಂಡ ಅವು ಖಾಲಿ ಪದ್ರಡು ಕೊಡಿಗೆ ಮಂಡೆ ಪ್ರಾಳಾಪುನೆನ್ನ ನೇ ರೈಟರ್ ಇರ್ನ ಕುಡಂಜಿ ಚಾನಲು ಇಜ್ಜಿ ಬ್ರೋ ಒನಸ್ದ ಟೈಮ್ ಆತಿಜಿ ಹಾಜರಾಯಿನ್ ಅರೆಗೆ ಹಾಜರ ಗಂಟೆ ಆಯ್ನು ಶೋಭಕ್ಕ ಎನ್ನ ಸಬ್ಬಿ ಏತು ಉಂಡು ಪಲ್ಲೆ ಈ ಅಂದಿಯ ಶೋಭಾ ಒಂಚೂರು ಪಲ್ನ ತೂದು ಲೈಕ್ ಕೊಡ್ತೀರಿ ಕೊರಿಯರ ಥ್ಯಾಂಕ್ಸ್ ಅವೇ ಹಿಂಗೆ ತೋಜಿನ ಬತ್ತನೆ ಹಿಂಗೆ ಐಕೆ ಅದು ಮನೆ ಇತ್ತೀಜಿ ಗೊರ್ಪರ್ ಬಂದು ಗೊತ್ತುಂಡು ಲೈಕ್ ಕೊರಿಯರ್ ಅತ್ತಿ ಅವ್ಳು ಬತ್ತಿತ್ತಿ ಮುರಣಿ ಈಸಿ ರೆಸಿಪಿ ಚಾನಲ್ ಮಾನಿಟೈಸರ್ ಅಂದೆ ಆತನ ಅವನಿ ಮಾರ ಒನಿತ ದೂರ ಪೋಯರು ಇರಿಗೆ ಪುಲಿ ಮುಂಚೆ ಮೆಂಬರ ಪೋಯಿನ್ ಗೊತ್ತಾಪುಜಿ ಇಂಕ್ ಬ್ಲೂ ಇಜ್ಜತೆ ನಿಕ್ಕ ಬ್ಲೂ ಅತ್ತು ಅರ್ನ ಚಾನಲ್ ಒತ್ತುಗೆ ಅಲ್ಪ ಪ್ರೋ ಉಂಡತ್ ಅವೇ ಕೂತುದು ಅರ್ನ ಚಾನಲ್ ಹೋದು ಸಬ್ ಮಂತದ ಏ ಚಾನಲ್ ಅಂತೂಲ ಉಲ್ಲಲ್ಗೆ ಅಲೆ ವನಿತ ಉಂಡು ಮಾರ ದೆಂಗುಲ್ ದಿನತ ಈರು ಓಡೆ ಪೋಪುನಿ ತೋಜಿ ಜೇರು ಅಲ್ಪ ಉಲ್ಲರು ವನಿತ ದಾದೆ ಪತ್ತರಾಟ ಗೊಬ್ಬುನ ಅರ್ಕನ್ನ ಮುಚ್ಚಲೆ ಗೊಬ್ಬುನಿ ಓಲೇರಿಗೆ ಆತ ಎದುರು ಉಲ್ಲೆ ಬನ್ನಂದುಲ್ಲೇರಿ ಈಗ ಅದು ಓಲೇರು ಫಾರಿಂದ ಕ್ರೀಮ್ ಕಲ್ಲೇವೆ ನೆಕ್ಸ್ಟ್ ಚೆರಲ್ ಬಂದು ಬುಲ್ದು ಆಡು ಫಾರಿಂದ ಕ್ರೀಮ್ ಬಾರ್ದೆ ತೂದು ಶಾಕ್ ಆಡು ಮಾತೇರಿಲ್ಲ ಬ್ಲೂ ಕೊರ್ಲೆ ಏರೇ ಕೊರ್ಡು ಬ್ಲೂ ಹೆಂಗ್ ಕೊಂಜಿ ಕೆಂಪುದ ಕೊರ್ಲೆ ಶೋಭಾ ಬ್ಲೂ ಕೊರಡ ನಿಕ್ಕ ಅಲ್ಲ ಇತ್ತು ಎಲ್ಲ ಚಾನಲ್ ಇಜ್ಜಿ ದಾದಿ ಗೊತ್ತು ಬ್ಲೂ ಕೋರಿ ಕೂಡ ಅಲ್ಲೇ ಸಬ್ಬ ಪೇರು ಸಬ್ಬಾಯಿ ಕುಡ್ಲಿಕ್ಕೆ ಅಲ್ಲಿ ಬಂಬಲ್ಲ ಹೆಂಗ್ ಸಬ್ಸ್ಕ್ರೈಬ್ ಪಾಡೊಚ್ಚಿ ಮಾರ ಏನ ಚಾನಲ್ ಇಜ್ಜಿ ಒಂಜಿ ದಾದನ ಪಾಡ್ದ ದೆಂಗುದುಗುಲ್ದೇರು ಅಂದು ನೀರು ಹಾಸ್ಪಿಟಲ್ದು ಏಪ ಬರ್ತೀನಿ ನಾನು ಹಾಸ್ಪಿಟಲ್ ಬರ್ತದ ಒಂಜಿ ವಾರ ಅಂಡಿ ಮುರನಿ ಶನಿವಾರ ಯಾನ್ ಬರ್ತೀನಿ ಇನ್ನು ಕೇತು ದಿನ ಅಂಡು ಎಲ್ಲ ತೆಲ್ಲಂಜಿಗೂ ಎನ್ಮ ದಿನ ಆಪ್ನೆ ಯಾನ್ ಬರ್ತದೆ ನಾನು ಹಾಸ್ಪಿಟಲ್ ಕೂಡ ಯಾನ್ ಕೋಡೆಲ್ಲ ಇನ್ನಿಲ್ಲ ಪೋಯೆ ಯಾನು ಅಮ್ಮಗ ಡ್ರೆಸ್ಸಿಂಗ್ ಅವಡತೆ ಆಯ್ಕೆ ಪೋದಿತ್ತೇನೆ ಓ ಕ್ರೀಮಿಂಗ್ ವಾಟ್ಸಪ್ ಫುಡ್ ಸೆಂಡ್ ಮಲ್ಪಿ ಆವಿ ನೇ ಓ ಕ್ರೀಮಿ ಅವತ್ತಿ ಎಂಚಿನ ಪಾಯಸ ಮೂಲುಂಡಿ ಗೋಪಾಲ ಕೃಷ್ಣ ಪ್ರೋ ಸೂಪರ್ ಅನ್ನ ಸೂಪರ್ಗೆ
ವನಿತಾ ಸಾಲ್ಯನ್ ಹೈಡ್ ಆತನು ಕಮೆಂಟ್ಸ್ ಡಿಲೀಟ್ ಒಂದುಂಡು ದಾನಿ ಎಂಕ್ ತೋಜೊಂದಿಜ್ಜಿ ಎಂಚ ಉಳ್ಳಾರಮ್ಮ ಅಮ್ಮ ಇತ್ತು ಹುಷಾರುಳ್ಳೇರಿ ತೊಂದರೆ ಇಜ್ಜಿ ಇರೆಗ್ ಮಾಲ್ಗು ಕೊನೆರು ಪೋಯೆರು ತೋಜೊಂದುಂಡು ಅಲ್ಲಿ ವನಿತ ಮೆಸೇಜ್ ಬರೋದುಂಡು ನೆಟ್ ಇರಿಗೆ ಮಾಲ್ ಕೊನೆರ ಪೋಯರಿಗೆ ಸೋಬಗ ಅಜ್ಜಿ ಬರಂದೆ ಮಂಡೆ ವೆಚ್ಚ ಆತನು ಎಂಗಳೊಂದು ಅಜ್ಜಿ ಕತೆ ಬರೋದು ಇತ್ತು ಗೊತ್ತಂಡೆ ಎಡ್ಡೆಲ್ಲೇರ ಅಜ್ಜಿ ಅಜ್ಜಿ ಇಜ್ಜ ಅಂದೆ ಶೋಭಾಗ ಬೂವರು ಬೇಗ ಕೊರ್ಲೆ ವನಿತಾ ಮ್ಯಾಮ್ ವೆನೆಸ್ಡೇ ದಾದೆ ಅತ್ತಿಯೇ ಶನಿವಾರ ಇಂಕುಲು ಬರ್ತೀನಿ ಐತಾರ ಇಂಕುಲು ಅತ್ತು ದೇವಸ್ಥಾನ ಹೋಗ್ತೀನಿ ಇತ್ತೆ ತೋಜುನ ಬತ್ತಲ್ಲ ಅಂಚ ತೋಜುಲು ವೆನೆಸ್ಡೇ ಇಂಕುಲು ಜಲ್ತಾ ಎಂಕುಲು ಕುದ್ರಳ್ಳಿ ಉಚ್ಚಿಲ ಹೋಗ್ತೀನಿ ಅಪ್ಪ ಇಂಚಿನ ಸೌಂಡು ಕೋಲುಂಡು ಇಂಚಿ ಪೊನ್ಲ ಕ್ರೀಮ್ ಎಂಕು ಗೊತ್ತಾ ಅಪ್ಪುಜಿ ಇದು ಪಂಡಕ್ಕೇನಲ್ಲಿ ಹೆಂಗ್ ಉಚ್ಚಿಲಗೆ ಹೋಗ್ತೀನಿ ಇನಿ ಹೋವಾರ ಹೆಂಗ ನಾನು ಗುರುವಾರ ಹೆಂಗ್ ವಾ ಕ್ರೀಮ್ ಲಾ ಪಾಡುಜ ಅಂದ ಪಾಡುಜಾಲಿಗೆ ಗೋಪಾಲಣ್ಣ ನಮಸ್ತೆ ಮಂಗಳವಾರ ಡೌಂಡು ಮಂಗಳವಾರ పోತೀನಿ ఇంకో పోనొక బాత్రూమ్ ఉందా మంగళవారం పోತೀನಿ చెప్పుదే చెప్తా బాత్రూమ్ వెళ్తా నువ్వు చెప్పు కదే డవ్ క్రీమ్ ఇచ్చి డవ్ సోప్ మాత్ర ಪಾಂಡ್ಸ್ ಅಲ್ಲಿ ಪಾಂಡ್ಸ್ ಪಾಡ್ನು ಯಾನ್ ದಾಲ ಪಾಡುಜಿ ಕ್ರೀಮ್ ಎನ್ನ ವೈಟ್ ಪೌಡರ್ ಮಾತ್ರ ಏನು ಸ್ರತ್ಕಲ್ಗೆ ಬತ್ತು ದಾದೆ ಯಾನು ಸ್ರತ್ಕಲ್ಗೆ ಬತ್ತು ಇತ್ತ ಎಕ್ಕಸು ತಾದೆ ಬಾತಿರ್ನಿಯೇ ಎಕ್ಕಸಿಗೆ ಕ್ರೀಮು ಐಸ್ ಕ್ರೀಮ್ ಮತ್ತೆ ಏರಿಯಾ ಬೋರ್ಡು ಆರು ಕನ್ಪೇರವೆ ಅರ್ನ ಬಡದಿ ಗೀತ್ ಕೆಂಡಯವ್ ನೀರು ಪೂರ ಕಂಡ್ರೆ పోತೀರಿ ಮೂರು ಎಗ್ದಾಲಜ್ಜಿಂದು ನಮಸ್ತೆ ಪ್ರೋ ನಮಸ್ತೆಗೆ ಎನ್ನ ಚಾನಲ್ಗೆ ಇನಿವಂತ ಜನ ಬರ್ತೀರಿ ಜನ ಬರ್ತಿದ್ದೀರಿ ಮಾತ ಪೋಯಿನ ಅಂದು ಕೂಡ ಡವ್ ಇರ್ಪಾಡಿ ಡವ್ ಎಂಗ್ಲೆ ಮೂಲ್ ತಿಕ್ಕಂದಿನ ಇರ್ಕ ನೋಡು ವನಿತಾ ಬರ್ಪಲ್ ದೀಪಾವಳಿ ಊರಿಗೂ ವನಿತಾ ಬರ್ಪತ್ತ ಊರಿಗೂ ವನಿತಾ ಬರ್ಪತ್ತ ಊರಿಗೂ ಜನಲ ಬೋಡ ಇರ್ನಲ ಇವ್ರು ಬತ್ತನ ಅಡ್ಡೈತೆ ಪಾತೆರೋಲಿ ಜಾಲಿ ಹಾಕೊಂಡು ಖುಷಿ ಫಸ್ಟ್ ಎನ್ನ ಜನ ಮಸ್ತ್ ಕಾಮಿಡಿ ಇತ್ತು ಸುರತ್ಕಲ್ ಯಾಕಡೆ ಬತ್ತಿತ್ತೆ 90 ಪಾಡ್ರೆ ಅಂದ ಬಗ ಪೋಯ್ನ ಅಡ್ಡ್ಯಾಂಡ್ ದಾದೆ ಬ್ರೋ ಸೇ ಹಾಯ್ ಹಾಗೆ ಜನ ಲೆಪ್ಪಡ ಬರ್ಚಿ ಇರ್ಲೆಪ್ಪರ್ಚಿ ಲೆಪ್ಪದನ್ನೇ ಬರ್ಚಿ ಬತ್ತನ ಬರ್ವೇರು ಯಾನ್ ಪೂರ ಪಾಡುಜಿ ಮಾರ್ರೆ ಅದು ಪಾಡುಜೇರಿಗೆ ಎಂಕ್ ಆಪುಂಡು ಹೆಣ್ಮಗು ಜೋಕ್ಲೇಗೆ ಕಿರಿಕಿರಿಗೆ ಪುರಂದರ ಕೂಡ ಬತ್ತ ಹಾಯ್ ಪನೊಂದಿಲ್ಲೇರು ಇಂದೆಲ್ಲ ಪೊರ್ಚಿ ಜನ ಬೊರ್ಚಿ ಎಂಕ ಆಳ್ಯಾರ ಆಪುಜಿ ಜನ ಬತ್ತನ ಪ್ರಾಜೆಕ್ಟ್ ಕಾಲ್ ಅದು ಮಿಸ್ ಐಡಿ ಮಿಸ್ಸಿಂಗ್ ಅಂದ ಅಕಲು ಪಾತಿರ್ಜೇರು ಬೋಡಾಂಡಲೆಪ್ಪುಗ ಬರ್ಚಿ ಅಜ್ಜಿ ಬರ್ಚಿ ಪೆಂಗ್ಲೆ ಪಾತ್ರೆಡು ಮಸ್ತ್ ಬರ್ಚಿ ಭೂಕೊಂಡ ಡಿ ಪಿ ಝೂಮ್ ಹಾಕೊಂಡು ಇಚ್ಚಿ ಐಕದಾಯಿ ಪೋಡಿನಿ ಯಾನೇ ಮೂಲೆ ಎದುರುಡಿಲ್ಲ ಡಿ ಪಿ ದ ಯಾನ್ ಎದುರುಡಿಲ್ಲ ಯಾನ್ ಝೂಮ್ ಆಗೊಂದಿಲ್ಲ ನೆಟೆ ಶಾಪಿಂಗ್ ಪೋರೆಂಡು ಯಾಪ ಈ ಏಪ್ರಿಲ್ ಬರ್ಪಿನದೆ ಕೂಡ ಶಾಪಿಂಗ್ ದಾದೆ ಶಿವಕುಮಾರ್ ನಮಸ್ಕಾರ, ಶುಭ ಸಂಜೆ. ಊಟ ಆಯ್ತಾ ಮೇಡಮ್? ನಮ್ದು ಊಟ ಆಯ್ತು. ನೀವು ಹೇಗಿದ್ದೀರಾ? ನಿಮ್ದು ಊಟ ಆಯ್ತಾ?
ಎಂತ ಸಾಂಬಾರು, ಒಂದು ಲೈಕ್ ಕೊಡಿ ಆಯ್ತಾ ಬಂದದಕ್ಕೆ. ಜನ ಬರಡಕ್ಕ ಇರ್ನೂದು ಲೈಕ್ ಮಲ್ಪುಗ ಇರ್ನೂದು ಜಾಸ್ತಿ ಆಗಲ್ಲ ಯಾಂದೆತ್ತನ್ವೆ ಎಂಕುದು ನಾಪುಜಿ ಪ್ರೋ ಓಕೆಗೆ ಕೆಂಪು ದೊಂಡ ಎಜ್ಜಪ್ಪ ಆ ಪ್ರೋ ಟಪ್ಪುಡು ನೇ ಪ್ರೋ ಇದೇ ಕೆಂಪು ದೊಂಡ ಅರೆ ಕೊಂಚ ಕೊರ್ಲೆ ಅನ್ನ ಅನ್ನಾಗ ಡೈಲಿ ನೈಟ್ ಬಲೆ ಅಕ್ಕ ಡೇ ಬುರ್ಚಿ ಅಂದೇ ಅಂಡೇ ಮನ್ಪುದು ಕರ್ಮಾನ ಎನ್ನ ಬೋರನ್ ಕಣ್ಣು ಕುರುಡಿಯ ಜಿತ್ತಿನ ರಾತ್ರಿ ನಿದ್ರೆ ಜೈಗೆ ಎಲ್ಲ ಮಂದು ಪಾತೆ ಜೆ ಕೋಡಪ್ಪ ಎಕಡೆ ಪಾತಿರಂದಿಲ್ಲ ಕಣ್ಣು ಕೂರುದುಂಡು ಪೋಲೆ ಶಾಪಿಂಗ್ ಮಸ್ತ್ ಕಣ್ಣಲ್ಲಿ ಆಯ್ತು ಮೇಡಮ್. ನಮ್ಮ ಮನೆಯಲ್ಲಿ ಚಿತ್ರಾನ್ನ, ಹೆಸರುಬೇಳೆ ಪಾಯಸ, ಬೋಂಡ, ಯಬ್ಬಾ ನೀವು ಆಧಾರ ಹೇಳ್ಬೇಡಿ ಮಾರ. ಹೆಸರುಬೇಳೆ ಪಾಯಸ ತಿನ್ನೋದಿಲ್ಲ ಬೇಡ, ಬೋಂಡ ತಿಂತೇನೆ ಆಯ್ತಾ, ಹೆಸರುಬೇಳೆ ಕೋಸಂಬರಿ ತಿಂತೇನೆ, ಅದೆಲ್ಲ ತುಂಬಾ ಇಷ್ಟ ಆಯ್ತಾ. ಎಂಕತ್ತಿ ಇಂಚೆನೆ ಪೋಪಿನಿ ಯಾರ ಇಂಚೆನೆ ಪೋಪನ್ಗೆ ಇತ್ತಿನ ದಾಲಗೆ ತೊನ್ಬೇಡ ಅದೇ ತೊನ್ನೆ ಕೆಂಪುದ ದಾದ ದೇ ಕೆಂಪದ ದಾದಾಗೆ ಯಾರ ಪಾಪ ಮೇರೆಗೆ ಪ್ರೋಕ್ ದಾಲ ಗೊತ್ತಿಜ್ಜಿ ಮಾರ 90-60 ಮಾತ ಈ ಹನ್ನೊಂಡತ ಪೂರ ಅರೆಗೆ ಪ್ರೋಕ್ ಕಲ್ಪ ಅವರು ಕೆಂಪುದ ದಾದಾಗೆ ಕೆಂಪುದೇರೆ ಗೊತ್ತಿಜ್ಜಿ ಕನ್ನ ಚಾತಲ್ಲ ಕಂತಿನ ಕೆಂಪುದ ಅಪರ್ಣಗೊಂತ ಪುಳಿ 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 ಯಾಪನ್ ಮೋನೆ ಅವೇ ಗೋಪಾಲ ಕೃಷ್ಣದ ಅದೇ ಟನ್ನಾಗ ಡನ್ಗೆ ಅಂದವ ಕೂಡ ಕಣ್ಣು ಕೈ ಬರ್ತನು ಕೆಂಪುದ ಅವಿಯೇ ಹಾ ಗೋಂಕುದ ಅನ್ನೇ ಗೋಂಕುದ ಏರಿ ಗೊತ್ತಿಜ್ಜ ಒಂಜಿ ಲ್ಯಾಪ್ಟಾಪ್ ಕೆತ್ತೊನರೆ ಉಂಡು ಅಥವಾ ಗೆತ್ತೊನೆ ರಡ್ಡು ಗೆತ್ತೊಲ್ಲೆವೆ ಒಂಜಿ ಎಂಕ್ ಲೈವ್ ಮಾಡ್ಬೇರೆ ಒಂಜಿ ಸೀರೆಗೆ ಪ್ರವೀಣ್ ಅನ್ನೆ ಸಚಿನ್ ಸವನ್ಯ ಬೈಜೇರು ಅಕುಲ್ ಬರ್ಪುಜೇರು ದಾದೆ ತೆಲ್ಪುನಿ ಅವು ಜ್ಯೂಸು ಆಹಾ ಕೆಂಪುದ ಬೇತವು ಮಕ್ಕ ಸಂಕಟ ಹಾಪುಂಡತ ಅವೇತ ಒಂತೆ ಪರ್ನಗ ಪುಲಿ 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 ಅದು ಬಕ ಮೋನೆ ಪುರ ಅಕ್ಲಿ ಪರ್ರೆ ಆಯ್ಜಿನಲ್ಲ ಪರ್ನಗ ಒಂಜಿನ ಆಟಕ್ಕನೆ ಪರ್ಪುನಿಗೆ ಅವ ಮನೆ ಚಮನ್ಪುನು ಬಾ ಐತರಿ ಕೂಡ ಉಪ್ಪಡ್ ನಕ್ಕುನು ಅವ ಮತ್ತೆ ಗೋಂಕುದ ವಾಸನೆ ಬರ್ಪುಂಡು ಮಾತೆರಿಗ್ಲ ಗೊತ್ತಾಪುಂಡು ಬೊಕ ವಾಸನೆ ಬರದಿನ ದಾದ ಮಾರ ಇರೇಗ ಪೂರಲ್ಲ ವಾಸನೆ ಬರ್ಪುಂಡು ಬೊಕದಾದೆ ದೇ ಪ್ರೋ ಇರೇ ಗೊತ್ತುಂಡ ಗೋಂಕುದ ಅತ್ತನ ವಾಸನೆ ಬರಂದಿನ ದಾಲ ಉಂಡ ಅರೆಗ್ ಅರೆ ಗೋಂಕುದ ಬರಂದ ದಾಲ ಉಂಟ ಈಗ ಗೋಂಕುದ ಅತ್ತಂಡಲ್ಲ ದ್ರಾಕ್ಷದ ವೈನ್ ಎಡ್ಡೆ ಪುಡಿ ಉಪ್ಪಡು ಬೋಡ ಇಚ್ಚಿನ ಜಾಲಿಜ್ಜಿ ಅಂದ ಮಾರ ನೇ ಉಪ್ಪಡು ದಾಯ ಬರ್ಪು ನಕ್ಕುಂದಾಯಗ ಅವಲ ಪುಲಿ ಐದಳು ಕೂಡ ಗಂಗ ಸಾರಾಗ ಬೇರ್ತುಲಿ ಅಲೆ ಪತ ಬತ್ತೇರು ಅಲೆ ಅನ್ನ ಪೂಜಾರಿ ಅಲ್ಲಿ ಇರೇ ಕೊರ್ಪುನಾರು ಬಾಟ್ಲಿ ಪತ ಹತ್ತದು ಕೈ ಅಡ್ಡ ಬತ್ತದೇರು ಹೋಯ್ ಈ ರಾಸೆ ಪಾಡ ಹೊಡ್ಚಿ ಭಾರತ್ ಇಜ್ಜಿ ಯಾರು ಪಣ್ಣಿ ಅಂದ ಆಲೆಜ್ಜಿ ಕೆಂಪುದ ಮುಪ್ಪಚ್ಚಿ ಅರೆ ಕೆಂಪುದ ಬುಡಿಗೆ ಎಡ್ಡೆ ಮಾಲ್ ವಾಸನೆ ಬರ್ಪುಜಿ ಎಡ್ಡೆ ಮಾಲ್ ವಾಸನೆ ಬರ್ಪುಜಾ ಈರೆ ಗೊತ್ತುಂಡು ಪೂರ ಅಂಚಾಂಡ ಮಾಲ್ ಪಾರ್ದು ಗೊತ್ತುಂಡ ತೀರೆಗು ಅಂಚ ಅವಸರುಲ್ಲ ಮಾಲ್ ಪಾರ್ದು ಗೊತ್ತುಂಡು ಜಿ ಕೆ ಅನ್ನ ಓಲೇರು ಜಿ ಕೆ ಅನ್ನ ಪ್ರೋ ಅತೆ ಓಲೇರಿಯೇ ಜಿ ಕೆ ಅನ್ನ ಈ ಜನಕ್ಕೆ ಟೈಟ್ ಅಂದು ಅರೆಗೆ ಓ ತೋಜೊಂದುಂಡು ಆರು ಪರ್ರೆ ಪೈರ್ ಆರು ತುಯರ ಪೈನಿ ಪ್ರೋ ಅವು ಇಂಚಿತ್ತಿನ ಅರ್ಥ ಆಪುಜಿ ಇಂದು ಯಾನ ಆರ್ಮಿದ ಪತ್ತೊಂದು ಬರ್ಪುನಿ ಆರ್ಮಿದನ ಪತ್ತಂಬಲ್ಲೇವೆ ಈ ಸರ್ತಿ ಪ್ರೋ ಇರುಲ್ಲರ ಯಾನ್ ಡ್ರಿಂಕ್ ಮಲ್ಪುಜಾವೆ ಪಾಪ ಮಾರ ರೆಡ್ಡೆ ಜನ ಅರೆ ನಾಲ್ ಮನ್ಪುರ್ಚಿ ಅಂದ ಅರೆ ಗೊತ್ತಿಜ್ಜಿ ದಾಲ ಹಾಲ್ ಮನ್ಪುರ್ಚಿ ಆರು ಫಾರಿಂದ ಮಾಲ್ ಕನ್ಪೆರಿಗೆ ಈ ಸರ್ತಿ ಎಂಕುಲ್ ಪೂರ ಒಟ್ಟಿ ಕುಲ್ಲುಗಾವೆ ಈಗ ಆರ್ಮಿಡ್ ದಾದ ಬೇಲೆ ವನಿತಾ ಮ್ಯಾಮ್ ತೋಜುಜೇರು ವನಿತಾ ಚೂರು ಬಲ ಮಾರದೆ ಅಪ್ಪಗಪ್ಪ ಒಂಚೂರು ತೋಜೊಂದು ಉಪ್ಪು ನೆಟೆ ಅಲ್ಲ ವನಿತ ರೆಡ್ಡು ಖಾಲಿ ವನಿತಲೆತ್ತದ ಯಾವು ಸೀದಾ ಉಳ್ಳೆ ಬಂದು ಬರ್ಪುನೆ ಸೀದಾ ಅದು ಅಂಚ ಬೋಡು ಅಲ್ವ ಕಾಲೇನು ಯಾನ್ ದಾದ ಪಾತಿರ್ನು ಮೊಕಳ
ದಾದಿ ಕೂಡ ಆಯಿಗೆ നീ പ്രോ എങ്കിൽ പോയി ഒറ്റയ്ക്ക് ഉള്ളു കാരണം ബരിട്ട് ശോഭ മാം യൂസ് ആർമിത ബാസൈഡ് നാദെ പൻപുನು ಎಲೆಕ್ಟ್ರಿಷಿಯನ್ ಬೈಕ್ ನಾಳೆ ಕಟ್ಟುಡವಿ ಇಂಕ್ ಓದುನಾಗ ಅಂದ ಅಂದಂದು కనిపేరు అన్ను అన్న కుల్లుగరా ఈరు కుల్లోడవే గోపాలు ఒక అన్న పూజారి అకలు మాత్రం కుల్లోడు ఎంకులు ఉంచి ఎదురు కుర్సుది ఇద్దరు నీకలు ఎదురు కుల్లు దాయపండ అటు ఏరు జాస్తి నింగు ఉందు ఓడు ఇంక పులి ముంచుండ ఆరు కనిపేరు గోపాలు ఈరు కల్లేవే పులి ముంచి అన్న అన్నాగు కులందు పర్లే భాష భాష ಬೇಸ್ ಅಂಚಪಂಡ ಅತ್ತ ಅವು ಓವು ಬೇಷ ಏರೇ ಗೊತ್ತು ಹೂ ಬತ್ತೀನಿ ಓದಿನಿ ನಾನು ಸಂಡೆ ಬಲೆ ಸಂಡೆ ಮಲ್ಲ ವನಿತ ನಿಲ್ಲಡು ವನಸುಂಡು ಮಾತಿರ್ಲ ಬಲೆ ಅವೆ ಆಜೇಕೆ ಅನ್ನ ಯಾನು ರೆಡಿ ಓಲ್ಕುಲ್ಲುನು ಇತ್ತೆ ಈರಿ ಓಲ್ಕುಲ್ದಾರು ಅವಳೆ ಬರಿಟ್ಟು ದಂಡೆಡು ಕುಲ್ಲೆ ಜನ ಕುರ್ಸುರು ಕುಲ್ಲೆ ಆರೆ ಜೇಕೆ ಗೋಪಾಲ ಕೃಷ್ಣ ಈ ರೋಲ್ ಕುಲ್ದಾರ ಇಲ್ಲಡ ಬರಿಟ್ ಕುಲ್ದಾರ ತೀರಿ ಇಲ್ಲ ಜಗಲ್ಡು ಕುಲ್ಲೆ ಈ ರೌಲ್ ಬರಿಟ್ ಇತ್ತಿನ ಕುರ್ಸುರು ಕುಲ್ಲೆ 2 ಜನ ಕುಲ್ವಾರ ದ್ಯಾಂಡ್ ಸಂದೇಶ್ ದೇವಡಿಗೆ ಬತ್ತೇರಿ ಯಾನ್ ಲೈಕೆ ಈ ರೈಸಿಯರ್ ದಾಯಿಗೆ ರೈಸಿನಿ ದೇ ಅವು ಗೊತ್ತಿಜ್ಜಿ ಅವು ಫೇಕ ಎಂಕಿ ರೈಡರ್ ದಾದನ ಮಂತೇರು ಲೈಕ್ ಕೊಡಿ ಹೆಂಗೆ ಗೊತ್ತಿಜ್ಜಿ ಅವು ಮಿನಿ ಬೋರ್ಡ್ ರೈಡರ್ ಇರ್ ನಂಗೆ ಕೆಕ್ಕಲು ಬತ್ತು ದೀಪನ್ ಅವು ಅಂಚನೆ ಎಪ್ಪಡು ಬೊಕ್ಕರ ಬಾರಿಚ್ಚಿ ಮಾಲ್ಕನ ತರ ಮಾಲ್ಕನ ತೇರ್ ರೈಸ್ ಎದ್ದಾದೆ ಆವಡಿ ಕೈ ಮುಗಿಲೆ ಮಾರ್ರೆ ಆವಡು ಆಂಡ ಪೂರ ಪಾರ್ಟಿ ಕೊಡ್ಪೇವೆ ಎನ್ನ ಮೋನ ಅದ ನಗ ಬತ್ತದ ಪೂರ ಪಾರ್ಟಿ ಅವೆ ಆರ್ಗ ಅನ್ನು ಪೂರ ಫಸ್ಟ್ ಅನ್ ಕೊರ್ಪುಂಡು ದಯಪಂಡ ಪಾರ್ಡು ಪೂರ ದೈಕ್ ಸುರತ್ ಕಲ್ಡವೆ ಸುರತ್ ಕಳ್ಳ ಕುಲ್ಲೆ ಬತ್ತದು ಪಿಲಿನಲ್ಲಿಕೆ ಬತ್ತಿ ಇತ್ತೆ ಕೋಡೆ ಓಲು ಬತ್ತಿತ್ತೀನಿ ಪಿಲಿನಲ್ಲಿಕೆಗೆ ಕೈ ಕಮ್ಮದ ಮುರನೇ ಅದನ್ನು ವನಿತಾ ದೂರ ಪೋಯ್ ಬರ್ಪಾಲಿತ್ತ ಒಂಜಿ ಚೂರು ಅಂತಲೇ ಲೈಕ್ ಪೋಪುಜಿ ಒಪ್ಪುಡಾತ ಯಾವಾತು ಒಂದು ಸಂಡೆ ಎಲ್ಲ ಬತ್ತೀನಿ ಇಲ್ಲ ಪೋನಾಗ 4 ಗಂಟೆ ಕೋಡೆ ಅಂದು ಓಡೆ ಒಲ್ಪ ಪೋಯಿನಿ ಪಿಲಿನಲ್ಲಿಕೆಗೆ ಅಜ್ಜಿ ಜೈದಿಂದು ಅಜ್ಜಿ ಕುದ್ರೊಳಿ ಹೋತುಂಡು ಪಾರ್ಟಿ ಕೊರ್ಲಿ ಕೋರ್ಕ ಸುರತ್ ಕಲ್ಲು ಅಕ್ಷಯಡು ಬಾ ದೇವರ ಸುರತ್ ಕಲ್ಲು ಅಕ್ಷಯ ಉಂಡು ಬಂದಾರೆ ಗೊತ್ತುಂಡಿ ಮಿಥುನ್ ರೈನ ಅಂದು ಮೂಲತೆ ಕುಡ್ಲಡತೆ ಮೇರೆ ಸುದೀಪ್ ಬತ್ತಿದ್ದದೆ ಲೈಕ್ನು ಬಲ್ಲು ಕಟ್ಟಬಾಡ್ರಿ ಬಲ್ಲು ಕಟ್ಟಬಾಡ್ರಿ ఇప్పుడు ತೂಕ ಗಂಪಾಡ್ದಿತ್ತೆ ಪೋರೆಜ್ಜು ಬಿಡ್ಪುಜಾರು ಹೊರ ಬತ್ತಿದೇನು ಬಾರಿಜ್ಜಿ ನಮ್ಮ ಇಲ್ಲಡ ಬತ್ಬೇಕ ವಂಚನೆ ಇಪ್ಪುಡು ಮಿಥುನ್ ರಾಯ್ನೊಟ್ಟಿಗೂ ಸುದೀಪ್ ಬತ್ತಿತ್ತೆ ತೂತಾನು ಟಿವಿ ತೂತೀನಿ ದೇ ರಕ್ಷಿತಾ ಶೆಟ್ಟಿನ ದೆತ್ತೆರತೆ ನಿಕ್ಲೆ ಗೇರೆ ಗಾಂಡಲ್ಲ ಬೇಜಾರುಂಡ ಅವು 110 ಫೇಕಿ ಅಂದ ಲೈಕ್ ಫೇಕ್ ಅದಾದನ ಗೊತ್ತಿಜ್ಜಿ ಫೇಕ್ ಪ್ರೋ ನೆಟ್ ಫೇಕ್ ಮಾತ ಬರಬುಡ ಏನ ನೀನು ಕೇನ್ನಕ್ಲೇಜಿ ಪಾಪ ಅಜ್ಜಿ ಒಂಜಿ ಬತ್ತಿತ್ತು ಮಾರ ಶೋಭನ್ಗೆ ಏನೊಂದು ಅಲ್ಲೇನೇಕೇನು ನೇರು ಶಾಂಭವಿ ಪಾಟೀಲ್ ನೇ ಮೂಲೊಂಜಿ ನಾಯ್ದಮ್ಮಗೆ ಬೇವರ್ಸಿ ಬತ್ತೆ ಶಾಂಭವಿ ಪಾಟೀಲ್ಗೆ ಕೊಂಜೋನ ಪುದರ್ಬಾರ್ದೆ ನಾಯ್ದಮ್ಮಗೆ ఆయన ಅಪ್ಪೆಗೆ ದಾಲೇಜಿ ఆయన ಅಪ್ಪೆ ಚಕ್ಕೇನೆ ಅಕ್ಷಯ ಸದಾನಂದ ಅಡುಗೆ ಮಾರ್ರೆ ಅಜ್ಜಿ ಕವಿ ಜೇರು ಶೋಭಾ ಮೇಡಮ್ ಪ್ರೊ ಐರನ್ ರೀಡ್ ಮಂತಾರ ಸಾವ್ಯೇನ ಕರ್ಮ ಇಜ್ರಲ್ಲೂ ಕೆಲವು ನೆರಡೆತ್ತಿರ ಹೇಗೆ ಕಾಯನ ಹೈಡ್ ಬಂತೀರಿ ನೇ ಮುರೇನೆ ಟೈಮ್ ಔಟ್ ಕೊರ್ದಿತ್ತೆ ಪ್ರೋವರೆಗೆ ಕರ್ಮದಾಯಿಗೆ
ಪಾಪ ಮಾರ ರಕ್ಷಿತ ಸತ್ಯ ಇಂಕ ಮಸ್ತ್ ಬೇಜಾರಾತನ್ ಆಳು ಐಟ್ ಉಪ್ಪೊಡು ಬಂದಾತನ್ ಇತ್ತೆಲ್ಲ ಅಂಚೆನೆ ಆಳು ಉಪ್ಪೊಡು ಮಾರ ಆಳು ಉಪ್ಪೊಡು ಬೋಡಾಲು ಅಲ್ಲ ಪಾತೆರ್ನೇಕೆ ಖುಷಿ ಆಪು ಇತ್ತೇನ నేను ತುಯರೆಗೆ ಮನಸ್ಸೇ ಆಪುಜಿ ವನಿತಾ ಆಯ್ಗೆ ಅಲ್ಲ ಸುರೇಶ್ ಬಂಗೇರ ಬತ್ತೀರ ಹಾಯ್ ಸುರೇಶ್ ಬಂಗೇರ ಬಲ್ಲಿ ಒಂಜಿ ಲೈಕ್ ಕೊರ್ಲೇವೆ ಬತ್ತದು ಶೋಭಾ ಮ್ಯಾಮ್ ಧನ್ವಾರ ಮೆಂಬರ್ ಬತ್ತೀರ ಹಿಂಗೆಲ್ಲ ಹಾಯ್ ಮೆಂಬರ್ ಒಂಜಿ ಲೈಕ್ ಯಾನ್ ತೂಪುಜಿ ಬಿಗ್ ಬಾಸ್ ದಾದ ಗಲಾಟೆ ಮಲ್ಪುನಿ ಎಂಕ ರಕ್ಷಿತ ಬತ್ತ ರೆಡ್ಡ ಟೈಮ್ ಔಟ್ ಕೊರ್ನ ಬಲ್ಲಿ ಡೈರೆಕ್ಟ್ ಹೈಡ್ ಮಲ್ಪೊಡು ಅಂದಿ ಬೊಕ ಪನ್ಪೇರು ಹೈಡ್ ಮನ್ಪೇರು ಬಲ್ಲಿ ಚಾನಲ್ ಪ್ರಾಬ್ಲಮ್ ಉಂಡು ಒಂದು ಐಕೆ ಟೈಮ್ ಔಟ್ ಮನ್ಪುನು ಮೆಂಬರ್ ಐಸಿಸ್ ನಮಸ್ತೆ ನಮಸ್ತೆ ಮೆಂಬರ್ ಸೂಪರ್ ಥ್ಯಾಂಕ್ ಯು ಮಾಲ್ಕಂತಾರ ವನಿತಾ ಅಂದ್ ಮಾಲ್ ಇಜ್ಜಿಗೆ ಅವಳು ಅರೆ ಮಾಲ್ ಒಂದು ಬತ್ತಲ್ ವನಿತಾನಿ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಮೆಂಬರ್ ದೇ ಮೆಂಬರ್ ಮುಲ್ ಫ್ರೋ ಉಲ್ಲೆ ರವೆ ಇಂಕಲ್ಲ ಫ್ರೋ ರೈಡರ್ ಉಳ್ಳೇರು ಅಂದಿಯೇ ನಮ್ಮ ಊಡು ರಕ್ಷಿತಾ ಇಪ್ಪೊಡು ನಿಜ ಖಂಡಿತ ಅತ್ತೆ ಅಕುಲು ಪನ್ಪುನಿ ದಾದೆ ಗೊತ್ತುಂಡೆ ಆಲೆ ಕನ್ನಡ ಬರ್ಪುಜ್ಜಿಗೆ ಅಲ್ಪ ಎಂಚ ಪಾತಿರ್ವಲ್ಲಿಂದು ಸರಿ ಆಲು ಆತ ಮುಲ್ಪ ಬಾಂಬೆ ದಾಲಾಂಡಲ ಕನ್ನಡ ಮಸ್ತ್ ಪಾತೆರೆ ಕಲ್ತಲು ತುಕ ಅಂಚಿದಕ್ಕುಲು ಮೂಲ್ ಬತ್ತದ ನಮ್ಮ ತುಳು ಭಾಷೆ ಕಲ್ಪಡ್ ತುಕ ಅಕ್ಲಿಗೆ ಆಪುಂಡ ತುಳು ಭಾಷೆ ಕಲ್ಪರೆ ಅತ ಪಾತೆರೆ ಆಪುಂಡ ನಮ್ಮಲಕ ಖಂಡಿತ ಇಜ್ಜಿ ಅಕುಲು ಅಮ್ಮ ಭಾಷೆಗೆ ಮಸ್ತ್ ಇನ್ಸಲ್ಟ್ ಮಂತೊಂದುಲ್ಲೇರು ತುಳು ಭಾಷೆಗೊಂದು ಮಾಲು ಅಲ್ಪ ಖಾಲಿ ಆಡ್ರೆ ಪೋಯಿ ನಾಲು ಚಾ ಉಂಡೆ ಶೋಭಾ ಕೊರ್ಪಾಲಿತ್ತೆ ಎಂಕ್ ದಾದ ಗೊತ್ತಿಜ್ಜಿ ನಾಟ್ ಇಂಟ್ರೆಸ್ಟ್ ಬಿಗ್ ಬಾಸ್ ಅಲ್ಲಿಗೆ ಇಂಟ್ರೆಸ್ಟ್ ಇಜ್ಜಿಗೆ ಅಲ್ಲಿಗೆ ಅಜ್ಜಿ ಬೋಡಿತ್ತೆ ಚಾ ಉಂಡು ಕನ್ನ ಅಲ್ಲಿಗೆ ಅಜ್ಜಿ ಬೋಡಿಗೆ ಅಜ್ಜಿ ಬರ್ಬೇಕು ಸಂದೇಶ ದೇವಡಿಗ ಆಲು ಆಲು ಬೈಜಲ್ ಇದೇ ಸೀಕ್ರೆಟ್ ರೂಮ್ ಉಡುಲ್ಲ ಅಂದಿಗೆ ದಾದಂದು ಗೊತ್ತಿಜ್ಜಿ ಸೀಕ್ರೆಟ್ ರೂಮ್ ತೀತೀರಲ್ಲ ಇನ್ನು ಇಜ್ಜಿ ಬರ್ಪೊಲು ಆಲು ಮಸ್ತ್ ಮಸ್ತ್ ಪಾಡ್ದು ಪಾಪು ಅಂದಿ ಮಾ ಬರ್ಪಲ ಆಲು ಪಂಡ ನೆಟ್ ಮೊಬೈಲ್ ಬರೋದು ಜನಕ್ಕಲು ಮಸ್ತ್ ರಿಕ್ವೆಸ್ಟ್ ಬೋರುಂದುಂಡಾರೆ ಏರ್ಲ ತಗೊಂಡಿಜ್ಜಿ ಬಿಗ್ ಬಾಸ್ ಕನ್ನ ಕೊರ್ಲೆ ಕನ್ನದೆ ತೊಲ್ಲೆ ಕೊರ್ಪೇರು ರಕ್ಷಿತ ಒಂತೆ ಚೊರೆ ಪೆಟ್ ಆಂಡ ಮನಸ್ಸೆಡ್ಡೆ ಪಾಪ ಮಾರೆ ಬಾಲ್ಯದ ಐಟ್ ಪೋಯ್ನೇಟ್ ಆಲ್ ಮಾತ್ರ ಎಲ್ಲಿಯ ಲಾಸ್ಟ್ ಮೊಕಲಿಗೆ ಒಂಚೂರು ನಂಜೆ ಅಂಡ್ ದಯಪಂಡ ಗೊಬ್ಬುದು ಎಂಗಲ್ಲ ಕುಡ್ಲದ ಪೊನ್ನು ವಿನ್ನಾಪಲ್ ಪಂಪಿ ನಾಕಲಿಗೆ ಒಂಚೂರು ಪೋಡಿಗೆ ಪೊನ್ನುಲಿ ಪಂಡ ಆಲು ಮಸ್ತ್ ಟ್ಯಾಲೆಂಟ್ ಆಲ್ ಗೊಬ್ಬು ನೆಟ್ ಮಾತ ಆಲೆ ವಿನ್ನಾಪಲ್ ಕೊರ್ಕೋ ಬಲಿಗೆ ಕನ್ನ ಚಾಕು ದಾದ ಉಂಡ ಖಾರ ಕಡ್ಡಿಂಡು ಮೆಂಬರ್ ಅಲ್ಲೇನು ಕೂಡ ಲೆಪ್ಪೇರು ಟ್ವಿಸ್ಟ್ ದೀತೀರ ಅಂದವು ದಾಯ ಗಂಚ ಗ್ರ್ಯಾಂಡ್ ಎಂಟ್ರೆಂಟ್ಗೆ ಕೂಡ ಉಂಡು ಕನ್ನಚ ಅಂದ ಬೇಡ ಮೊಬೈಲ್ ಪೂರ ಬರಂದುಂಡು ಮೆಂಬರ್ ಮಸ್ತ್ ಗ್ರ್ಯಾಂಡ್ ಎಂಟ್ರಿ ಉಂಡು ಅಲ್ಲ ಪಂಡದು ಎಂಟಾಪುಡು ಮಾತ್ರ ಕನ್ನ ಅಲ್ಲ ಇಂಚಲ್ಲ ಯಾನ ಚೆನ್ನಾಗಿ ತಗೊಂಡುಪ್ಪಿ ಅಲ್ಲ ಇಂಚ ಮೂಜಿ ತ್ರಿಬಲ್ ಮಾತ ಆ್ಯಕ್ಟ್ ಮನ್ಪೋಲತೆ ಹಿಂಗೆ ಮಸ್ತ್ ಖುಷಿ ಆಪಿನ ನಾವೇನು ಹೆಸರು ಅಲ್ಲಿ ಮಂಡೆಗೆ ಒಂಜಿ ಖುಷಿಯಲ್ದು ಇದು ಎಂಚು ಮನ್ಪೋಲತೆ ಆ್ಯಕ್ಟ್ ಒಂಜೊಂಜಿ ಸೀನು ಅಡ್ಡೆ ಆಪು ಚಕ್ಕುಲುಂಡಿಗೆ ಚಾ ಕನ್ನ ಚಾಲ ಚಕ್ಕುಲೆ ತಿನ್ನಿ ಇಜ ರಸ್ಕಾವ್ ಇಜಿನ ಖಾರ ಕಡ್ಡಿ ಕೊರ್ಲ ಇರಗೆ ದಾದ ಬೇಕು ಬೋಡಿತೀನಿ ಅಗ್ಗೆರೆ ಎಂಕ್ ತೋಜುಜಿ ಓ ಮೆಸೇಜ್ ತೋಜುಜಿ ನಿಕ್ ನಿನ್ನ ಒಂಜಿ ಮೆಸೇಜ್ ಅಂದು ಮಾರಾಯ್ದು ತೋಜುಜಿ ಓ ಮೆಸೇಜ್ ತೋಜುಜಿ ನಿಕ್ ಶೋಭಾ ಎಂಕಲ್ಲ ಅಜ್ಜಿ ಬಂತನೆ ಕಡೆ ಮಧ್ಯಾಹ್ನ ರಾತ್ರಿಗೆ ಬಲ ಮಗ ಪಾತಿರ್ಗ ಬಂಡದು ಯಾನ್ ಅಜ್ಜಿ ಏರ್ಲ ಬರ್ಪುಜೇರಿ ಬನ್ನೆಕ್ ಅಜ್ಜಿ ಬಂಡನಿ ಯಾನ್ ಬರ್ಪೇತ ಫುಲ್ ಕಾಪಲ ಮಂಡ ಅಂಚನ ರಾತ್ರಿ ಬರ್ಪೆ ಬಲೆ ಬಂತೆ ಏರ್ಲೆ ಅಜ್ಜಿ ಎಂಕಿ ತೋಜುಜಿ ಓ ಮೆಸೇಜ್ ತೂಲಾ ಇತ್ತೆ ಬಿಗ್ ಬಾಸ್ ಎಡ್ಡೆ ರಿಚ್ ಅಂದಂದು ಅಲ್ಲಿ ಬತ್ತಲ್ಲ ಬಿಗ್ ಬಾಸ್ ಎಡ್ಡೆ ರೈಸು ಅಲ್ಲ ಪಾತೆರ್ನ ಕನ್ನಡಗೆ ಜನಕ್ಲೆಗ್ ಮಸ್ತ್ ಎಡ್ಡ ಮೈಕೋಸ್ಕರ ಲೇಪುನು ಅಲ್ಲ ಬತ್ತನ ಕಾಮಿಡಿ ಆಪುಂಡು ಪಾತೆರ ಬೊಕ ಅಲ್ಲಂತೆ ಜಗಳ ಗಂಟೆ ಬನ್ಪೇರು ಜಗಳಗ ಅಂಚಿದಕ್ಲೆ ಬಿಡ್ರೆ ಬಲ್ಲಿ ಜಗಳ ಗಂಟೆ ಎತ್ತ ಅಕುಲು ಮಲ್ಲ ಚಾಲು ಅಂಚಿದಕುಲು ಉಲೆ ಪೋಯಿನಕ್ಲೇನ್ ಟಾರ್ಗೆಟ್ ಮನ್ಪುನು ಅಕುಲು ಸೇರ್ತು
ಇತ್ತೆ ಓಲು ಒಂಜೊಂಜಿ ಲೈಕ್ ಕಮ್ಮಿ ಆವೊಂದುಂಡು ಆರು ಪಲ್ನಾಕನೆ ಫೇಕ್ ಅವು ತೂಲ ಮೆಸೇಜ್ ತೋಜು ಶೋಭಾ ಚೂಡ್ ತೂಲ ಏರ್ ಮಾತ ಲೈಕ್ ಕೊಡ್ತಿ ಜೇರ್ಕೊಲ್ಲೆ ಏರ್ ಮಾತ ಲೈಕ್ ಕೊಡ್ತಿ ಜೇರು ಲೈಕ್ ಕೊರ್ಲೆ ಪ್ರೋ ಪೋಯ್ನಾ ಪ್ರೋ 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 ಪೋಯ್ನಿ ಓ ಮೆಸೇಜ್ ತೋಜುದು ಶೋಭಾ ದಾದ ಉಂಡ ದಾಲಜ್ಜಿ ಇತ್ತು ಪೊರ್ತಾಂಡಿಯೇ ಲೈವ್ ಮಾಡ್ತಾರೆ ಸುರ ಯಾನು ಏತು ಗಂಟೆ ಬರ್ತೀನಿ ಗೊತ್ತುಂಡು 8:30ಗೆ ಬರ್ತೀನಿ 1 ಗಂಟೆ ಲೈಕ್ 125 ಆತನ ಅಮ್ಮ ಹೆಂಗೆ ಗೊತ್ತಿಜ್ಜಿ ಮೆಂಬರ್ ಆರು ದಾದ ಮಂತ್ ಪ್ರೋ ದಾದ ಮಂತೇರಂದು ಗೊತ್ತಿಜ್ಜಿ ಪ್ರೋ ಬತ್ತಿರತೆ ಆರು ಮಸ್ತ್ ಕನತೇರು ಕನತ ಕೊರ್ನಿ ಆರ್ನ ಪೂರ ಬತ್ತಿ ಇಂಕೆ ಕೊರ್ನಿ ಇತ್ತೆ 1 to 4 ಉಂಡು 1 ಗಂಟೆ ಏನಿ ಬರ್ತದೆ ಯಾನು ಉಂತಲೆ ಇತ್ತೆ ಕಮ್ಮಿ ಆಪುಡವು ಅವು ಒಂದು ಅವು ದಾದೆ ದಾದನ ಮ್ಯಾಜಿಕ್ ಬಂತೀನಿ ಪ್ರೋ ಓಲೆ ರೈಡರ್ ಪ್ರೋ ಒರೀಲ ತೋಜುಜೆ ತೋಜುಂದುಲ್ಲೇರು ಆರು ಒತ್ತಿ ಲಾಯತೆ ಜಾನೆ ಅಲ್ಲಿ ಪನ್ನಿ ಕನ್ನಡ ತಪ್ಪು ಅಂದ ಅಲ್ಲನೆ ಬಿಂಗಿರಿ ಇವನು ಫಸ್ಟ್ ಡ್ರೆಸ್ ಮ್ಯಾನರ್ಸ್ ಇಜ್ಜಿ ಆತವಲ್ಲ ಇಷ್ಟ ಮಾರ ಡ್ರೆಸ್ ಬನ್ನಿ ಮೊಲೆ ಜಾನ್ವಿನ್ ದೆತ್ತ ಕೊಡು ಗೋಪಾಲ ಕೃಷ್ಣ ಅನ್ನ ಬಲೆ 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 ದಾದ ಕಜಿಪ್ಪಕ್ಕ ಎಂಕ ಕೊಕ್ಕಯ್ಯ ನಾ ಮಧ್ಯಾಹ್ನ ಕೊಕ್ಕ ಮಂತಿತ್ತೆ ಮಧ್ಯಾಹ್ನ ಡುಂಡೈತೆ ಜೀರಿಗೆದೆ ಕಷಾಯ ಬರಿಯ ಎಂಕ ಒಂತ ಆಯ್ಜಿ ಎಂಕ ತಿನ್ನ ಪಂಡ್ಯಾನ ಆಸ್ಪತ್ರೆಡು ಸುಳ್ಳು ಬನ್ಪಜಿ ಮನಸ್ಸು ಮಂತ ನಿತ್ತಜಿ ಜಾಸ್ತಿ ಇತ್ತೆ ಒಂಜಿ ಚೂರು ಈತೆರ್ದು ರಡ್ಡು ಜಾಸ್ತಿ ಉಂಡು ಎಂಕ ಬಂಜಿ ಬೇನೆ ಒಂದುಂಡು ನಪ್ಪು ಸೇರುಜಿ ಎಂಕ ಓಕೆ ಜೈಕೆ ಅನ್ನ ಕುಲ್ಲುಗ ಕುಲ್ಲಲ್ಲೇ ಬರೀ 2 ಜನ ಅಂದಿತ್ತು ಬಿಗ್ ಇತ್ತು ಲೈಕ್ ಬರ್ತೀನಾ ಹಾ ಇತ್ತು ಬೇಗ ಲೈಕ್ ಬರ್ತೀನ ಅಂದಿ ಗೊತ್ತಿಜ್ಜಿ 1 ಗಂಟೆ ಏನಿ ಬರ್ತದೆ ಯಾನು ಆತೆ ಬತ್ತ ಪೋಯರ್ ಮಾತ್ರ ಜನಕುಲು ಮಾತ್ರ ಮೇರು ಪ್ರೋಬರ್ ಹೊಡಿತದ ಅದಂದು ಗೊತ್ತಿಜ್ಜಿ ಪಡ್ಗಸಿ ಬೋಡು ನಕ್ಕೆರೆ ಅರೆಗೆ ಉಪ್ಪಡ್ಗಸಿ ಬೋಡ್ಗೆ ಗೋಪಾಲ ಕೃಷ್ಣ ಅಲೆ ಅರೆಗೆ ಉಪ್ಪಡ್ಗಸಿ ಬೋಡ್ಗೆ ಈ ಕಂತು ಕೊರ್ಲಿ ಈ ಚಿನ್ನ ಬುಡ್ಪು ಜೀರಾರು ಅರು ಉಪ್ಪಡಿಜ್ಜಿ ಅರೆ ಪುಳ್ಳಿ ವೆಚ್ಚು ಕೊರ್ಲ ಪೂರ ತುಡ್ಡೆಸ್ ತಿಂಡಯ್ಯ ಅನ್ಕುದು ಒಂದು ಮುಂಚೆ ಒಕ್ಕುದು ఇంక అజ్జి ఇచ్చారతే ఓడిపోతేడి ఆరు కుదురులి పోతేరా నల్పర సూపర్ థ్యాంక్ యూ సూపర్ సపోర్ట్ థ్యాంక్ జోరు బడా అండి భారతి మ్యామ్ ఇజ్జి యాన్ పాతేర్న కదా ఇంకొంచెం జాస్తి అభ్యాಸ ಉಗುರು ಎತ್ತು ಬಂಗ ಅವಡು ಯಾನು ಉಗುರು ಅಗ್ಗಿಜಿ ಉಗುರು ದೀಪೆ ದೇ ಉಗುರುಂಡು ಐಕ್ ಶೇಪ್ ಮಾತ ಕೊರ್ದೀಪ ಎಂಕ್ ಇಷ್ಟ ಉಗುರು ಎನ್ನ ಕುಜ ಉಗುರು ಕಟ್ಟಾಪುಜಿ ಯಾನು ಆಹಾ ತಿನ್ಪುನತ್ತು ಅವೇ ನಿಂಚ ಕುದೋ ಕೆರೆಪುನು ಇಂಚ ಕೈಟ್ ಅವು ಉಂಡು ದೆಪ್ಪುನ ಅವೇ ಅಂದದ ಇಂಚ ಕುದೋ ಬೋರ್ ಆಪುನತೆ ಲೆಜ್ಜಿನ ಇಂಚ ಕುದೋ ಕೆರೆಪುನು ಅವು ಕೆರೆತು ಹೋಪುನತೆ ಎಲ್ಲ ಬೇತ ಮಾಡುವ ಸೋಕುದ ಗುರ್ತುಲೆ ತೋಜಿನ ಅಂದೆ ಅಂದೆ ಎಡ್ಡ ದೇ ಆತು ಗುರು ಆಬೋ ಸ್ಟೈಲ್ ಅವ ಹಿಂಗಿಷ್ಟ ಗುರುದೀಪನ ದಾಳಿಜ್ಜಿ ಆತ ಕ್ಲೀನ್ ಉಂಡು ಅಂದೆ ಯಾನವೇನು ಜೋಕ್ಲೇನು ತಾಂಕಿಲಕ ತಾಂಗೊಂದಿಲ್ಲ ಗುರು ಗೊತ್ತಾಂಡೆ ಅಂದೆ ಯಾನ ಸ್ಪಿರಿಟ್ ಉಂಡತೆ ಅವೆಟ್ಟು ಪೂರ ದೀಪೇನು ಕೆಲ ಬಲ್ತ ಕೈಟ್ ಪೂರ ದೀಪೇನು ಯಾನ್ ದೀಪಜಿ ಯಾನ್ಕು ಈತಿಯಾವು ಕೆಲ ಕಿನ್ನಿ ಬಿರಲ್ಡ ದೀಪರದೆ ಯಾನ್ ದೀಪ ಉಂಡೆ ಅವೇನು ಪೂರ ದಿಪ್ಪುನಿ ಯಾನ್ ಅವ ಪೋಯ್ಜನ್ ಆಗದ್ದೆಪ್ಪ
ಮಂಡೆ ಇರ್ನ ಪೆರ್ಮರಿಗಿನ್ನ ದೀಪಿನತ್ತು ಪೆರ್ಮರಿ ಬರೋಡೆ ಎಂದ ಕುರ್ದಿಲ್ಲ ಈಗ ಸೋಪದ ಜುಲ್ಲಾಲಿಗೆ ಅಲ್ಲಿಗೆ ಅಜ್ಜಿ ಇಜ್ಜಿ ಅಂದ ಮಂಡೆ ಬರ ಹಾಳಾಗ್ತದೆ ಶೋಭನ ಅಜ್ಜಿ ಇಜ್ಜಿ ಆ ಉಗುರು ಅಗ್ಗೆರೆ ಬಲ್ಲಿ ಇಜ್ಜಿ ಮೆಂಬರ್ ಯಾನು ಉಗುರು ಅಗ್ಗುಜಿ ಅವು ದಾದೆ ಗೊತ್ತುಂಡೆ ಅಂದೆ ಅಬ್ಬ ಯಾನ್ ಅಗ್ಗಿ ಚೊಪ್ಪದೆ ಅವರ ಆಯ್ತು ಒಂಜಿ ಚೂರು ಸೈಡ್ ಸಮತದ ಇಪ್ಪುಜಾನು ಅವು ಆಯ್ತು ತೂಟೆಕ್ ಸಿತ್ತನ್ ಗೊತ್ತಂಡೆ ನೆಟ್ಟೆ ಪೂರ ತೂಟೆಕ್ ಸಿತ್ತಂಡು ಕುದೋ ಒಂದು ಬ್ಯಾಲೇಜ್ ದಾಲ ಅಂಚದ ತಗೊಂಡೆ ಶೋಭಾ ಮೇಡಮ್ ಓಲಾ ಶೋಭಾ ಮೇಡಮ್ ದೆಪ್ಪು ಉಗುರ ಅಗ್ಗಿಜಿಯೇನು ಬೋದೆ ಅವರ ಹೊರ ಉಗಿ ಕಟ್ಟಾತೀನಿ ಹೆಂಗೆ ಮಂಡೆ ಬೆಚ್ಚಾತಂದು ಕುಂಟಾರ್ದನಗ ಇಡೆಟ್ಟು ತಿಕ್ಕೊಳ್ತೀನಿ ಕುಂಟುರು ಬೋದೆ ಅವರ ಪೋತುಡತೆ ಬಕ ಎಂದಾದ ಮಂತೀನಿ ಕಾಲು ಒಂಜುಗುರು ಐನು ಉಗುರುಡು ಒಂಜಿ ಉಗುರು ಪೋತು ಉಗುರು ಇದ್ದಾದೆ ಮನ್ಪುರಿ ಮಂಡೆ ಬೆಚ್ಚರು ಕೋಪಾಡುಂಡತೆ ಪೂರ ದೆತ್ತಿನಿ ಕಟ್ಟು ಮಂತದು ವನಸ್ಸಿಗೆ ಪೋಯರ ಮೇಡಮ್ ಏರು ಮಾತ ಪೋಯರ ಅಂದ ವನಸ್ ಮನ್ಪೇರ ಅಂದ ಶೋಭಾ ವನಿತಾ ಲೆತ್ತನ ಬಾರ್ ಬರ್ಪಲ್ ವನಿತಾ ಅಲ್ಲ ಯಾವ ಪಂಡಿ ಜನ ಅಲ್ಲತ್ತಿ ಕೊಡ್ಲೆ ಬರ್ಪಲ್ ಅನ್ನ ಮಾಲ್ ಬರ್ತನ ಅರೆತ್ತನ ಯಾವ ಕಾಲ್ಕುಲೋ ಉಂಡು ಬರ್ಪುನು ಅಗ್ಗಿದು ಗೆಪ್ಪುಡು ಮರಲು ದೆಪ್ಪೆ ದೆಪ್ಪು ಜವ್ ದೆಪ್ಪುಜಿ ಆಯಕ್ಕ ಜಗದೀಶ್ ಪೂಜಾರಿ ಬತ್ತೇರಿ ಬಲೆ ಅಲ್ಲ ಶೋಭಾ ಬೋರ ಅಂದಿದ್ರತ ಜಗದೀಶ್ ಪೂಜಾರಿ ಬತ್ತೇರಿ ನಮಸ್ತೆ ಲೈಕ್ ಕೊರ್ದು ಸಹಕಾರ ಮನ್ಪುಲೆ ಮಾಲ್ ಕೊರ್ ಪೂಜೇರಿ ಇರ್ಲ ಈರ್ ಮಾಲ್ ಪರಡ್ಚಿ ಈ ಜನ ಕೊಂಜಿ ಮಾಲ್ ಈರ್ ಬಲೇವೆ ಸುರತ್ಕಲ್ ಬಲೆ ಇರೇನೆ ಅನ್ಕೊಂದು ಮಾಲ್ ದಂಗಡ್ಡು ಕುಲ್ಲೋನಿ ಏತ್ ಪರ್ಪರ್ ಆತ್ ಪರ್ಲೆ ಇರೇನ್ ಪರ್ಪರ್ ಮಾತ್ರ ಯಾಮಕ ಇಜ್ಜಿ ಯಾನ್ ಬಲ್ಪ ಈರ್ನ ಪರ್ನ ಬಕ್ಕಳು ಬೂರ್ದಿಂದ ಏರ್ದೇಪುನು ಹೆಂಗಾಪ ಜೀರೇಂದರ್ ಪರ ಟೀಚರೇ ಓ ಟೀಚರ್ ಸೀದಾ ಮರಿದ ಇಲ್ಲ ಪೋಪಿನ್ ಎಡ್ಡೆ ಪೋಲೆ ಪಾಡು ಸೀದಾ ಪೋಲೆ ಉಂಟು ಜಗಳಿ ಜೊತೆ ಜಗದೀಶನ್ನ ಲೈವ್ ಸಪೋರ್ಟ್ ಮಲ್ಪಲೆ ಡೈಲಿ ಬಲೆ ಜಗದೀಶ್ ಕೇಂಡತೆ ದಿನೋಲ ಬಲೆ ಟೀಚರ್ ಬನ್ನ ಕೇನೋಡು ಟೀಚರ್ ಬನ್ನ ಅವೇ ಆನಿ ಪೂರ ಗೆತ್ತೆ ಅಂದೆ ದಾಲೆಜ್ಜಿ ಉಗುರುಂಡು ತುಲೆ ಅಂದೆ ಈ ಉಗುರೊಂದು ಏತು ಜನ ಕಣ್ಣು ಬಾಡಲು ಗೊತ್ತು ನನ್ನ ಕೈಟು ಉಗುರುಂಡು ವನಸ್ಸಿಗೂ ಅಮಾಸೆಗೂ ಪುನ್ನಮೆಗೂ ಬರ್ಪುಣ್ಯ ಅಂದೆ ಇರ ಅಮಾಸೆಗೋರ ಪುನ್ನಮೆಗರ ಬರ್ಪಿನ ಲೈಕ್ ಕೊರಿಯರಾರ್ ಇರ ಅಮಾಸೆಗೋರ ಪುನ್ನಮೆಗರ ಬರ್ಪಿನ ಜಗದೀಶ್ ಅಂಚ ಬರ್ರಜ್ಜಿ ದಿನೋಲ ಬರೆಯವೆ ಏನನ್ನು ದರ್ಪರ ಬಡ್ಚಿ ಯಾನು ಮಲ್ತಂದು ಪೋಪೆ ನಡತೊಂದು ಪೋಪರ ಇರೀಗ ಆ ನಮ್ಮನೆ ಟೈಟ್ ಆಯ್ರಡೆಯಲ್ಲಿ ಪೋಪು ನೋಡಿ ನಡತೊಂದು ಇರು ಬಾರಿಟ್ಟು ಚೆಪ್ಪುಡವಲ್ ಬಸ್ ಸ್ಟ್ಯಾಂಡ್ ಟೀಚರ್ ಬಿಸಿ ಉಳ್ಳೇರು ಬರ್ಪೇರು ಓ ಟೀಚರೇ ಓಲಾರು ಶೋಭಾ ಲೆಪ್ಪನತ ಬಿಸಿ ಇಜ್ಜಿ ಉಳ್ಳಲಾಲು ಹಾಲೋಳು ಇತ್ತ ಒಂಜಿ ಜನ ಲಿಪ್ಪೆ ವನಿತಾ ಉಲ್ಲನಾ ಇದು ಬತ್ತಲು ರೆಡಿ 1 2 3 ವನಿತಾ ಉಲ್ಲನಾ ಅಲ್ಲಿ ಬರ್ಪುನಿ ಇಜ್ಜಿ ಯಾನ್ ಲೆತ್ತಿನ ವನಿತಾ ಏರ ಅನ್ನೊಂದು ಲೆಪ್ಪರೆ ಹಂಚಿರು ಅಲ್ಲ ಯಾರು ಆಚರಿ ಮಾಡೋದಿಲ್ಲ ಉಲ್ಲೆಗೆ ಬಸ್ ಸ್ಟ್ಯಾಂಡ್ ಜಪ್ಪರೆ ಬಾರಿ ಎಡ್ಡೆ ಹಾಪುಂಡು ವಾ AC ಫ್ಯಾನ್ ಓಲ ಬರ್ಚಿ ನಾಯಿಲ ನಕ್ಕದು పోపుండిరేది నక్కదులో పోపు పడికెల వైపు ముసుంటుగిన్న వర్క్ ఫుల్ అక్క వనితక్క లెత్తందులే జగదీಶ్ బల అందుకే వర్క్ ఫుల్ ಅತಿ ಮೇರ್ ಬಸ್ ಸ್ಟ್ಯಾಂಡ್ చెప్పునిగా AC ಫ್ಯಾನ್ ಪೂರುಂಡುಗೆ ಅರ್ನ ಮುಸುಂಡು ನಾಯಿಲ ನಕ್ಕದು పోపు ಎಗ್ ಪೂರ ವನಿತಾ ಮೇಡಮ್ ಮಲ್ತು ದೀಪೇರು ಹಬ್ಬಗ ನೇ ವನಿತಾ ಮೇಡಮ್ ಮಂತದಿಲ್ಲ ವರೆಗೂ ಪಾಪ ಜಕರಿಡ ದೊಬ್ಬಬಾರ್ದು ಗೋರು ಅಜ್ಜಿ ಎಲ್ಲ ಬರುಡು ಮೀನಿ ಅಂದ್ಯ ಬೊಗ್ಗೆರ ಬಿಡಜ್ಜವ ಇಲ್ಲದಲ್ಲ
ಟಿಕ್ಕಲ್ ಬರ್ತದೆ ನೋಗು. ಅರೆ ನೋಟಿಫಿಕೇಶನ್ ಹೋಗ್ಬಿಡಿಯಾ ಬೇಗ ಬಲೆ ಹೊರಿತಲೇ ಒಪ್ಪುನ್ ಬೇಗ ಬಲೆಗೆ ಬೊಕ್ಕ ಪೋರ್ಚಿ ಬೇಗ ಬಲೆ ಮನಸ್ಸಾಂಡೆ ಟೀಚರ್ ನಾ ಮನಸ್ಸಾಂಡೆ ಅಲ್ಲ ಅಜ್ಜಿನ ಕಾತೊಂದುಲ್ಲ ದೊನ್ನೆ ಬತ್ತೊಂದು ಹಿಂಗೆ ಸೆಕೆ ಪುಂದುಲೆಗೆ ಈ ನಮ್ಮನೆ ಕಂಡು ಓಪನ್ ಉಂಡಿ ತೂಲೆಗೆ ಮಸ್ತಲಿಜ್ಜಿ ವನಸಿಜ್ಜಿಗೆ ಅಲ್ಲಿ ಪೋಸ ದಾನೆ ಶೋಭ ವನಸಿಜ್ಜಿ ಮೇರು ಪ್ರೋ ಪೋಯ್ನಾ ಅರೆಗೆ ಯಾರು ಅನ್ನೆ ಪಂಡೇರತ ಮಾಲ್ ಅರೆ ಕೇಂದ್ರಿಗೆ ಮಂಡೆ ಬಚ್ಚಾರು ಅರೆಗೆ ಅಮಲಾಂಡ ಅಂದವಳು ಏಪ್ರಿಲ್ ವನಿತಾ ಮೇಡಮ್ನ ಇಲ್ಲಡೆ ಸೀದಾ ಆ ಸುರುಕಿರು ವನಿತಾ ಮೇಡಮ್ ಇಲ್ಲ ಪೋದು ಬೊಕ್ಕ ಬಲೆ ಒಟ್ಟಿಗೆ ಬೆಲೆ ಅವ ವನಿತಾನ ಇಲ್ಲ ಮೂಲೆಗೆದ ಏ ವನಿತಾ ಊರಲ್ಲೂ ಕುದ್ರಲ್ಲಿಡ ಓಲ್ಪು ಬನ್ನಿ ಕಾರ್ಲಡ ವನಿತಾ ಅಂದೇರಿ ಏರ್ಪೋರ್ಟ್ ಸೀದಾ ದೊಂಬೇಲಿ ಬಲ ಬಲೆ ಬಲೆಗೆ ಆಲೆಪ್ಪಲಪ್ಪ ಆಲೆಪ್ಪ ಸೀದಾ ಬಲೆಯಿಂದ ಉಡುಪಿಗೆ ವನಿತಾ ಅಂಚನ ಇಡ್ಡಾನ್ ಅರ್ನ ಮುಲ್ಕಿ ಎಂಕ್ ನೈಲ್ದಿಂದ ಕಿರಿಕಿರಿ ಯಾನ್ ಸ್ಟೂಡೆಂಟಿಗೆ ನೆರ್ಪೆ ಸೊ ಯಾನ್ ಅಲ್ಲ ತುಲ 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 ಅಜ್ಜಿ ಬತ್ತೇರು ಶೋಭಾ ಬಿಸಿ ಇತ್ತ ಮಗ ಸಾರಿ ಉಡುಪಿಡು ಸ್ವಲ್ಪ ಗುಡ್ ನೈಟ್ ಅಕ್ಕ ಅಲ್ಲ ಅಜ್ಜಿ ಬತ್ತೀನಿ ಓ ಅಜ್ಜಿ ಮಲೆಗೆ ಶೋಭಾಗ ಕೋಪ ಬೈದು ನೀರು ಯಾಕಡೆ ಬೈಜಾರಿಗೆ ಐಕೆ ಎಂಕ್ ಕೋಪ ಅಜ್ಜಿಡ ಪಾತೆರುಜಿ ಬರಂದಿತ್ತಾಳು ಅಜ್ಜಿ ಬಂದರು ಅಜ್ಜಿ ಆನ್ ಬಂದಿನತೆ ಅಜ್ಜಿ ಆ ನೈಟ್ ಬರ್ಪೇನು ಇಲ್ಲಿ ಪನ್ನೆ ಕಥ ಬರ್ತೀನಿ ಆ ನೈಟ್ ಅಂಕ್ಲಿ ಆ ಕಡೆ 1 ಗಂಟೆ ಬೈದೆ ಅನ್ ಗೊತ್ತೇನ 8:30 ಬೈದೆ ತೂಲೆ ಅಲ್ಲಿ ಜಪ್ಪರ ಬೋಪುಂಗೆ ಓ ಅಜ್ಜಿ ಹೆಚ್ಚೆಲ್ಲರಿಗೆ ಕುದ್ರಲ್ಲಿ ಹೋತಾರಾ ಶೋಭಾ ಬಿಸಿ ಇತ್ತೆ ಮಗ ಸಾರಿ ಆ ಅಜ್ಜಿ ಬರೋ ಬೂರುಡೆ ಅಜ್ಜಿ ಅಡ್ಡ ಬೂರುಂಡೆನಾ ಅಜ್ಜಿ ಬೂರುಡೆನಾ ಮಣಿಪಾಲ್ದ ಅಲ್ಪ ಬನಿತಾ ಮಣಿಪಾಲ್ದ ಅಲ್ಪಗೆ ಅಲೆ ಅಜ್ಜಿ 2 ಜನಕ್ಕೆ ಎಂಡೇರು ಗೊತ್ತುಂಡೆ ಮುಲ್ಪ ಸುಮಾರು ಜನಕ್ಕೆ ಎಂಡೇರು ಶೋಭಾ ಪೋಯ್ನಯ ಇತ್ತಾಯ್ತಾ ಅಜ್ಜಿ ಬಂದು ಬುಲ್ದೊಂದಿತ್ತಿನ ಬೋರ್ ಹಾಪುಂಡು ಅಜ್ಜಿ ಅಂಕ್ ಬುಲ್ಪೆರ ಬರ್ಪುಂಡು ಯಾನ್ ಪೋಪಿನಿಂದು ಮಣಿಪಾಲ್ಡು ಮಯ್ಯ ಮಾಯನಾ ಅರೆ ಗುರ್ತಂಡೇರಿ ಗಂಜಿ ಮತ್ತೆ ಹೋತಾರೆ ಇರ ಮಣಿಪಾಲ್ ಗಂಜಿ ಟೈಗರ್ ಸರ್ಕಲ್ ಯಾಕೆ ಬರ್ತೀನಿ ವನಿತಾ ಉಡುಪಿಗೆ ಅಜ್ಜಿ ಕುಕ್ಕುಡು ರಡ್ಡು ಉಂಡರಪ್ಪ ಅಜ್ಜಿ ಕುಕ್ಕುಡು ರಡ್ಡು ಉಂಡರು ಪರಬುಡ ಪಾತೆರ್ಜಿ ಅಜ್ಜಿ ಪಾತೆರ್ಜಿ ಅಲ್ಲಿಗೆ ಶೋಭೆರಡ ಕೋಪಗೆ ಅಜ್ಜಿ ಪೋಯ್ನಾ ಅಂದು ಕೂಡ ಅಜ್ಜಿ ಪೋಯಿರು ಓ ಅಜ್ಜಿ ಪೂರ ಪನ್ಪುಜೆ ರೈವರು ಪರಡ್ಜಿ ಜಾವ ಪನ್ವಡ್ಜಿ ಎಂಕ್ ಮೆಲ್ಲ ಪನವ ಅಡ ಪನ್ವಡ್ಜಿ ರೈವರು ಬಂಡ ಪಕ್ಕ ಪೂದೆ ಅಲ್ಲಿ ಕೆಲವು ಯಾಕಂದ್ರೆ ಯಾವ ರೀತಿ ಅದ ನಾಯಿ ನಮಗೆ ಆಯಲಕಾವು
ಕ್ಲೀನ್ ಆಗಿ. ಅಜ್ಜಿ ಓಲರು ಏತ್ ಜನ ಇದೆ ಇಂಕೇನೊಂದು ಲೇರು ಚೂರ್ ಬಲೆ ಶೋಭಕ್ಕ ಒಲ್ಲರೆ ಶೋಭ ಶೋಭಾ ಪೋಯ್ನಾ ಇಜ್ಜಿ ಉಳ್ಳಲ್ ಅಜ್ಜಿರ ಪಾತೆ ಇಜ್ಜಲ್ಗೆ ಅಜ್ಜಿ ಪಪ್ಪಗೆ ಓಕೆ ಬಾಯ್ ನೆಕ್ಸ್ಟ್ ಗುರುವಾರ ಟೇಕ್ ಕೇರ್ ಅದು ಮುಟ ಇಂಚೆನೇನಾ ಇದು ಶೋಭ ಉಲ್ಲೆ ದಾಯ ಮಗ ಈರ್ ಬನ್ನಾಗ ಲೇಟ್ಗೆ ಅಜ್ಜಿ ಐಕ್ ಕೋಪಗೆ ಅಲ್ ಗುರುವಾರ ಮಟ್ಟ ರಜೆನೇ ಈಗ ಗುರುವಾರ ರಜೆನಾ ಪೋಪರನ್ನ ಪೋಪೆಗೆ ಯಾರು ಬೋಪುಂಗೆ ಅರೆ ನನ್ನ ಗುರುವಾರ ರಂಜು ಗುರುವಾರ ಬರ್ತೀರಿ ಗುರುವಾರ ರಜೆಗೆ ಈರ ಪಾತೆರ್ದ ಜರಿಗೆ ಶೋಭಡ ಲೇಟ್ ಆಗಿ ಬರ್ತೀನಿಗೆ ಐಕ್ ಹಾಲು ಪೊಯ್ನ್ ಎನ್ನ ಪನರಾಪುಜಿ ರಜೆಯ ಪಾಪಂದು ಟೈಮ್ ಇತ್ತನ ಬಲೆ ಅವೇ ಇರೇ ಟೈಮ್ ಯಾಪಜಿ ಪುನದ ಬಲೆ ಅಜ್ಜಿ ಪ್ರೋಪರ್ ಇತ್ತೇನೆ ಮಾರ ಒಡೆ ಬೈರು ಪೂರ ಪುಯ್ನಿ ಅಬ್ಬಾ ಶೋಭಾ ಸಾರಿ ಮಗ ಆ ನಮ್ಮನೆ ಸಾರಿಕೆ ಏನೊಂದುಂಡು ಅಜ್ಜಿ ಹಾಲು ಪನಿ ಪನಿ ಪುನಿ ಅಜ್ಜಿ ಪರಬು ಟೈಮ್ ಇತ್ತಂಡ ಟೈಮ್ ಇತ್ತ ನಿಲ್ಕದ ಬೋಲೆ ಹಾವು ಚೂರು ನಿಲ್ಕದ ಲೈಕ್ ಕೊರ್ದು ಪೋಲೆವೆ ಪರಬುಗುದಾನೆ ಆ ರೀತಿ ಬರ್ತೀನಿ ಅಜ್ಜಿ ಕೂಲೆ ಪರಬಲೆ ಅಜ್ಜಿ ಬನ್ನಿ ದೊಡ್ಡ ಬನ್ನಿ ಓಕೆ ಥ್ಯಾಂಕ್ ಯು ಅಜ್ಜಿ ಭಾರಿ ಲೈಕಿನಿ ಅಮ್ಮ ಅವು ಫೇಕ ಅಂದ್ 10 ಜನ ವೈದ್ಯರು ಪರಬುಗಿನಿ ಬೇಜಾರ ಬಂದು ಅತ್ತ ಹೆಡ್ ಆಫೀಸಿಡ್ ಗುರ್ತುಂಡ ಶೋಭಾ ಅಜ್ಜಿ ಅವು ದಾದ ಗೊತ್ತಿಜ್ಜಿ ಫೇಕ್ ಈರೋಜು ಲೈಕ್ ಕೊರ್ಲಿ ತೂಕ ಫೇಕ್ ಅದಾದ ಹೆಂಗೆ ಡೌಟು ಅವು 110 27 ಲೈಕ್ ಆಗಿ ಅವಾರು ಪ್ರೋ ಬತ್ತಿರದೆ ದಾದನ ಮ್ಯಾಜಿಕ್ ಬಂತೀನಿ ಅಂತ ಅಚ್ಚರೆ ಬೂರಾಡು ಲೈಕ್ ಒಂದು ಫೇಕ್ ಆಂಡ್ಲ ಮಲ್ಲೆಜ್ ನೆಕ್ಸ್ಟಿಗೆ ಇಂಚೆ ರೀತಿಯ ಲೈಕ್ ಕನಕ ನಾವು ಇಂಚ ಮನ್ಬರ ಅಜ್ಜಿ ಏನ್ ಚೊಲ್ಲಾರು ಅಜ್ಜಿ ಏನ್ ಚೊಲ್ಲಾರು ಅಜ್ಜಿ ಏನ್ ಚೊಲ್ಲಾರು ಇದು ಸೌಖ್ಯನಾ ಅಜ್ಜಿ ಸೌಖ್ಯನಾ ಈಗ ಕೂಡ ಎಲ್ಲ ಕಾಂಡು ಆಸ್ಪತ್ರೆ ಪೋಡಿಯ ವನಿತಾ ಮಂಡ ಬೆಚ್ಚಪ್ಪು ನಿಂಕು ಎನ್ನು ನಗರಿ ಬರ ಚಂಡಿ ಅಲ್ಲ ಈ ಕಡೆ ಮೀನಾಯ್ತ ದಾದು ಗೊತ್ತಿಲ್ಲ ಎಲ್ಲ ಕೂಡ ಇಂಕ ಕಾಂಡ ಪೋಡಿ ಸೋಬ
ಆಸ್ಪತ್ರೆ ಕೋಪಿ ನನಗನೇ ರಿಕ್ಷಾ ಬಂತ ಪೋಡು ಅಮ್ಮಗ ಬಸ್ರು ಬಾಯ್ ರಾಪುಜಿ ಈಗ ತೊಂಪೋಡತ ದಾದ ಮನ್ಪು ನಿಮಗೆ ಗೊತ್ತಿಜ್ಜಿ ಅಕ್ಕ ಬಾಯ್ ಟೀಚರ್ ಬಾಯ್ ಅಕ್ಕಲ ಬಾಯಿಗೆ ಟೀಚರ್ಲ ಬಾಯಿಗೆ ఏపర్దించి బాయ్ తిని ఏపర్దించి ಅನ್ನ ಡೈಲಿ ಬಲೆ ಬೇಗ ಡೈಲಿ ಬಲೆವೆ ಬರ್ತೀರಿ ಇಂದದ ಹೈಡ್ರು ಯಾವರಿದಿ ಯಾರು ತರೇನು ರುಂಗರ ಬಿಡ್ಲಿ ಸ್ಲ್ಯಾಪ್ದ ಬಿತ್ತು ಆವಿ ಯಾ ಬಿಡ್ಪೆ ನುಂಗ್ಯಾರ ಅರೆ ಏನಾತು ದೆಜ್ಜಿ ತಾರೆ ನುಂಗ್ಯಾರ ಬಿಡ್ಪುನ ತಿಜ್ಜಿ ಈತೆ ಈತೆ ಪುನಿ ತೆಲ್ಪುಂದ ಹೇಗೆ ದನ್ ಓಕೆ ಬರ್ಪೇರಿಗೆ ಏನ ಈತೆ ಪುನಿ ಪಕ್ಕಿದ ಗೂಡುದೆಲ್ಲ ಕೊಂಡವು ದಪ್ಪ ಮರ್ಲು ಇಂಕ ಸ್ಟ್ರೈಕ್ ಮನ್ಪೋಡು ಪೂಜಾ ಅಚ್ಚುನ ಎಂಕಲ ಕವಿತನ ಮದಿಮೆ ಉಂಡತೆ ಅಪಗ ಮನ್ಪೆ ಅವೇ ನಾನು ಇತ್ತೆ ಬರ್ತೇನೆ ಕಟ್ ಮಾಡ್ತಿತ್ತೆ ಇತ್ತೆ ಬರ್ತೇನೆ ಎಟ್ಟು ತುಳಿ ಮಸ್ತ್ ಗುಂಗುರು ಗುಜ್ಜಲ್ ನೆಟೆ ದಪ್ಪ ದಪ್ಪ ಕ್ರೀಮ್ ಪಾಡ್ದು ಸ್ಮೂತ್ ಮನ್ಪವೆ ಆ ಕವಿತನ ಮದ್ಮೆ ದಪ್ಪಗ ಡಿಸೆಂಬರ್ ಬಾಕಿ ಏನು ಇಡೀ ಗೂಡ್ದಲ್ಲಕ ಪಿರಾಡು ನಾರಕ ಗುಂಗುರು ಗುಜ್ಜಲ್ ಬಿಂಗಿರೆಲ್ಲ ಕೊಂತು ಮರ್ಲೇದಾಗ ಐಕ್ ಹೋಯ್ನಾ ಮಲೇವೆ ಅಜ್ಜಿ ವೇರ್ ಆರ್ ಯು ಇದೀಗ ನನ್ನ ಮದಿಮೆದ ಗೌಜಿಯ ಅಂದು ಮದಿಮೆಂಡು ಕವಿತನ ಡಿಸೆಂಬರ್ ಇಡತ್ತೇವ ಒಂದು ಅಕ್ಟೋಬರ್ ನವಂಬರ್ ಒಂಜೇ ತಿಂಗಳು ಉಪ್ಪುನಿ ಡ್ರೆಸ್ ಬರೋದು ಬೆತ್ತಿನೇ ಸಾರಿ ಬರೋದು ಏದಿನೇ ಹೆಚ್ಚಿ ಸಾರಿ ತೆತ್ತಂಡ್ರೆಂಡು ಮೆಹಂದಿಗೆ ಡ್ರೆಸ್ ತೆಪ್ಪೋಡು ಹಲ್ದಿಗೆ ಡ್ರೆಸ್ ತೆಪ್ಪೋಡು ಪೂರ ಆವಡು ಉದ್ಯಾರ ಪೋಡ್ರ ಸಾರಿ ತೆಪ್ಪರೆ ಶೋಕದ ಇಂಕ ಪಿಂಕ್ ಕಲರ್ ಸಾರಿ ತೆಪ್ಪೋಡು ಗಚ್ಚಿ ಬರ್ತೀರ ಸೂಪರ್ ದೋಜು ನನ್ನ ರೆಡ್ ಮಂತ್ ಇಚ್ಛದೆ ಒಂದು ಅಕ್ಟೋಬರ್ ಅದ ಬರ್ಪ ತಿಂಗಳು ನವಂಬರ್ ಅತ್ತ ಅತ್ತಿಯೇ ಒಂಜೆ ತಿಂಗಳು ಬರ್ಪ ತಿಂಗಳು ಅಕ್ಟೋಬರ್ ಅದೇ ಜಯಲಕ್ಷ್ಮಿಗ ಉದ್ಯಾವರಡತ ಅಡಿಗೆ ಪೋಪ ಅಡಿಗೆ ಪೋದಿ ಸರ್ತಿ ಸೀರೆ ದೆಪ್ಪೋಡು ಮಗಳಿಗೆಲ್ಲ ಸೀರೆ ದೆಪ್ಪರಂಡು ಇಂಕ ಅಮ್ಮಗ ದೆಪ್ಪೋಡು ಸಾರಿ ದೆಪ್ಪೋಡು ಬೇತೆ ಕಲರ್ ಅಂಡ್ ಇಜ್ಜಂದಿನ ಕಲರ್ ದೆಪ್ಪೋಡು ಪಿಂಕ್ ದೆಪ್ಪೋಡು ಬೇಬಿ ಪಿಂಕ್ ಗಚ್ಚಿ ಬರ್ತೀರ ಹೆಡ್ ಆಫೀಸ್ ಬಂದು ಅದೇ ಅಕ್ಟೋಬರ್ ರೆಡ್ ಅಂದು ಗೊತ್ತಿಜ್ಜಾವೋ ಅಂದ್ಯ ಇನ್ನು ಹೆಡ್ ಆಫೀಸ್ ಬಂದತ ಮೇನ್ ಆಫೀಸ್ ಬಂದು ಗೀತಾಂಜಲಿ ಪೋಪೆ ಗುರ್ತಂಡ ಜಯಲಕ್ಷ್ಮಿ ದೇಗ ಮಸ್ತ್ ಗೇತೋಲ್ಲೆ ಮೇಡಮ್ ಗೇತೋನ್ನ ಮಸ್ತ್ ಜ ನಾನು ಸೀರೆ ಜಾಸ್ತಿ ತುತ್ತುಜಿ ಡ್ರೆಸ್ ಬಾಡ್ ನಂಚ ಮದಿಮೆಗೆ ಒಂಜಿ ಸೀರೆ ಮೆಹಂದಿಗೆ ಒಂಜಿ ಡ್ರೆಸ್ ರಾತ್ರಿಡು ಪೋಯಿನ 2 ವರ್ಷದ ಪೋಯನ್ನ ಅಲ್ಲ ಪಲ್ಲಿನ ಇರ್ತದ ಮೇಘನ ಅವಾಗ ಯಾನು ಗೌನ್ ಉದ್ದದ ಗೌನ್ ಪಾದಿತ್ತೆ ಉದ್ದ ಒಂಜೈತೆ ಬಿಂಗಿರಿ ಆಟ ಒಂದಿತ್ತು ನೈಟ್ ಆಯ್ಜಿ ಇಂಕು ತೋರತ್ತೀನಿ ನೈಟ್ ಈ ಸರ್ತಿ ಮಸ್ತ್ ಸಪ್ರತೆ ಈ ಸರ್ತಿ ಲಾಂಗ್ ಟಾಪ್ ದೆಪ್ಪೋಡು ಚೂಡಿದಾರ್ ನಲ್ಪೆರ ಲಾಯ್ಕ್ ಅಪ್ನಿ ಹೈನ್ ಸಾರಿಗೆ ತೊನ್ನೆ
ಐನ್ ಸಾರಿ ದಾದಿಕ್ ಮಾತ ಇಂಕ್ ಒಂಜೆ ಯಾವಿ ಎಂಡ ಉಂಡಿ ಸಾರಿ ಉಂಡು ಬಂಡ ಆತ್ ಸಾರಿ ಜನ ಸಾರಿ ದೇತನು ಕಮ್ಮಿ ಡ್ರೆಸ್ ದೇತನು ಇಂಕ್ ಡ್ರೆಸ್ ಇಷ್ಟ ಸಾರಿ ಸಾರಿ ಪಂಡ ಕಿರಿಕಿರಿ ಜಾಸ್ತಿ ಉಂಟು ಅವು ಪೂರ ಅಂಚಿಂಚ ಅಪ್ಪು ಬೊಕ ನಮ್ಮಲ ಒಟ್ರಾಸಿ ಇರುಪ ನಲ್ಲದವು ಬಲ್ಪುನ ಎಂಚಿಂಚು ಸೀರೆ ತೊಂದ ಕುಲ್ಲಿನವಲೆ ಕುಲ್ಲುಡು ಮಾರ ಅಂಚಿ ಪೋಯಾರ ಜಿಂಚಿ ಬಾರಿ ಸ್ಟೇಜಿಗ್ಲ ಪೋಯಾರ ಆಪುಜಿ ಇಂಕ್ ದಂಟುಂಡು ಪೊಡಿಯಾರು ತುತ್ತಂದೆ ತುತ್ತದ್ದೆ ಆ ಪೂರ್ ಪಡೋರ ದೇವಸ್ಥಾನ ಮತ್ತ ಪೋನೆ ತುತ್ತು ಆಂಡಲ ಇಂಕ್ ಬಸ್ನೆ ತರ ಮತ್ತ ಆಪುಜಿ ಸೀರೆ ತುತ್ತೊಂದು ಪೊಡಿಯಾರು ಅವು ಡ್ರೆಸ್ಸೇ ಪಾಡ್ನದೆ ಎಂಚ ಹಾ ಓ ಯಾನ್ ನಲ್ತಿಜ್ರಿ ಇಂಚಿ ಎವ್ಲು ಯಾವರೆ ಮದ್ದು ತಿಲ್ಲಡು ದಮೊಂಜಿ ಎದುರು ಪೋಯ್ಚಿಡಾವ ನಮ್ಮ ಪೂರೈಕಲ್ ಎದುರಿಗೆ ಹೋಗುನು ಪಿಲಿನಲ್ಲಿ ಬೋಡು ಅಲ್ಲಿ ಮ್ಯೂಸಿಕ್ ಪಾಡ್ನ ಕುಂತರ ಆಪುಂಡ ನರಮೇನ ಇಲ್ಲುದ್ದರವೆ ಕಂದು ಆಪುನಿಜ್ಜಿ ಹಾ ಸ್ಟ್ರೈಟ್ನಿಂಗ್ ಮಲ್ಪಲಿ ಅಂದ್ ಮನ್ಪೆ ಶೋಭಾಯನ್ ಮನ್ಪೆ ಆಂಡ ಗುಂಗುರು ಕುಜಲ ತೆನ್ನ ಅಂದ ಗುಂಗುರು ಕುಜ್ಜಲ್ಯ ಇಂಕ ಅವು ಉದ್ದ ಇತ್ತಲ್ಲ ಕುದ್ದಿರದ ಈ ತುದ್ದಪ್ಪುನ ಈ ತುದ್ದುಂಡು ಅವು ಇತ್ತೆ ಬತ್ತೀನಿ ಇಂಕು ಕಟ್ ಮಂತಿತ್ತೆ ದಾದಿ ತೆಲ್ಪುನಿ ಇರು ನಲ್ಪೆ ಬನ್ನೆಕ ಈ ಇಮೇಜ್ ಇತ್ತು ಮನ್ಪೊರೆ ಇಂಚ ಆದಿಪ್ಪು ನಲಿಪುನಾಗ ಓರ್ಕೆ ಇಜ್ಜಿ ಹೆಂಗ್ ಕಮ್ಮಿ ಅಪ್ಪು ಎನ್ನ ಗುರ್ತದ ಅರುಲೇರು ಸುರಾಬಿಡು ಸೌಮ್ಯಕ್ಕ ಅರಡ ಮನ್ಪವೆ ಹ್ಞೂ ಬೊಕ ನಮ್ಮ ಮದ್ಮೆ ಪೋಂಡು ಅಂಚೆನಿ ಬೇತಕಲ್ಲ ಮದ್ಮೆ ಪೋ ಅಂಚ ನಲ್ಪುಜಾನು ಎಂಕಲ್ನ ಕವಿತಾ ನಮ್ಮ ಅಚ್ಚುನ ಪಲ್ಲಿನ ಇತ್ತು ರೆಡ್ಡ ಶೂರಿನ ಅವಾಗ ನಮ್ಮ ಪೂರ ಪೊಂಜಲ್ ಪೂರ ಪೋಪ ಇಕ್ಕಿನಗಳು ಬತ್ತ ನಲಿಪುನಿ ಬಾ ನೆರೆಕರ್ದಗಳು ಬರ ಅಕೌಡ್ ಸೇರಿ ನಲಿಪು ಲಾಸ್ಟ್ ಪಿಲಿಬಾಡ್ನಾಗ ಹೆಂಗೆ ಅವಳು ಅಂತಿಜಿ ನಮ್ಮ ಪೊಂಜಲ ಟೀಮ್ ಬೇತೇನುಂಟು ಆಂಜೋಲುಂಟು ಸೇರಿ ನಲ್ಪುನಿ ಯಾ ನೈಟ್ ಪೂರ ಅಪಿರ ಜಾರ್ಜ್ ನೈಟ್ ಪೂರ ಜಾರಿಗೆ ಹೆಚ್ಚು ನಲ್ಪು ఇంక బకల స్ట్రైటింగ్ మంత్ నరక తోజుండ ಶೋಕ್ ತೋಜುಂಡ ನರಕ ತೋಜುಂಡ ಗೊತ್ತಿಜಿ ಎಂಚ ತೋಜುಂಡ ಗೊತ್ತಿಜಿ ಶೋಭಾ ಎನ್ನ ಐಬ್ರೋಸ್ ಎಂಚ ಎತ್ತನು ಗೊತ್ತುಂಡ ಈತ ದಪ್ಪ ಎತ್ತನು ಗೊತ್ತ ಜಾಯಿಂಟ್ ಫುಲ್ ಜಾಯಿಂಟ್ ದಪ್ಪ ಎತ್ತನು ಏಪಯ್ಯನ ಪಾರ್ಲರ್ ಬೋದು ಐಬ್ರೋಸ್ ತೆಪ್ಪರ ಸ್ಟಾರ್ಟ್ ಮಂತೇನ ಆನಿದ ಬುಕ್ಕ ಎನ್ನ ಐಬ್ರೋಸ್ ಪೂರನೆ ಬರ್ಪುಡು ಏನು ಬನ್ನ ಬನ್ನಗೆ ಪೌನುಪ್ಪೆ ಎಡ್ಡೆ ಅಪ್ಪಜಿ ನರಕ ತೋಜು పోయినప్పుడా నలిపినేట్ ఐజీ బకే పై నలిపున్నామా జాలి పొడతే మాలుండ మెందిగు ఉండు ಇಜ್ಜಿ ಪೊಲ್ಲು ತೋಜುಂಡು ಮಲ್ಪಲೆ ಅಂಚ ತೂಕ ಮನ್ಪವೆ ಮಸ್ತ್ ಸ್ಟ್ರೈಟಿಂಗ್ ಮಂಡ ಕೋಲ್ದಲ ಕತ್ತು ಅವು ಹಿಂಗೆ ಅಂಚ ಪೆರಗಲ್ಲಿ ಒಂದು ಎಂತ ಸ್ಮೂತ್ ಅದು ಎಂಬಕ್ಕ ಇಂಚ ಮಂತದ್ದು ಕ್ಲಿಪ್ ಆಡುವೆ ಕ್ಲಿಪ್ ಆಡ್ದೆ ಆ ಪೂದೀಪೆ ಇಂಚದು ಇದು ತೂಕ ಇಂಚ ತೋಜುಂಡು ಉಂಡು ಮನ್ಪುಗ ಎಂದ ಸೀರೆದ ರೀಲ್ಸ್ ಉಂಡತ್ತ ಎಂಡ ಆ ಮೆಗ್ದಿನ ಸೀರೆ ಹಿಂಗೆ ಜಾಸ್ತಿ ಮರ್ಲು ವರ ಇಂಜ ರೀಲ್ಸ್ ಮನ್ಪಡ ಅಂಡ ಸೀರೆ ತೂತುಂಡ ಅವು ಹಿಂಗೆ ಕುಂತುಂಡ ನೆರಿಗೆ ಬರ್ತಾರಂತೂ ಹೆಜ್ಜಿ ಮರ್ಲೇದಕ್ಕ ಪಾರ್ದು ಬಿಡ್ತೀನಿ ಅಂಚ ತೀರ ಶೋಗದ ಸೀರದ ಯಾರದು ಲೈಕ್ ಕೊಡುದು
ಮಾಲ್ ಇತ್ತನ ಬರ್ಕ ಬಲಿ ಮಾಲ್ ಉಂಡು ಅವಳು ಆಂಜಲ್ ಉಪ್ಪಿರದೆ ಹಾಲುಂಡು ಇರು ಬಲಿ ಮಾಲ್ ಬತ್ತೊಂದು ಇರು ಪತ್ತಂಬಲ್ಲೆ ಬಣ್ಣಗ ಇರಂಜ್ ಬರೀ ಇಟ್ಕುಲ್ಲವೆ ಈಗ ಬಾಯ್ ಸ್ಟಾರ್ಟ್ ಮದ್ಮೆದ ಪ್ರಕಾರ ಜಿಗ್ಗ ಮದಿಮಲ್ ರಸ್ತೆ ಇದ್ದೇ ಇಜ್ಜಿ ಎಲ್ಲ 9 ತಾರೀಕು ಪೋರೆ ನಮ್ಮ ಇದೆತ್ತದು ಆಯ್ದು ನಾನು ದೆಪ್ಪರೆ ಪೋಡು ಲಂಚಿ ಬರ್ಪಿನ ವಾರಡು ಪೋಡು ಕಾಸ ಅವಡು ಇಕ್ಲ ಅಮ್ಮನ ಮರ್ದಿಗೆ ಆಂಡಿಸಿ ಮರಿತು ಕೂಡ ಎಲ್ಲರ ತಗೋಡಿ ನಮ್ಮನು 4 ದಿನ ಪೋಡು ಶುಕ್ರವಾರ ಎಲ್ಲ ಶುಕ್ರವಾರ ಶನಿವಾರ ಮುಟ ಪೋಡು ಮರ್ದಿಗೆ ಇದು ಏಪ್ರಿಲ್ ಅತ್ತೆ ಬರ್ತೀರಿ ಅದೇ ಗಂಜಿ ಬೊಕ್ಕ ಕೊರ್ಲೆ ಕೊರ್ಪೆ ಅದೇ ಮಾಲ್ ಕೊರ್ಪೆ ಟೆನ್ಷನ್ ಮನ್ಕೊಡ್ಸಿರಿ ಮಾಲ್ ಕೊರ್ಕ ಏರವು ಲೈಕ್ ಕೊಡ್ತೀನಿ ಶೋಭಾ ಜಾಲ್ ಶೋಭಾ ಓದದವ ಏಪ್ರಿಲಾ ಫ್ರೆಂಡ್ಸ ಮದಿಮೆ ಅಂಚಾರಪ್ಪ 1 ವೀಕ್ ಹೋಗೋದು ಒಂದೇ ಮದ್ಮೆ ಬರ್ತೀನಿ ಬರ್ಬಿಡ ಮದ್ಮೆ ಬರ್ಬಿಡ ಓಕೆ ಓಕೆ ಬನ್ನಿ ಒಂದು ವಾರ ಪಕ್ಕ ಹೋಗ್ಬಿಡ ಅದ್ರದ್ದು ಅವು ಪಿರ ಬಂದಾಗ ಕರ್ಲಿ ಬರ್ತೀನಿ ಹಿಂಗೆ ಹೊರಗೆ ಯಾವ್ಯಾ ಮದ್ಮೆದ ಮಾತ್ರ ಯಾರು ಕುಜಲ್ 9,000 ಆದ ಮಾತ್ರ ಭಾಳ ಗೊತ್ತಿಲ್ಲ ಪೂರ ಶಾಂಪು ಟ್ರೈ ಮಂತೆ ಇತ್ತೆ ಲಾಸ್ಟಿಗೆ ಮೀರಾ ಎಲ್ಲ ಕಲರ್ದ ಮೀರ ಪಾಡಿ ಬಕ್ಕ ಎನ್ನ ಕುಜಲ್ ತಾಲ್ನ ಕಮ್ಮಿ ಅಂಡು ಒಂತೆ ಬತ್ತನು ನೀರಾಡು ಎಲ್ಲ ಕಲರ್ದ ಒಂದೇ ವೀಕ್ ಅಂದೆ ಮೀರ ಪಾಡಿ ನೀತೆ ಬಕ್ಕ ತಾರದೆನ್ನೆ ದುಂಬು ಒಂಜಿ ಮುಲ್ಪ ಉಸ್ರತ್ಕಲ್ಲು ಬೊಗ್ಗು ಬಂಡಿದ್ದೇನೆ ಶಾಪ್ ಇತ್ತನು ಆಯ್ತು ಹೋದೆ ಬೊಗ್ಗು ಬಂಡಿದ್ದೇನೆ ಶಾಪ್ ಇತ್ತನು ಅವಳು ತಾರೆ ಉದ್ದ ಬರ್ಪುನ ಕುಜಲದ ಬೆನ್ನಕೇನಿ ನಾರು ಕೊಡ್ತೇರು ಒಬ್ಬೋ ತರಬೇನೆ ಬಂಡ ತರಬೇನೆ ಇಂಕ ಆಯ್ನ ಇಜ್ಜಿ ಅಕ್ಕ ಸೈಯ ರೇಟಿ ಬಂದು ತಾರದೇನೆ ಬರೋದು ಸ್ಟಾರ್ಟ್ ಮಂದಿ ಕೆಲವು ಬಂಡಿ ತರೀಕು ಮೆಂತೆ ಪಾಡಿನ ನೈಸ್ ಹಾಕೊಂಡು ಒಂದು ಕೆಲವೊಂದು ಕೊಜಪ್ಪಾಡ್ಲೆ ಶೋಕ್ ಬರ್ಬೋದು ಹೂವೆಲ್ಲ ಪಾಡ್ದ ತೆತ್ತಿ ಪಾಡ್ಲೆ ಬಂಡಿ ತೆತ್ತಿದ ಬೋಲ್ದ ಪಾಡ್ದಿನ ಮಾರು ವಾಸನೆ ಶೋಭಲ್ಲರ ಮಾತು ಪೋಯ್ರ ಈ ಗಂಟೆ ಬತ್ತು చీరలకి భయంగా ఉన్నారు కా ಯಾನು ಶೈಟಿಂಗ್ ಮಲ್ಪರೆ ಪೋನಾಗ ಪಾರ್ಲರ್ದಾರು ಪಂಡೆ ಹೇರ್ ಮಸ್ತ್ ಹೊರ ಹಾಕೊಂಡು ಊರಿನ ಹೇರಿಗೆ ಸ್ಲೈಟಿಂಗ್ ಬುರ್ಚಿ ಅಂದ ರೋಸ್ಮೆರಿ ಪಾಡ್ಲೆ ಪೂಜಲಿ ರೋಸ್ಮೆರಿ ಬಣ್ಣ
రోజ్ మరి వాటరా స్ప్రే మనుపున ఉండు అవును ఆపుజి బో కుజ్జೆ ఓ స్మెల్ ఇంక తరవేನೆ ఆపు మైగ్రేన్ ఆపుజు అవ స్ప్రే ఉండండ చూచిన శోభ గుడ్ నైట్ ಅಜ್ಜಿ ಒಲ್ಲ ಕುದ್ರೋಳಿಂಡು ಅಂದೆ ಶೋಭಾ ತೇರಿ ಓಡಿ ಉದ್ದ ಕುಜಾಲು ಅದ ಕುಜಲ ಆಂಡಲ ಶೋಕು ಪುರ ಕುಜಾಲು ದಪ್ಪ ಅದು ఇంక పక్కన సోకుంటుంది బిడ్డ పిరాడు అండ్ గుంగురతే ఇంక ಒಂಥರ ಈ ದಪ್ಪ ದಪ್ಪ ಲಕ್ಕ ಪಿರಾಡು ನರಕ ಏತು ಕಟ್ಟನಲ್ಲ ಇಚ್ಚಿ ಮಿತ್ತು ಬರಲ್ಲ ಹಾಕೊಂಡು ಕುಜ ಅಕ್ಕೆರ ಕಣ್ಣುಗಳು ನಾನು ಏರ್ಲಿ ಜೇಬುಯಿನ ಮೇಡಮ್ ಜಿಗ್ಗ ಜಿಗ್ಗ ಅಲ್ಲ ಜಿಗ್ಗ ಮೂಲತ ಇಲ್ಲಿ ಎಂಕಲ್ಲ ಮದ್ರಂಗೆ ತಾನೇ ಮನ್ಪಡ್ಚಿ ಇಜಿನ ಒಂಜೇ ದಿನ ಸ್ಟ್ರೈಟಿಂಗ್ ಮನ್ಪ ಬಾಕಿದ ಬರ್ಚಿ ಎಂಟು ಜಲ ಇಂಚೆನೆ ಇಪ್ಪಾಡು ಅವು ಬೊಕ್ಕ ಅವೇನು ಮೇಂಟೆನೆನ್ಸ್ ಮನ್ಪಡು ಮಾರೆ ನರಕ ಐತನೇ ಸಿರಮ್ ಅವು ಜಿನ ಗುಜ್ಜಲ್ ತಾಳ್ರೆ ಸ್ಟಾರ್ಟ್ ಮಾಡ್ಕೊಂಡು ಈ ಡಿಸೆಂಬರ್ ಬೈದೋಡ ಮದುವೆ ಬೈದೋಡಿ ಕೆಲವು ಇರ್ಬಾನ ಅಂದಿತ್ತೇರು ரெண்டு கண்ணு ఉంది అటు ಒಂಜಿ ಕಣ್ಣು పోడు ಒಂಜಿ ಕಣ್ಣಿಗೆ ಸುಣ್ಣದ ನೀರು ಒಂಜಿ ಕಣ್ಣಿಗೆ ಪೇರು ಅಂಚ ಪುರ ಕತೆ ಅಂದಿ ಅಂಚ ಪುರ ಕತೆ ಅದಕ್ಕೆ ಯಾನು ಹೋವಿಲ್ಲ ಮಂಡ್ಯ ದೀವನ್ರೆ ಪೋತುಜಿ ಮಾತಲ್ಲ ನಾಟಕ ఒక దాదే ಗೊತ್ತು ನಾನು ಮಸ್ತ್ ತರೆಟ್ ದೀದು ತುಂಬೋನ್ ಬೇರೆತೆ ಅಕುಲ್ ಬಕ್ಕ ಲಾಸ್ಟ್ ತಿತ್ತೆ ಪಾಡ್ನು ಬಡಮ್ಮ ಬಂದು ಪಾಡ್ಬೇಕು ಆ ಬಡಮ್ಮ ಪಾಡ್ನಾಗ ಏತು ಬೇಜಾರಾಪು ಏನು ಆಲ್ರೆಡಿ 2025 ரெண்டு சரி 10 ಒಂದೇ 2 ಸರಿ 25 10 పోయారా ಅಂಚ ఇంత దగ్గర ఉన్నారు ఫ్యాన్ అవులుప్పును యానిమూలుప్పును శోభ పోయిని వనితల పోయిని శోభల పోయిని శోభ పోయినా వనిత పోయినా ವನಸಲ್ಲಿ ಇಜ್ಜಿ ವನಸ್ ಮನ್ಪುಜಿ ವನಸ್ ಬೇಡ ಯಾನು ಜೀರಿಗೆ ಕಷಾಯ ಪರ್ಯ ಬೊಕ್ಕ ಎನ್ನ ನೆಗ್ದಿನೊಟ್ಟಿಗೂ ಅಂಗಡಿ ಹೋಯ್ತೆ ಕಡೆ ಬಗೊಂಜಿ ಚೊಕೊಬಾರ್ ತಿನ್ನೋ ಬತ್ತ ಅದೇ ತಿಂದು ಬಗೊಂಜಿ ಸ್ವೀಟ್ ಲಚ್ಚಿ ಪರ್ಯ ನಾನು ವನಸ್ ಸೇರುಜಿ ಉನ್ನರ ಆಪುಜಿ ಇಂಕ್ ಆಸ್ಪತ್ರೆ ವನಸ್ ಇಜ್ಜಂದೆ ನಾನು ವನಸ್ ಮಂತಂತಿಜಿ ಆಸ್ಪತ್ರೆ ರಾತ್ರಿ ಬಂಜಿ ಕಟ್ಟು ಹೋಯ್ಲಕ್ಕಾಗ್ಲಿ ಜಾಸ್ತಿ ಉಂಡುಂಡ ಬಂಜಿ ಬೈನ ಬರ್ತೀನಿ ನೀ KFC ತಿನ್ನಿ ಅವು ಎಡ್ಡೆಜ್ಜಿ ಈಗ ಆತ ಸ್ಟೇಜ್ KFC ಮತ್ತೆ ಹೆಂಗೆ KFC ಸ್ಟೇಜ್ ಯಾರೋ ತಿನ್ಪುಜಿ ತಿನ್ಪೆ ಒಂಜಿ ಆತ್ ಪೀಸ್ ಯಾನ್ ತಿನ್ಪುನು ಪಿಜ್ಜಾ ತಿನ್ಪೆ ತೊಕ ಬಟಾಟದ ಫಿಂಗರ್ ಚಿಪ್ಸ್ ಅವು ಮಸ್ತ್ ಇಷ್ಟ ಇಂಕು ಜಾಸ್ತಿ ತಿನ್ಪುನು ಯಾನ್ ಅವು ಮುಲ್ತಾ ಎಡ್ಡೆ ನೇ ఒక పని పేరు నరక ఉండేటి పురి ఇండు మాతో మరి మొబైల్ పురి ఇప్పున పుర KFCದ నరక ಐಕೆ ಅಂತ ತಿನ್ಪುಜ ಜೋಕು ಕನ್ಪವೆ ಅಂಡಲ ಅಟೆಂಡೆ ಆಡ್ಸು
ಮೈನಸ್ ಪಾರ್ ತಿಂತಾರೆ ತಿನ್ನದ ನಾವು ಬೇತಿತ್ತು ಜೀವ ಕೆಂಪು ಅರ್ಧ ಬೇಕಿಂದ ಎಡ್ಡೆ ಹಾಕ್ಲೆ ಬೇ ನರಕ್ಕ ಅವ್ರು ನಾರ್ದಲ್ಲ ಕಾಪುಡಿ ಎಂಚ ತಿನ್ಪಾರಿ ಅರ್ಧ ಬೇಕಿಂದ ಯಾಮೂಲ್ ಬೈ ಪಡೆದ ಮಾಸಪುರ ತಾಂಡ ಇಟ್ಟು ಬೈತದು ನರಕ ಮಾರ ನಿಜ ಬಂಪೆ ಮೀನು ಪುರ ಅರೆ ಬಜ್ಜಿ ತಿನ್ನೋಡಿಗೆ ಮಾರೆ ಏರ್ ತಿನ್ನಾರೆ ಅರೆ ಬಜ್ಜಿ ಕಾಲಿ ನನಗೇನೆ ಕಾಕೆರೆ ಬರ್ತೀನಿ ಗೋ ತಿನ್ಕೊಂಡು ಓಕೆ ದೇವರ ಸೆಕೆಂಡ್ ಫ್ಯಾನ್ ಪಾರ್ದಿ ಅಲ್ಪ ಉಂಡುತ್ತಲೇ ಯಾನ್ ಮುಲ್ಕುಲ್ದೆ ಅಮ್ಮ ಎಂಚ ಉಳ್ಳಿರುತ್ತೆ ಸೌಕೆ ಅಮ್ಮ ಹುಷಾರುಳ್ಳಿ ನಂಜಿ ನಡಪೇರು ಅವು ಮುರಣಿ ಮುಟ್ಟ ಸೈಡ್ ಉಂಡತೆ ಪೈಪು ದೀಪಿರದೆ ಪೈಪು ದೀತು ಮಲ್ಲ ಡಬ್ಬೆ ಐಟು ಪೂರ ಬ್ಲಡ್ ಪೂರ ದಿತ್ತದು ಕೋಡೆ ಇಂಕುಲು ಆಸ್ಪತ್ರೆ ಪೋಯದೆ ಕೋಡೆವೇನು ರಿಮೂವ್ ಅಂತೇಳಿ ಇಜಿನ ಅಮ್ಮ ಬಂಗ ಅಪ್ಪಣೆ ಒಂಜೇನು ಕೈಟ್ ಪತೋ ಹಂಚಿ ಪೋಡು ಟಾಯ್ಲೆಟ್ ಪೋನಾಗ ಅವೇನು ಪತಂ ಪೋಡು ಜಪ್ಪುನಾಗ ಬರೀ ಜಪ್ಪೋಡು ಅಂಚಿಂಚು ಪೊರೆರಾತು ಕೋಡೆ ದಿತ್ತಿಬೇಕು ಅಮ್ಮ ಕೊಂಚಿ ಮೈಂಡ್ ಫ್ರೀ ಆಯ್ತಂದು ಅಮ್ಮ ಏನು ಪಂಡೆ ದೇವರೇ ಅವರ ಪೂಂಡತ ಅಂದು ಕಿರಿಯ ಬಂದಿತ್ತು ನಾವು ಇದು ಹುಷಾರುಂಡೆ ಇತ್ತ ಮದ್ದು ಮತ್ತ ಉಂಡು ದಿನೋಲ ಡ್ರೆಸ್ಸಿಂಗ್ ಬೋಡು ಕೋಡೆ ಪೋತೆ ಇನಿ ಪೋತೆ ಎಲ್ಲ ಒಂಜಿ ಪೋದು ಡಾಕ್ಟರ್ ಬಂದ್ಪೆ ದಿನೋಲ ಬತ್ತು ಪೋಯರ ಆಪುಜಿ ಡ್ರೆಸ್ಸಿಂಗ್ ವಾರ ಬರ್ಪೆ ಬಂದಿದ್ದು ಇಂಚಿನ ಎಡೆಮುಟ ಪೋಡು ಬಚ್ಚು ನಿಂಕು ಅವೇ ಒಂತೆ ಸಮಯ ಜಾಗ್ರತೆ ಮಲ್ಪೊಡು ಇಜ್ಜೆ ಬೈಯಾಗಿತ್ತಾನು ರಾಗಿದ ದೋಸೆ ಮಂತು ಕೊರಿಯ ಮಧ್ಯಾಹ್ನ ಒಂಜೇ ಪೊರ್ತು ಬನ್ನ ಶುಗರ್ ಬತ್ತನದೆ ಬೊಕ ಕಾಂಡೆ ತಿಂದು ಆತೆ ಬೊಕ ಅಮ್ಮ ಚೀಪದ ಚಾ ಕೊರ್ಪುಜೆ ಅಂಪುಡು ಚಪ್ಪೆ ತಿಂದ್ರೆ ಎತ್ತಿನ ಚಪ್ಪಗೇನುಂಡು ಆತೆ ಇಂದು ದಾಲ ಕೊರ್ಪುಜಿ ಕಂಚಲ ಉಪ್ಪು ಕರಿ ಬೊಕ್ಕ ಇದು ಮೆಂತೆ ಅವರ ಮೆಂತೆ ಸೊಪ್ಪು ಅಂತ ಕೊರ್ಪ ರಗುಣ ವಡಂದು ಆತು ತುಯಿನೆ ಕೊಂಜನ್ ಆಸತ್ರೆ ಪುಲ್ಲೆ ಕೊಂಜಿ ಪಲದಿ ಕಡೆ ಇತ್ತೆ ಅಂಚಿ ಪೂಪುಡು ಹುಷಾರುಂಡು ನಡಪುಂಡು ವಾಕಿಂಗ್ ಮಂತ್ರುಂಡು ಖುಷಿಟುಲ್ಲೆ ದಿನೋಲ ಪೋಪಿನ ಅದು ಡ್ರೆಸ್ಸಿಂಗ್ ಅಲ್ಪನೆ ಎಲ್ಲರೂ ಬಟ್ಟೆ ಡ್ರೆಸ್ಸಿಂಗ್ ಅಲ್ಪನೆ ಲೋಕಲ್ ನರ್ಸಿಗೆ ಇಂದೇ ಇಜ್ಜೇರಿ ಪಂಡ ಎಂಕುಲು ಮುಲ್ಪ ಕಾನಡ ಇಂಗ್ಲಿಗೆ ಹಾಸ್ಪಿಟಲ್ ಉಂಡು ಮನ್ಪವಲಿ ಅಂಡ್ ಅಕಲ್ಲಾಡೆಗೆ ಪೋಡಿಗೆ ಯಾನು ಅಕಲ್ ನರ್ಸಿನ ಕಲ್ಲನೆ ಯಾನ್ ಮನ್ಪವಡಿಗೆ ಯಾನಿತ್ತು ಎಲ್ಲ ಪೋತು ಬನ್ಪ್ಯಾನ್ ಯಾನ್ ಶನಿವಾರ ಐತಾರೆ ಬರ್ಪುಜಿ ಯಾನ್ ನನ್ನ ಪೋಂಡ ಸೋಮವಾರ ಪೋಪೆ ಎಂಚಿನ ಎಡೆಮುಟ ಪೋಡು ಗೊತ್ತಿಲ್ಲ ರಿಕ್ಷಡ್ ಪೋಡು ಕಾರ್ ಬಿಟ್ರೆ ಆಯ್ಜಿ ನಮಗೆ ಇತ್ತ ಪಿಲಿಕ್ ಪೋತೆ ಅಂಚ ಆಯ್ಜಿ ಆಯ್ಕೆ ಬೊಕ್ಕ ಬಂಗಾಪುಂಡತೆ ರಿಕ್ಷಾ ಪೋದ ರಿಕ್ಷಾದಲ್ಲಿ ಉಂಟಾದು ಬ್ಯಾಂಡೇಜ್ ಮನ್ ಕಾಲೊಂಜಿ ಬ್ಯಾಂಡೇಜ್ ಚೇಂಜ್ ಮಾಡ್ತಾರೆ ಅವೇನು ದೆಕ್ಕುನ್ಗೆ ಹಾಕೋದು ದೆಕ್ಕದು ಮಾತ್ರ ಪಾಡು ನಾವು ದಿನಗಳ ತಗೋಡಿಗೆ ಎಲ್ಲ ಪೋದು ಬಂತ ನಿಜ ಆಪುಜಿಂದ ಕಾನಡು ಮಿಸ್ಕಿತ್ ಹಾಸ್ಪಿಟಲ್ ಉಂಡತಾ ಮಿಸ್ಕಿತ್ ಉಂಡು ಆಯ್ತು ಪೊಂಜು ಕೆರುಳಿನ ಮೇರು ಕೆರುಳಿನ ಹಾಸ್ಪಿಟಲ್ ಪೊಂಜೋನ ಆಯ್ತು ಧರ್ಮ ಆತು ಸುರತ್ ಕಡ್ಲಿ ಆ ಪೊಂಜೋನಡೆ ಪೋಡಿ ಆಂಜೋನಡೆ ಬಾರ ಬಲ್ಲಿ ಎಂಕ್ ಮರ್ದ ಆಪಿನ ಮಿಸ್ಕಿತ್ತದ ಶೀತ ತೆಮ್ಮೈತಿರಂಡತೆ ಎಂಕ್ ಕಲ್ತಾರೆ ಬಂದ್ ಕಂತನಲ್ಲ ಯಾವನು ಯಾನ್ ಅಡೆಗು ಇಜರ ದಿವಕರ್ ನಡೆ ಅಂಚ ಏರುಜಿರಿ ಪೂರ ಪೋಯ್ನಾ ಎಲ್ಲ ಹೋಗು ನಾನು ಬಗದಾದ ಮಂದಿ ಇದೊಂದು ಕಣ್ಣು ಕೂಡ ಹೊಡೆಯನು
ಡಿಸೈನ್ ಇತ್ತು ಎಣ್ಣ ಅಮ್ಮನ ನಾನು ಇಲ್ಲಗೆ ಸಿಸ್ಟರ್ ಬರೀ ಡ್ರೆಸ್ಸಿಂಗ್ ಮಾಡ್ತೀವಿ ಎಂದಿನ ಹಾಸ್ಪಿಟಲ್ಗೂ ಡ್ರೆಸ್ಸಿಂಗ್ ಇಟ್ಕೊಂಡು ಬೊಕ್ಕ ಬಂದು ಮಾಡ್ತೀನಿ ಅಂದರೆ ಮುಲ್ ಬರ್ಪುಜಿ ಮುಲ್ಪ ಒಂದೇ ಆನೆ ಮಾಡ್ಬೋದು ಕಂಟನಗಪ್ಪ ಬಂದ್ಕೊಲಿ ಅದೇ ಆಕಲೆ ಬೋರ್ಡ್ ಬಂದು ತಿಜ್ಜಿ ಡೆಕ್ಕರೆಗೆ ಟೀನ್ ಚಾರ್ದ ಅದನ್ನ ಪುಡತೆ ಅಂದ್ಲ ಪೋಡಿಗೆ ಹಾಕೊಂಡು ಸ್ಟಿಚ್ಚಿಂಗ್ ತುಂಡಿ ಉದ್ದುಂಡು ನಮ್ಮ ಮರಕ್ಕೆ ತೆಳ್ದಲ್ಲ ಕೊಂಡು ಮನ್ಪರೆ ಜನ ಇತ್ತನ ಮನ್ಪಲ್ ತೊಂದರೆ ಇಜ್ಜಿ ಮಂತ್ಲಿ ಸಿಸ್ಟರಿಗೆ ಕೊಡ್ತೀನಿ ಅಂದರೆ ಮಂತ್ಲಿಗ ಸಿಸ್ಟರ್ ಮಾಡ್ತೀವಿ ಹೇಳಿ ಮಾಡ್ತೀವಿ ಕೊಡ್ಸಿ ಜಪ ಯಾನಪ್ಪಜಿ ಅವ ಗಾಯತ್ರಿನಾಗನೇ ಮಂಡ ವೆಜ್ಜಾಪುಂಡು ಯಾವಂಜಿ ಎಂದು ಮುರಾಗ ಒಂದಿನ ಮನ್ಪರೆ ಬಂತೀರಿ ಅಬ್ಬೋ ದೇವರೇ ಯಾರು ಮಂತದೀನಿ ಗೊತ್ತುಂಡೆ ಮಂತದು ಗಾಯ ಓಪನ್ ಮಂದೆ ಎಂಕ ತರದಿ ಗದಿತ್ತುಂಟು ಬಕಲ ಮನೆ ಇದ್ದಿಜಿ ನಾವು ಈತುದ್ದುಂಡಿ ಇಂಚು ಉದ್ದುಂಡತೆ ಫುಲ್ ಈತು ಎನ್ನ ಕೈತ ಬಿರದತಿ ಈತುದ್ದುಂಡು ಇಡೇ ಇಂಚ ಈತುದ್ದುಂಡು ಅವಿಂಚ ಕ್ರಾಸ್ ಉಂಡು ಇಂಚ ಬಾ ಗುಂಡಿ ಮಂತಿತ್ತೇನೆ ఇంకా అప్పచి ನೀ ಸೋಬಾಲಜ್ಜಿ ದಾಲಜ್ಜಿ ಏನನ್ನ ಚಟ್ಟಿ ಮಾಡಿದೆ ಬೆಸಿ ಕಾಪಜಿ ಅವು ಕಾರ್ದನ ಬಾಸ್ ತೆಗೆಸ್ಕೊಟ್ಟೆ ನನಗಿತ್ತ ಪುಲ್ಲೆ ಆಯ್ನಿ ಹಾಯ್ ಲೈಕ್ ಕೊರ್ಲಿ ಫಸ್ಟ್ ಗಾಯಮಲ್ಲ ಉಂಡಿತು ಇತ್ತೇನು ಚೊಲ್ಲಿರಿ ನಮ್ಮ ಹುಷಾರುಳ್ಳೇರಿ ಧನಿಕುಲು ನಮಸ್ಕಾರ ನಮಸ್ಕಾರ ಹಿರಿಗ್ಲಾ ಹೌದಾ ಇತ್ತೆಲ್ಲ ಕಾರ್ದ ಬ್ಯಾನ್ ಉಂಡೆ ಇತ್ತೆಲ್ಲ ಸಿಸ್ಟರ್ ಇತ್ತೆಲ್ಲ ಅವೇನು ಗಾಯರು ಸಿಸ್ಟರ್ ಬರೋದಿಲ್ಲ ಇತ್ತ ನಡಪೇರ ಸುದೇಶ್ ಕೋಟೆನ ಹೋಲಿತ್ತೇರಿ ಸುದ್ದಿ ಹೆಜ್ಜಿ ಮಾರೇರ್ನ ಊರು పోతారు పిల్లినలికే పోతారా ಜನಪ್ಪನ ಬೈಜಿ ಬೀಳ್ತವದ್ದು ಲೈಕ್ ಕೊರಿಯಾರ ಇತ್ತೆಂಚಲ್ಲೇರಿ ನಮ್ಮ ಹುಷಾರುಲ್ಲೇರೆ ನಡಬರೆ ಮಾತಾಪುಂಡ ಇತ್ತೆ ಮಸ್ತ್ ಕಮ್ಮಿ ಆಯ್ತು ಸಿಸ್ಟರ್ ಬರೋದಿಲ್ಲ ಇತ್ತೆ ಮಲ್ಪೇರಿ ಸಮ ನಡಪೇರೆ ಇತ್ತ ಅಮ್ಮ ಇರು ನಡಪೇರ ಇಂದೇ ಸುದೇಶ್ ಕೋಟೆಯನ್ನು ಓಲಾರು ಪೋಯ್ ನಾಯಿ ಬತ್ತದೀರು ಅಟ್ಟಿಲ್ ಮಂತ್ರಿ ಅಂದ ಅಟಿಲ್ ಪುರ ಮಂತ್ರಿ ಅಂದೆ ಬೇಗ ಗುಣವಾಡಿ ಪಾಪ ನಮಕ್ ಉಂಡತೆ ನಡಪೆರ ಕಾರು ಒಂದು ಸರಿ ಕೊಡ್ಬೋತುಂಡೆ ಅಂಚಿಂಚಿ ಪೋಯರೆ ಗಂಡದ ಓಡಿಯೇ ಪಾಪ ಇಲ್ಲಡೆ ಇರ್ಬೇಕಾ ಇರ್ನ ಅರೆಂತು ಗಂಟ ಅಮ್ಮಂತು ಗಂಟ ಇಲ್ಲಾರು ಅಟಿಲ್ ಮನ್ಪೇರ ಇರ್ಲಿಜ್ಜೇರಿ ಆರೆ ಮನ್ಪುನ ಅಮ್ಮನೇ ಐನ್ ಮಂತ್ ಅಲ್ಲ ಇಲ್ಲ ಅಟಿಲ್ ಏರ್ ಮನ್ಪುನ ಅಮ್ಮನೆ ಮನ್ಪುನ ಅವು ಅಂಡಲ್ಲ ಹಾಸ್ಪಿಟಲ್ ಫುಲ್ ಬಾ ದೇವರೇ ಹಾಸ್ಪಿಟಲ್ ಸಾವಸ ಇಂಕ್ ಅವರ 15 ದಿನ ಬೊಕ್ಕೋರ 3 ದಿನ ಏನ 15 ದಿನ ಕಂಪ್ಲೀಟ್ ಆಂಡೆ ಅವರೇ 80 ದಿನ ಬಂಗನೆ ಸಾಕಾತಲಿ ಇಂಚಿನಲ್ಲ ಆಸ್ಪತ್ರೆ ಒಂದು ಏರಿಯಾಗ್ಲ ಬುಡ್ಚಿ ಮಾರ್ರೆ ಸಾವಸನೆ ಬುಡ್ಚಿ
Bagaimana kalau sementara beli? Amma mantel bari itu aku lalu. Anda. Bukirna Mrs. Bura. Irna bude di bura. Arolu pun. ಅಂಚ ವೈಫ್ ಬೈಯಡು ಬರ್ತೀನಿ ಬುಡದಿ ಬಯ್ಯ ಬರ್ತೀರಾ ಆರೂವರೆ ಇಲ್ಲ ಡೆಪ್ಪುನಾ ಅಪ್ಪೆಲ್ಲ ಬೋತೀರಾ ಅಪ್ಪೆಲ್ಲ ಡೆಪ್ಪುನ ಇದ್ದ ಬುಡದಿ ವೈಫ್ ಡ್ಯೂಟಿಗೆ ಹೋಗ್ತಾರೆ ಮಂತ್ ದೀಪದು ಅಮ್ಮದು ಬಂಗ ಹಾಕೊಂಡು ಮಲ್ಪು ನಂದೆ ఓకే బాయ్ గుడ్ నైట్ ఓకే బాయ్ గుడ్ నైట్ ఏమన్నా చెప్పు నన్ను ಕಾಂಡ ಬೇಗಲ ಕೊಡು ಇಡ್ಲಿ ಕಡೆ ಉಂಡು ನಾನು ಇಡ್ಲಿ ಕಡೆ ಇರುಡು ನನ್ನ ಇತ್ತ ಕಡೆ ದಿ ಓಡು ನೆಗ್ದಿ ಜೆತ್ತಾಯಿ ಅಲ್ಲ ಬಾಲ್ಯ ಜೆತ್ತ ಒಂದು ಸಾಂಡಾಕಲು ಜೆತ್ತೇರು ಯಾ ನನ್ನ ಇಡ್ಲಿ ಕಡೆ ಓಡು ಇಡ್ಲಿ ಕಡೆದು ಬಂದದಿ ಓಡು ಮಿಕ್ಸಿಡಿ ಕಡೆದು ಬಂದದಿ ನನ್ನ ಕಶ್ಪೂರ ಬೆಚ್ಚ ಮಂತಿದ್ದು ಮುಕ್ಕ ಚಿಪ್ಪು ಹೋದು ಬಾಯ್ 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 ವನಿತಾ ಇಡ್ಲಿಗೆ ಸಾಂಬಾರಿಜ್ಜ ಹೆಚ್ಚಿ ಕೋರಿದ ಕಜಿ ಪುಂಡತೆ ಬೇಯವು ಕಾಂಡಿ ಅಮ್ಮಗ ದಾದ ಮನ್ಪು ನಿಂದೆ ಗೊತ್ತಾಪುಜಿ ಉರ್ದು ತಿಂಡ್ರ ಬಲ್ಲಿ ಗಾಯ ಉಂಡು ಇಂಕ ನೆನಪ್ಲ ಇಜ್ಜಿ ಮಾರ ಶ ದಾದ ಕೊರ್ಪುನಿ ಬಂಡದು ರಡ್ ರಡ್ ಮನ್ಕೊಡು ಬಾ ದೇವರೇ ಶುಗರ್ ಉಂಡು ಅವತ್ತಂಡೆ ಬಾ ನಂಜಿದ ಕೊರು ನಂದಿ ಅವಿಡ್ಲಿ ಅದೇ ಅಮ್ಮಗ ದಾದ ಕೊರ್ಪು ನಿಂದೆ ಗೊತ್ತಾಪು ನಂಜಿಲ ಕೊರ ಉಂದತಿ ಬುಕ್ಕ ಇಡ್ಲಿ ಬೋದೇವರ ಅಮ್ಮ ಪಂಡ ನಿಂಗೆ ದಾಲ ಬೊಚ್ಚಿ ಅಂದ ಕಾಂಡೆ ಉಪಸಿಲ್ಲ ತೋರ್ನ ದಾದ ಕೊರ್ಪಿ ನಿಂದೆ ಗೊತ್ತಾಪುಜಿ ಕಾಂಡೆ ಅಮ್ಮಗೂ ನೀರು ದೋಸೆ ಮಗ್ಲೆ ಬಾ ತಿನ್ಪುಜಿ ಇನ್ನು ನೀರು ದೋಸೆನೆ ಕಾಂಡೆ ಎಂಕೆಲೆಗೆ ಗಡ್ಡೆ ತಿನ್ಪುನಿ ತಿನ್ಪುಜಿ ಚಪಾತಿ ಪೊಡಿ ಉಂಟು ಚಪಾತಿ ಬಂದ್ಪಾಯಿ ರಡ್ಡೆ ಇಟ್ಟು ಮನ್ಪುನು ಚಪಾತಿ ಬಂದ್ಪುನು ಯಾವ ಮತ್ತೆ ಬೈಯಾಗ ದೋಸೆ ಮಂತು ಕೊರಿಯರ್ ಆಗಿದ
ಅಬ್ಬಾ ದೇವರೇ, ಮಂಗಳೂರು ಹಸ್ರಪ್ಪು ದಾನೆಕ್ಕ ಓಲರು ಇಲ್ಲಡುಲ್ಲ ಏನು ಇಲ್ಲ ಬೈದ ಹಾಸ್ಪಿಟಲ್ ಅದು ದಾನಿ ಸುದ್ದಿ ಬಿಜಿ ಇತ್ತಾರ ಲೈಕ್ ಕೊರ್ಲೆ ದಾದೇನು ಮುಪ್ಪ ಅವು ಏಕಾಂದಿಯೇ ಚಪಾತಿ ಕೊರ್ಲೆ ಎಲ್ಲ ಅಂಚೆನೆ ಮನ್ಪ ಚಪಾತಿ ಒಂದು 2 ಚಪಾತಿ ಅವು ಜಾಸ್ತಿ ಬುರ್ಚಮ್ಮಗ ಅಂಟು ಗಟ್ಟಲ ಆಟ ಚಪಾತಿಗೆ ಆಯ್ತು ಕೊಡ್ತ ಅವಳೆ ಎಣ್ಣೆ ಪಾಡುಜಿ ಚಪಾತಿಗೆ ಖಾಲಿ ಅಂಚಿ ಇಂಚಿಗೆ ತಗೊಳ್ದು ಮಂತದ ಗ್ಯಾಸ್ ಇದ್ದಿಲ್ಲ ಅವು ಮಲ್ಲಾಪುನತೆ ಉಕ್ಕಾಪು ರಡ್ಡಿ ಯಾವ ಅನ್ಕೊಂಡು ರಸಮುಖ ತಿನ್ಕೊಂಡು ಒಂದು ಕಪ್ಪಿದಳ ಹೋಗ್ಬುನಿ ನೂತ 30 ಕಮ್ಮಿ ಆಂಡಲೆ ಏನು 127 ಆಂಡು 30 27 ಆಂಡು ಹುಷಾರುಲ್ಲಿ ಇರು ಹುಷಾರುಲ್ಲದ ಹಸ್ರಪ್ಪು ಸುದ್ದಿ ಇಜ್ಜದೆ ಬಿಜಿ ಇತ್ತಾರ ತಾಜಾ ಅಪ್ಪ ಏಕಾಂದಿ ನವರಾತ್ರಿ ಪರ್ವದ ಶುಭಾಶಯಗಳು ನವರಾತ್ರಿ ಪರ್ವದ ಇರೆಗ್ಯುಲ ಶುಭಾಶಯ ದಾನ ಜನ ಇತ್ತಿಜೇರಿ ಇತ್ತೀರಿ ಒಂದು ಜನ ಇತ್ತೇರು ಪನಸಾಂಡ ನಾನು ಇಜ್ಜಿ ನನ್ನ ಓಡಾತಿ ಓ ರೆಡಿಮೇಡ್ ಚಪಾತಿ ಬುರ್ಚಿ ಅವು ಚೀಪೆಂಡಿ చీపెప్పుడు యాన నుంచి మంత్ కొడుకుండు ಅವಳು ಲೈಕ್ ಕಮ್ಮಿ ಅವನುಂಡು 118 ಆಂಡು ಅವಳು ಒಂದು ಫೇಕ್ ಅವು దాన్ని రేటు తోడు ఆండవన సజ్జి ఆమెను పూజితే నా చెప్పుని అది కదేపుని చౌచు ఓకే అక్క బాయ్ ఓకే బాయ్ థ్యాంక్ యూ బాయ్ అన్న బాయ్ అవి ఇడ్లీ మెంబరండు బాయ్ బాయ్ టేక్ కేర్